đây đây பல்ட்டு பல்ட்டு வேணும் பல்ட்டு பல்ட்டு ஓ வெரி குட் itu berapa Hai Soba. Ini aksitina ಒಂದು ಅವ ಐಡು ಪೋವ ಐ ಬಂಡೆ ಐಡು ದೆತ್ತಿಜಲ ಬರ್ರೆ ಆಪುಜಿ ಎಂಚದೆ ಪುನ ಐಡು ಈಗ ಗೊತ್ತಿಜ್ಜ ಪಾಪ ಅಕ್ಷತೆ ನೀರು ಹಿಂಗೆ ಐಡು ಮಂದದ ಇರಂದಿ ಗೊತ್ತ ಒಂದಿಜ್ಜ ಹಾಯ್ ರಂಜು ಹಲೋ ಬುಗುರಿಯಾ ಬುಗುರಿ ಬುಡ ಅಕ್ಷಿತ್ ಆಣು ಬೇತ ಇಡುವ ತಪ್ಪತಾಯ ಆನೊಂದು ಆಂಡವು ಆಡ ಬಂಡ ಎಂಚ ಮಂದ ಅಂದು ಆಯ್ ಆನ್ ಕಾಲು ನಿಕ್ಕುಲ್ ಮಂತಿಲ್ಲ ಕಾನೆ ಹೈಡೆ ಮಂದಿದ್ದೀನಿ ಡಿಲೀಟ್ ಮಂದಿನ ಅತ್ಯಾನು ಆಂಡ 24 ಗಂಟೆದ ಮಂದಿನಿಗೆ ಆಂಡ ಒಂದು ಆತೊಡಿದ್ರದ ನಾಗರಾಜ್ ಪೂಜಾರಿ ಅಕ್ಕ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಬೊಗರ್ ತಿನ್ಪಾರ ಬೊಗೋರಿಯಾ ಬಡ ಬೊಗೋರಿ itu capek ಕೋರಿ ಅಕ್ಕನ ಕೋರಿ ಅಕ್ಕ ಬಣ್ಣ ಕೋರಿಯ ಕಜಿಪು ಯಾನು ಒಂಜಿ ಪೂಜೆಡುಲ್ಲ ಈ ಪಿದೆ ಹೋತನ ಸೋಬಾ ನಿಕ್ ಪಾರು ಸುರ್ಕಿ ಬಣ್ಣದಾನೆ ನಿಜ್ಜಿ ಬಣ್ಣದು ಮಂದಿರಡು ಓ ಅಕ್ಕ ಕೂ ಸೋಬಕ್ಕ ಕೂಗೆ ದಾದಿ ಕೂಗಿಲೆ ಬೇದಿರ ವನಸಾಂಡ ವನಸಾಂಡ ರಂಜನ ವನಸಾಂಡ ಪಾಪ್ಕಾರ್ನ್ ಹತ್ತಿ ಅಜೋ ಒಂದು ಎಂಚಿನ ತಬ್ಬದಾರು ಬುಗುರಿ ಪಾಪ್ಕಾರ್ನ್ ಹತ್ತು ಬುಗುರಿ ದಕ್ವೆ ಕ್ಯಾಚ್ ಬತ್ತು ಶೋಭಕ್ಕ ಒಂದ್ಸಾಂಡ ಹೌದಾದ ಕೂಲಿ ಬೋಂಡ ಮುಸುರದ ಒಂದು ಎಂಚಿನ ನಾನ ಕೂಡ ಆಡುನ ಐದು ಎಂಚಿನ ಆತಜಿ ಇಜ್ಜಿ ಓಕೆ ನಾಗರಾಜನ ಮನಸ್ಸಾಂಡ ಇರಿ ಕೋರಿಯಾ ಈಗಲಿಗೇನಿಲ್ಲ ಟೊಮೆಟೊ ಸಾರು ಮಾರ್ರೆ ಈಗಲಿಗೇನಿಲ್ಲ ಟೊಮೆಟೊ ಸಾರು ದಾಲಿಜ್ ಜಪ್ಪೇನಿ పోదిత్తా అంచి సురత్కల్ పోదిత్తు ఇల్లు తెరిపోతుంది కుల్పిర బత్త ನಮ್ಮ ವನಿತಾ ಹೋಲಲ್ಲ ವನಿತಾ ಇನ್ನೇನು ತಾರೀಕು 22 24 ಕಥ ವನಿತಾ ಅಜ್ಜಿ ಬಂತೀನಿ ದಾನೆ ವನಸಜ್ಜಿ ವನಸ್ದಾಯಿಗಿಜ್ಜಿ ವನಸ್ದಾನಜ್ಜಿ
ಮಂತ್ ಜರ ಅತ್ತು ದಾಲಕ್ಕೆ ಪೋಸ ಮೀನು ದಾಲುಂಡ ಯಾರು ಫುಲ್ ಸ್ಟಾರ್ಟ್ ಆಗ್ತದೆ ಎನ್ನ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಗ್ತದೆ ಜಗದೀಶ್ ದಗ್ಗು ದಡಿಕಲು ನಮಸ್ಕಾರ ದಡಿಕಲೆ ನಮಸ್ಕಾರ ಹಿರೇಗ್ಲ ಮಲ್ಲ ನಮಸ್ಕಾರ ಒಗ್ಗ ಉಂಡರೆ ಮೇಡಮ್ ಇಜ್ಜಿ ಏನು ಉಗ್ಗ ಉಂತಿಜ್ಜಿ ಎಂಚಿನ ಒಗ್ಗ ಉಂಪಿನ ತರಕಾರಿ ಉಗ್ಗ ಇನ್ನ ವನಸ ಅಂಡ ಇಜ್ಜಿಯ ಎನ್ನ ವನಸ ಆತಜ ವನಸ್ ಮಲ್ಪಜಿ ಒನ್ಸ್ 10 PM 10 ಗಂಟೆಗೆ ವನಸ್ ದಾದಕ್ಕ ಜಿಪು ಇಜ್ಜಿ ಐಡು ಸರಿ ಮಂದಿ ಅಜ್ಜಿ ಹೆಂಗೋ ಐಡಿ ಅಂಚ ಅವ್ರ ಅಡ್ಡ 24 hours ಅಂಚ ಯಾನು ಯೂಟ್ಯೂಬ್ ಫುಲ್ ಸರ್ಚ್ ಮಂತೆ ಎಂಚ ದೆಪ್ಪುನು ಪಂದ್ ಯಾನು ಯೂಟ್ಯೂಬ್ ಸ್ಟುಡಿಯೋಗ್ಲ ಪೋಯ ಅಂಚ ಮೆಸೇಜ್ ಮಂತೆ ಪಾಪ ಎಂಕ್ ಬರ್ರೆ ಆಪುಜೋಕ್ ಐಡಿ ಆತು ಯಾಮಂಡೆ ಯಾನ್ ಐಡು ಮಂದಿಜಿ ಮಾರೆ ದೇವೇರ್ನಾಜ ಮಂದಿನ ಕುಲ್ ಬೇತಕ್ಕ ಇಂಕ ಗೊತ್ತಿಜ್ಜಿ ಪಂಡೆ ಅಂಚ ಇನಿವಲ್ಲ ಸರಿ ಆಯ್ಗ ಐಡು ತೋಳಿ ಮೆಸೇಜ್ ನಮ್ಮ ಲೈವ್ ಚಾನಲ್ ತೋಜು ಆಯ್ಗ ಮೆಸೇಜ್ ಮನ್ಪೆರ ಒಂದಿಜ್ಜಿಗೆ ശനി ബല ആപ്പുണ്ട് അത്ര വേണ്ട 24 hours കോടെ കാണ്ട് ഇനി നിജ ബರೋಲಿ ಅಕ್ಕ ವೆಜ್ಜ ಏನನ್ನು ಒಂಜಿ ಹೈಡ್ ಮಲ್ಪರೆ ಆಪುಡೆ ಮಲ್ಪಡ ಯಾನ್ ಮಂತಿಜಿ ಯಾನ್ ಕೋಡೆ ಏರಿ ಲಂಗ್ ಮಲ್ಪರೆ ಪೋಪುಜಿ ನೀರು ಓಲರ್ ಮಾರೆ ಅಂಜವೆ ಬಾರಿ ಬಿಸಿ ಬಂದು ಪೋತಿನ ಸುದ್ದಿ ಇಜ್ಜಿ ದಾನೆ ಸುದ್ದಿ ಇಜ್ಜಿರ್ನ ರಕ್ಷಿತ್ ಸಾರಿ ಯಾ ನೈಟ್ ಮಂದಿಜಿ ಅಕ್ಕ ವೆಜ್ ಕರಿ ಸರೋವರ ಶಾರ್ಟ್ ವಿಡಿಯೋ ಯೂಟ್ಯೂಬ್ ಚಾನೆಲ್ ಸ್ಪ್ರೆಡ್ ಸಂಜೆ ಗೊತ್ತಾಯ್ತಕ್ಕ ಯಾವುದು ಯಾವುದದು ಸರೋವರ ಸಾರಿ ಗೊತ್ತಿಲ್ಲ ನಂಗೆ ಅಜ್ಜಿ ಆಯ್ ಏನೊಂಜಿ ಮಲ್ಪುಲೆ ದಾಯಿಗೇರಿ ಒಕ್ಕಡೆ ಒಕ್ಕಡೆ ಮಲ್ಪುನು ನಿಕ್ ಬೈ ಅಕ್ಕ ಬಾಯಿ ಹುಷಾರು ಓಕೆ ಪೋಪುಲೆ ಇದು ಐಡಿ ಯೂಸರ್ ಫ್ರಮ್ ದಿಸ್ ಚಾನೆಲ್ ಮಲ್ದ ಇಚ್ಚಿ ಯಾನ್ ಮಂತಿಜಿ ರಂಜು ಹಿಂಗ್ ಗೊತ್ತಿಜ್ಜಿ ಸದ್ಯ ದೇವೇರ್ನಾಜ ಗೊತ್ತಿಜ್ಜಿ ಸರೋವರ ಶಾರ್ಟ್ ವಿಡಿಯೋ ಯೂಟ್ಯೂಬ್ ಗೊತ್ತಿಲ್ಲ ನಾನು ನೋಡ್ಲಿಲ್ಲ ರೀ ಬಂದಿದ್ದ ಸರ್ಚ್ ಮಾಡ್ತೇನೆ ಅದೆಂತದು ಸೋಬಕ್ಕ ಹುಷಾರೋಕೆ ರಾಮನಗರ ಅವರು ಹೌದಾ ಓಕೆ ಓಕೆ ಸರಿ ನೋಡೋಣ ನೀವು ಮಾಡಿದ್ರಾ ನೀವು ಚಾನಲ್ ಇದೆಯಾ ನಿಮಗೆ ಹೊರ ಬರ್ರೆ ಆಯ್ನ ವರ್ಷ ಆಯ್ನ ಸೈ ಮಾಡ್ತಾರೆ ಬರ್ರೆ ಬಲ್ಲಿಗೆ ತೂಕ ಆನ್ ಆಪುಡ ಅಂದು ಅಪೂರ್ವ ಆನೆ ಐಕೆ ಇತ್ತು ಎತ್ತೆಕ್ಕೆ ನಿಂಕುಲು ಊಟ ಆಯ್ತಕ್ಕ ಊಟ ಆಗಿಲ್ಲ ರೀ ಇಟ್ಟಲ್ ಊಟ ಆಗಲಿಲ್ಲ ನಿಮ್ದಾಯ್ತಾ ನಮ್ದು ಇನ್ನಾಗಬೇಕು ಬಾಯ್ ಸೊಬ್ಬ ಪೂಪುಗೆ ಬಾಯ್ ಲೈಕ್ ಪ್ಲೀಸ್ ಆಲ್ ಥ್ಯಾಂಕ್ ಯು ನಾಗರಾಜ್ ರಂಜಿತ್ ಹಾಯ್ ರಂಜಿತ್ ಅಕ್ಕ ಪಲ್ಲೆ ಏರುದು ವನಿತಾ ಹಾಯ್ ವನಿತಾ ಲೈಕ್ ಕೊರಿಯ ಮಾರ್ರೆ ಓಕೆ ಮಾರ್ರೆ ಲೈಕ್ ಕೊರ್ಪ ಮಾರ್ರೆ ಹಿಂಗ್ ಥ್ಯಾಂಕ್ ಯು ದಾನೆ ಸುದ್ದಿಜ್ಜಕ್ಕ ಯಾನು ಸುದ್ದಿ ಉಂಡೆನ್ನ ನಿಕಲನೆ ಸುದ್ದಿಜ್ಜಿ ಯಾನು ಹೇಪಲ ಮೂಲೆ ಒಳ್ಳೆ ಮಾರ ನಿಕುಲ್ ಬತ್ತದೇನಂತ ಉಂಡತ ಯಾನು ಸುದ್ದಿ ಇಪ್ಪುನು ದಾದ ಕಜಿಪು ತಬೇಟ ಸಾರ್ ತಕ್ಕರಿ ಕೋರಿ ಬಂದು ಜೈಲಿ ಮೀಲಿಜು ಕೋರ್ಲೆಜಿ ಎದಾಲ ಬತ್ತದ ಸಸಾರ ನೈಕೆ ಏಪಲ ಬತ್ತರಗಾಲ ಇಜ್ಜಿ ಸಂತೋಷ್ ಶೆಟ್ಟಿ ಹಾಯ್ ಇಂಚೊಲ್ಲರು ఒక ವಿಶೇಷಪುರ ಎಂಕ್ ಗೊತ್ತಿಜ್ಜಕ್ಕ ದಾದ ಗೊತ್ತಿಜ್ಜಿ ಯಾನುಲ್ಲ ಬಂಡದ ಯಾನುಲ್ಲ ಬಂದು ಗೊತ್ತಿಜ್ಜ ಈತ ಮಲ್ಲ ಜೀವನ ಅದು ಗೊತ್ತಾಪಜಿ ಅಜ್ಜಿ ಸಾರಿ ಒಂದು ಎಂಜಾಲ ಮಂತ್ ದಕ್ಷಿತಿನ ಬರ್ರೆ ಬಲ್ಲೆ ಪಾಪ ಹೆಂಗೆ ಬೇಜಾರ ಇಜ್ಜಕ್ಕ ಫಸ್ಟ್ ಚಾನಲ್ ಒಂದು ಚಾನಲ್ ಫಸ್ಟ್ ಬರ್ಪುನ ಸಂತೋಷ್ ಶೆಟ್ಟಿ ಒಂಜಿ ಲೈಕ್ ಕೊರ್ಲಿ ಮಾತೆಲ್ಲ ಬತ್ತಿನಕುಲು ಓ ಅನ್ನ ಅಂಜಬೆ ಒಂಜಿ ಲೈಕ್ ಕೊರ್ಲಿ ಬೊಕ್ಕ ಸಂವತ್ಸರ ಪೂರ ಪನ್ನೋಡು ಏರಾಡಲ ಒಂಜಿ 5 ಮಂತ್ ತಿನ್ನಕ್ಲೇನು ರಿಂಗ್ ಮನ್ಪೆರೆ ಏರೆಗಾಂಡ ಗೊತ್ತುಂಡ ವನಿತಾ ದಾದವಶ ಅದು ರಂಜು ಒಂಚೂರು ತೂಪನ ಅತ್ಯಕ್ಕ
ಮುರಾಣಿ ಬತ್ತೆ ಮುರಾಣಿ ಬತ್ತೆ ಎಂತ ಬತ್ತೀನಿ ಒಂಜು ವಾರ ಅಡ ಬದದು ಚಾನಲ್ ಉಂಡಾ ಯೂಟ್ಯೂಬ್ ಚಾನಲ್ ಉಂಡಾ ರಂಜು ಬಂಡದು ಕುಡರಿಲಿ ರಂಜಿತ್ ಸೇತ ಅವು ರಂಜು ವೆಜ್ಜಿಗೆ ವನಿತಾಗೇನೆ ತರಕಾರಿ ಎಂಕ್ ನಿಜ ಓಕೆ ಸಪೋರ್ಟ್ ಮೆಸೇಜ್ ಓಕೆ ಥ್ಯಾಂಕ್ ಯು ಲೈಕ್ ಅಲ್ಲೇ ಅಂದೆ ಕೋರಿ ಇಜ್ಜಿ ತರಕಾರಿ ಕೋರಿ ಅಂತರ ತಿನ್ಪೆ ರಂಜಿತ್ ಚಿಗುರು ಬಾಡೆ ಚಿಗುರು ಬಾಡೆ ಸರಿ ಗೊತ್ತಾರ ಓಕೆ ನೆನ್ಪಾಡು ಓಕೆ ರಂಜು ಪ್ಲೀಸ್ ಒಂಜ ಯಕ್ಷಿತನ ಒಂಜಿ ರಿಸೀವ್ ಅವನಿಗೆ ಮನ್ಪೆ ಪಾಪ ಇಜ್ಜಿ ಸಂತೋಷ ಐತಿ ಒಂದ್ಸತಿ ಜಾದಾನೆ ಲೇಟ್ ಕೋರಿಜ್ಜಿ ತರಕಾರಿ ಅಲಂಜಿ ಮುಟ ವನಿತಾ ಅಲಂಜಿ ಮುಟ ಇಜ್ಜಲ್ಗೆ 24 ತೂಕ ವನಿತಾ ಕೋರಿಜ್ಜ ತರಕಾರಿ ಇಜ್ಜಿ ಉಳ್ಳಿ ಹುಷಾರಿಜ್ಜಿ ಜ್ವರ ಬರೋದು ಮಾತ್ರೆಗಂತ ಕೊರಿಯ ಇಜ್ಜಿ ಮಾರ್ರೆ ದಾನೆ ಮಾರ್ರೆ ಇಜ್ಜಿ ಅಂಜದಾಲ ಹೆಂಗ್ ಪಾತಾರ ಮಾತ್ರ ಯಾಕ್ಲೆ ಇಜ್ಜಿ ಯಾರು ಮುಲ್ಲ ಅಂಜಿ ಯಾನೆ ಓರ್ತಿ ಮುಲು ಪೇಸ್ಟ್ ಪಾತಿರ್ದಿಲ್ಲದೆ ವೆಜ್ಜಿ ರೀತಿಯಲ್ಲಿ ಹೆಂಗ ಟೊಮೆಟೊ ಸಾರು ಓ ಬಚಕಾಯಿ ತಿಂದಾರ ಕಜಿ ಟೊಮೆಟೊ ಸಾರಿಯಾ ರಂಜು ಊಟ ಆಟ ರಂಜ ಒಂಜಿ ರಿಮೂವ್ ಎಂಚ ಮಾಡ್ತೀನಿ ಪಂದ್ ಕೊರ್ಪನ ಹೆಂಗ್ ಕಿತ್ತೆರೆಟ್ಟು ಪರಾಡ ರಕ್ಷಿತ್ ಬತ್ತ ಮೆಸೇಜ್ ಪಾಡ್ಲಾಗೆ ಒಂಜಿ ದಾದಾಡ್ಲ ಮಂತದ್ದು ದಾದೆ ಅಂಜು ಗುಡ್ ನೈಟ್ಗೆ ಅಂಜು ಉಂತಲೇ ಒಂಚೂರು ಇರ್ನ ಪ್ರಕಾಶ ಕೋಡೆ ಬತ್ತಿತ್ತೇರಿ ಏನೊಂದು ಈ ಪೊನ್ನನಾಟ್ರ ಪೋದಿತ್ತಾರಿಗೆ ಇಲ್ಲಿ ಪೊನ್ನನಾಟ್ರ ಪೋತಿರಂದು ಬಂಡೇರು ದಾದ ಇಲ್ಲಾಡು ಬಿನ್ನೀರಿಲ್ಲರಿ ಇಜ್ಜಿ ನರಕರತ ಬತ್ತದ ಮುಲ್ಕುದು ಅಂಚ ಉಳ್ಳೇರು ಎನ್ನ ಚಾನಲ್ ಉಂಡು ಮಾರ್ರೆ ಅಲ್ಲ ವನಿತಾಗ ಚಾನಲ್ ಉಂಡಿಗೆ ಅದೇ ಮಾತ ಸಬ್ಸ್ಕ್ರೈಬ್ ಮಲ್ಪಲೆ ಜಗದೀಶ್ ದೇವಾಡಿಗ ಉನಸ್ ಮಲ್ತಾರ ಇನಿ ನಾಗನ ಪೂಜೆ ಇತ್ತಂಡು ಕುಟುಂಬದ ಎಲ್ಲ ಬಾಂಬೆ ಪಿದಾಡುವೆ ಅಕ್ಕ ಐ ಆಮ್ ಜಗದೀಶ್ ಗೊತ್ತಾ ನಿಮ್ಗೆ ಜಗದೀಶ್ ಒಂದು ಗೊತ್ತಾನ ರಂಜಿತ್ ಹಾಗೆ ನಮ್ಮ ಬಿಸಿ ನಾನು ಹಿಂದೆ ಇನ್ನು ರಜೆ ಇತ್ತಾರ ರಜೆ ಇತ್ತಾರ ಇಲ್ಲಿ ಅವು ತೂತುಜಿ ದಾಲೆಡೇಜಿ ಇತ್ತೆ ಬಿಸಿ ಅದೇ ಭಯಂಕರ ಏನೇಜಿ ಮಾತು ಈತ ಜನ ಉಳ್ಳಿರ್ ಮಾರ ಏನ್ ಇಜ್ಜರಿಂದ ಬಂದ್ ಬರತ್ತ ಈ ನಮ್ನೆ ಜನ ಉಳ್ಳಿರಲ್ಲಿ ಪಾತೆ ಇತ್ತಿನ ಕಳ್ಳಲ್ಲಿ ಎತ್ತಲೆತ್ತ ರಂಜುಲ್ಲಿ ರಂಜಿತ್ತುಲ್ಲಿ ಅಜ್ಜಿ ಬತ್ತೇರು ಅಜ್ಜಿಗ ಬಾತೆರಡು ಶೋಭಲ್ಲ ಮತ್ತೆ ಬಾತೆರು ಬಿಸಿ ದಾದ ನೇಲು ಈರೆ ಓ ಅಂಚ ಬಿಸಿ ನೇಲು ನೆಟ್ ಬಿಸಿ ದಾದ ಬಿಸಿ ಅತ್ತು ಅಲ್ಲ 3 ದಿನ ಕೊಡ್ತು ಕಾಯಿ ಮಾರ್ಲೆಲ್ಲ ಕೂರು ನಾಡು ಪಕ್ಕ ಬೀಚಿದಂತೆ ನೀರಿದೆ ಮಲ್ಲೇಜಿ ಒಂದು ದಿನ ಪ್ರಕಾಶ್ ಒಳ್ಳೆರ್ ಮಾರ ಕೋಡೆ ಬತ್ತಿತ್ತೀರಿ ಪ್ರಕಾಶ್ ಕೇಂದ್ರ ಪೋಯೇರು ಈ ರೇಂಜರ್ ಕೋಡೆ ಸುಮಾರು ಕೊಡ್ತಿತ್ತೇರು ಇಂಕಲ್ಲ ನನ್ನ ಪುನರಾಟ ಹೋತೇರು ಬಂಡೇರು ಒಲ್ಪ ಮಾರ ಒಲ್ಪನೇ ಏರಿ ಗೊತ್ತು ಆಜು ವಿಜ್ಜಿಯ ಅಂಜವೆ ಒಂಜಿ ಲೈಕ್ ಕೊರ್ಲಿ ಬತ್ತಿನ ಮಾತ ಲೈಕ್ ಕೊರ್ಲಿ ಪ್ಲೀಸ್ ವನಿತಾ ಬರ್ಬರ ನೇರ ಈರೋರಿಗೆ ನೇಲಿ ಅಲ್ಲಿಂದ ಅಲ್ಲಿ ಪುಣ್ಯ ಹೇಳದ ಅಲ್ಲಿ ನೇಲು ಜನ ಅಲ್ಲಿ ಮುಲ್ಪನೆ ನೇಲು ಅಲ್ಲಿ ಈರತ್ತ ತಿಕ್ಕಿರಾಡಬಹುದು ನೇಲುನು ಇಜ್ಜಿ ಮಾರೆ ಅಲ್ವರ್ಪು ಜಲ್ಗೆ ಈರಬಹುದು ನೇಲೆ ನೇಲ್ವರ పొన్నుకు బై అంచనా అంచ పొన్నులే బై పాడినదే ఆవా పాడలే తుక
ಬಾರಿ ಪಾಡುವಾರ ಅದ ಬಾರಿ ಪಾಡುವಾರ ವನಿತೆಗೆಲ್ಲ ಎಂಗೇಜ್ಮೆಂಟ್ ಉಂಟು ವನಿತೆಗೆ ಎಂಗೇಜ್ಮೆಂಟ್ ಉಂಟಲ್ಲ ಇದು ಗೊತ್ತಿಜ್ಜ ಅಥವಾ ವನಿತೆ ಈ ಕೆಲ ಎಂಗೇಜ್ಮೆಂಟ್ ಉಂಟು 24 ನಾ 10 ದಿನ ಇಜ್ಜಾಲಿಗೆ ಎಂಗೇಜ್ಮೆಂಟ್ ಅದು ಏನು ಮೆಸೇಜ್ ಸ್ಟಕ್ ನನ್ನ ಮೆಸೇಜ್ ರಕ್ಷಿತ್ ಅವರ ಬತ್ತ ತೂಲಗೆ ಅವರ ಪೊನ್ನನ ಸುದ್ದಿ ನಮ್ಮಡೆ ಓನ್ಲಿ ಮಾಲ್ದ ಮಾತ್ರ ಪೊನ್ನನ ಪುದರ್ ಗೊತ್ತು ಜಯತಪುರ ಪುರ ಗೊತ್ತುಲ್ಲ ಜಗದೀಶ್ ದೇವಡಿಗ ಇತ್ತೆ ಎರ್ಮಲ್ ಇಜ್ಜಿ ಓ ಇತ್ತೆ ಎರ್ಮೆಲೆ ಇಜ್ಜಿ ಬೈಪಾಡ್ಯಾರ ಅರೆ ಆಗುಂಡು ಮೇರೆ ಅಣ್ಣನ ಅಲ್ಪ ಅರಡುಂಡು ಬೈ ಉಂಡು ಅದು ಎರ್ಮೆಂಡು ಅರೆಗವೇ ಬೇರೆ ಅರಡೆ ಎರ್ಮೆಂಡು ಪಾಡ್ಲಡ ಪಾಡ್ಲಿ ಬೈ ಬೈ ಉಂಡಾ ಒರಿತಾರೆ ಬೈ ಕೂಡಿಗೆ ಎರ್ಮೆಂಡು ಹಾಯ್ ಏನ್ರಿ ಹಾಯ್ ಮಾಲ್ಪರ್ಪಿನ ಮಾತ್ರ ಬೇಲೆ ಇದು ಸರಿ ನಿಂಗ್ಲಿ ಸರಿ ನಿಂಗ್ಲಿ ಏನುಳ್ಳಿರತ್ತೆ ಕೇಂದ್ರ ಒರಿಯಪ್ಪು ಬರ್ಪಿನಿ ಪಿಜ್ಜು ಕಾಣ್ಲ ಕೊಂಬೇಲೆ ಪೂಪಿನಿ ಆತೆಪ್ಪುಂಡು ಕಂಜಿ ಪಾಡ್ದಿನ ಎರ್ಮೆನ ಅವು ಈರೆ ಎಂಕ್ ಎಂಗೇಜ್ಮೆಂಟ್ ಅಲ್ಲ ತುಲೆ ವನಿತೆಗೆ ಎಂಗೇಜ್ಮೆಂಟ್ಗೆ ಅಲ್ಲ 24 ಮಾತೆಲ್ಲ ಬಲೇವೆ ವನಿತನ ಎಂಗೇಜ್ಮೆಂಟ್ಗೆ ಮಾತೆಲ್ಲ ಬಲೆ ಬಾಂಬೆಗೆ ಸೀದಾ ಬಾಂಬೆಡೆ ಓಲೆ ಬಾಂಬೆಡೆ ಹಾಲ್ಡಾ ವನಿತಾ ವಾಲ್ಡಾ ಈ ಮೇಲೆ ಬಂತು ಜನ ಅರೆ ಗೊತ್ತೇ ಅಜ್ಜಿ ಮಾಲ್ಪರ್ಪಿನ ದಿಂಪಿನ ಇತ್ತೆ ನಮ್ಮಡ ಬೇತೆವ ಸುದ್ದಿಗೆ ಇಜ್ಜ ಅಂದ ವೆರಿ ಗುಡ್ ಇರೇ ಗುಂಡತೆ ವೆರಿ ಗುಡ್ ಬಾಯ್ ಐದು ಆಲೆ ಮೊಲ ವನಿತೆಗೆ ಎಂಗೇಜ್ಮೆಂಟ್ ಮಾತ ಬಲೇವೆ ವನಿತಾ ಎಂಗೇಜ್ಮೆಂಟ್ ಪೂರ ಬಲೆ ಏರತ್ತ ಇರುವತ್ತ ಹಾಂ ಎರ್ಮೆ ನನ್ನ ಸ್ಯಾಂಡ ಎಂಕಲ್ನ ಒಂದು ಎಂಕಲ್ನ ಆಂಡು ಬೆಪ್ಪರ ಎಬೆ ಎಂಕ್ ಬರ್ಚಿ ಎನ್ನ ಇಲ್ಲಡೆ ಟೊಮೆಟೊ ಸಾರು ಇವತ್ತದ ಎಂಕೋ ಟೊಮೆಟೊ ಸಾರು ಬೋಡೋದಕ್ಕೆ ಏನು ಆತ ಎಂಕ್ ಬರ್ಚಿ ಪೂರ ಬಲೆ ಅಲ್ಲ ಜಗದೀಶ್ ಆರೆಗೆ ವನಿತನ ಎಂಗೇಜ್ಮೆಂಟ್ ಪೂರ ಪೋಲೆ ಬಾಂಬೆಗೆ ಇತ್ತೆ ವನಿತಾಗ ಎಂಗೇಜ್ಮೆಂಟ್ ಎಂಕ್ ಮಾಲ್ ಬೊಕ್ಕ ಕೋರಿ ಇತ್ತದ ಯಾವ ಇರ್ ಪೋಲೆ ಬೇಗ ಅಲ್ಪ ಮಾಲ್ ಉಂಡು ಮಸ್ತ್ ಉಂಡದ ವನಿತಾ ಪರ್ಪನಾತ್ ತಿಂಪಿನತ್ ಮಾತುಂಡದ ಮಲ್ಲೆಜ್ಜಿ ಇಡಿಗ್ಲೆ ಒಂಜಿ ಪಾಟಿಗೆ ಒಂಜಿ ಜನ ಒಂಜಿ ಜಾಗ ಬೇತ ಕೊರ್ಕ ಇರು ಟೆನ್ಷನ್ ಮಲ್ಪುಡ್ಚ ಇದು ಇದೀಗ ದಾನೆ ಒಲ್ಪ ಬೊಂಬೇಡ್ ಬೊಂಬೇಡು ಡೊಂಬಲಿ ದಾದ ಡೊಂಬಲಿ ಅಂದೆ ಅವರಿತ ಓಲು ಇದೀಗ ಗೊತ್ತಿಲ್ಲ ಜಗದೀಶ್ ಗೊತ್ತಿಲ್ಲ ಬೊಂಬೇಡು ಈ ಪೋಪುನ ಊರು ಅಲ್ಪ ಬೊಂಬೇಡು തലದ കട്ട ഉണ്ട് താരത കട്ട ഉണ്ട് ബൊമ്മയിട് ಬೆಲ್ಲದ ಕಟ್ಟೆ ಉಂಡಿಗೆ ತಾರೆ ಹೊಲ್ತಿ ಅಲ್ಪ ಇರ್ಬೋದು ನರ್ತಾರ ಆಗ್ಬೋದು ಅಲ್ಲ ಇಲ್ಲ ಬರಿಟ್ಟು ಅಂದೆ ಅನ್ನ ಬರ್ಪೇರು
ಬರ್ಪೇರು ತಾರದ ಕಟ್ಟ ಉಂಡೆಗೆ ಅವರು ಗೋವಿಂದ ಕಟ್ಟಂಡು ಮೊಬರ ಗೋವಿಂದ ಕಟ್ಟಡೆ ಗುಲ್ಲೆ ತಾರದ ಕಟ್ಟ ತಾರೆ ಬಿಡು ಮಂಡೆ ಬಕಾವೇನು ತೂಪುನ ಗುಲೇರು ರಂಜು ಪೋಯ್ನಾ ಅಜ್ಜಿ ಪೋಯ್ನಾ ಯಕ್ಷಿತ್ ಬಲ ಮಾರ ಒಂಚು ಮೆಸೇಜ್ ಪಾರ್ದು ಪೋಲ ಯಾನ್ ಅಜ್ಪಸಾರ ಕೊರ್ಪಾರ ಬರ್ಪೆ ಅಲ್ಲ ವನಿತ ಕೊರ್ಪಾರ ಅಕೌಂಟ್ ನಂಬರ್ ಕಡಿಪರ್ಲೆ ಮಾಲ್ಪಾರ್ದು ಸೈಪಾರ ಮಾಲ್ಪಾರ್ದು ಸೈಪಾರ ಮಾಲ್ ಮಸ್ತ್ ಬೋಡುಂಡು ಮಸ್ತೇರಿ ಬೊಡಿತಿರಾತ್ ಪೂಜೆಡುಲ್ಲ ಈ ಪೂಜೆ ಮನ್ಪಿಯ ಪಕ್ಕ ಡಿಜಿನಲ್ಲ ಪೂಜೆಡುಲ್ಲ ಅವಲುಲ್ಲೆ ಮೂಲುಲ್ಲೆ ಬಂದು ಮನ್ಪು ಪೂಜೆ ಮಂತ್ ಪಕ್ಕ ಬರಾಗ ಗಾಡಿ ಪೂಜೆ ಪೂಜೆ ವಾ ದೇವ ವನಿತಾ ಒಂಜಿ ಬಲೆಯ ಶೋಭಾ ವಿಜಯ್ ಶಂಕರ್ ಹಾಯ್ ವಿಜಯ್ ಭವ ವಿಜಯ್ ಶಂಕರ್ ದುಂಬಲಿ ಹಾ ದುಂಬಲಿ ಇದೇಗು ಕೊರ್ಪೆ ಬೆಲೆ ಅಸ್ಪಸಾರ 1 ಲಕ್ಷ ಕೊರ್ಪ ಈಗೋಲೆ ಪ್ರಕಾಶರೇ ಬರ್ಪೇರು ಜಸ್ಟ್ ರೈಟ್ ಪ್ರಕಾಶರು ಕವಿ ಯಕ್ಷಿತ ಅಚ್ಚು ಹೊಸ ಐಡಿ ಮಲ್ತೀನಿ ಇದು ಮೋಸ ಮಾಡ್ತೀನಿ ಇಜ್ಜಿಯ ಎಂಚ ಮಲ್ಪರ ಬಲ್ಲಿ ಮಾರ್ಯಾರ ಅಂಚದಾಲ ಇಜ್ಜಿ ಎಂಚದಲ್ಲ ಮನ್ಪುಜ್ಜಿ ನಾನು ಐಡಿ ಮಂತದಿಜ್ಜಿ ಒಂದೈತೆ ಯಕ್ಷಿತ ಯಕ್ಷಿತ ಅಚ್ಚು ಬಂದುಂಡು ಟಿಕೆಟ್ ಎಸ್ಪಸಾರ ಕಡಿಬಿಡಿನಿ ಇಂದು ಅಂಚನೆ ಎಕ್ಸ್ವಾ ಜನ ಸಯ್ಯರೇಗ ಅಶೋಕಗೆ ಓ ನಮಸ್ಕಾರಗೆ ಬಲೆ ಓಕೆ ಪಾಡು ಬಲೆ ಮೀಟಿಂಗ್ ಮಲ್ತಂದಿಲ್ಲಾರ ಭಯಂಕರ ಮೀಟಿಂಗ್ ಹೆಂಗಲ್ಲ ತೆಂಡಲ್ ಮೀಟಿಂಗ್ ಇರ್ರಿ ಬರ್ತ್ ಜಾಯ್ನ್ ಅಲ್ಲಿ ಯಕ್ಷತೆ ಅನ್ನಕ್ಕೆ ಬ್ಲೂ ಕೊರ್ಬತ್ತಲ್ಲ ಏರ್ಲ ಬ್ಲೂ ಕೊರಿಬೇಕ ಹೈಡ್ ಮಲ್ಪಾರ ಆಪಜ್ಜಿಯ ಈ ಟೆನ್ಷನ್ ಮನ್ಪಚ್ಚಿ ನನಗೆ ಏರ್ ಬತ್ತ ಐಡು ಮನ್ ಪೇರಂದು ಯಾನ್ಲ ತೂಪೆ ಅವ ಮೀಟಿಂಗ್ ಉಂಡಿ ತೆನ್ನಲ್ ಮೀಟಿಂಗ್ ಮಲ್ಲ ಮೀಟಿಂಗ್ ಎಂಕಲ್ ಟೋಟಲ್ ಒಂಜಿ ಪಾಡ್ಲೆ ಬನ್ನಿತ ಅಶೋಕ ಪೂರ ಹೈಡ್ ಮಲ್ಪರು ಏನನ್ನು ಒಂಜಿ ಮಲ್ಪರ ಅಪ್ಪಜ ಇದರಿಂದ ಆಯ್ಕೆ ಪೊಕಡೆ ಏನೆಲ್ಲ ಮಲ್ಪುನು ಚಾಯ್ ಚಾಯ್ ಸೌಂಡ್ ಉಂಡು ಚೈ ಸೌಂಡು ಊಲುಂಡಿ ಚೈ ಸೌಂಡ್ ಊಲುಂಡು ದದೇರಿ ಕೇಂಡ ಗೆಜ್ಜದ ಕುಲೆಂಡ ನೆಟ ಬರಿಟ್ ರಂಜಿ ಭೂಗೋಳ ಶಾಸ್ತ್ರ ನಮ್ಮ ಕಾಸಿಗೆ ಪೋಡಿಜಿ ಅಂಚನ ಪೋಡಿಜಾತ ಏನ್ ಬನ್ನಿ ವನಿತನ ಪೋಡಿಜಾತ ಅಂಚನೆ ಯಾಕೆ ಪೂರ ಕಡುಪುರ ಎಂಕ್ ತಾರದ ಕಟ್ಟೆಗೆ ಗ್ಲಾಸ್ ಬೊಕ್ಕ ನೀರು ಕನ್ನಲೆ ದಾದ ಕೊಡಪರಡವ ನೀರು ಅಲ್ಲ ಅಶೋಕ್ಲ ಬರ್ಬೇರ್ಲೆ ತಮ್ಮಲಿ ರೇ ಜತೆಕ್ ಯಕ್ಷಿತ ಹಾ ಯಕ್ಷಿತ ಅವು ತೂಕದ ಅದು ಆತರ ಬಂಡದ ಎಂಕ ಏನ ವೈಟಿ ಸ್ಟುಡಿಯೋ ಆನ್ ಒಂದಿಜ್ಜ ಪ್ರೊಸೆಸಿಂಗ್ ಉಂಡು ಜನ ಐಟ್ ಪೋದ್ಯಾನ ಐಡ್ ಮನ್ಪೋಯಾನ ಮುರಂದಿಂಚಿ ಪ್ರೊಸೆಸ್ ಅವಳ ಐಡ್ಲಾಗ ಆತನ ಎನ್ನ ಪೂರ ದಾದನ ಆತನ ಗೊತ್ತಿಜ್ಜೆ ಇಂಕ ಒನಸಾಂಡಿಗೆ ನಾನು ಒಡೆ ಎನ್ನ ಇಜ್ಜಿ ಆತಿಜಿ ಟೊಮೆಟೊ ಸಾರತ್ತೆ ಬರಿಕೆ ದೀತೆ ಒಂದಾದ ಏರೆಗೆ ಕಾಸು ಬೋಡು ಎಂಡ ಪಲ್ಲೆ ಯಾನ್ ಎಂಡ ಪಂಪೆ ರಂಜು ಕಾಸು ಬೋಡು ಪೊಯ್ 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 ಬೊಟ್ಟದ ಪಿಕ್ಚರ್ದ ಕಾಮಿಡಿಯಾ ಬರ್ಪುಂಡಿತ್ತೆ ಓಲ್ತುರ್ದು ಬರ್ಪಿನಿ ಈ ಕೊಂಡತ ಬರ್ಪಿನಿ ಅವಿ ಆಯ್ ಆಪುಂಡ 1 ಲಕ್ಷ ಪಾಡ್ಯಾರೆ ಕಾಸಿಜ್ಜಿ ಇರು 1 ಲಕ್ಷದ ಪರ್ಪರ ಪೋಪರ ಏತು ಬೋಡು ಕೊಂಚ ಐವ ಕೊರಿಯಾ ರಂಜು ಅವ ಇಂಕ ಐವಯ್ಯವ ಜಾಸ್ತಿ ಬರ್ಚಿ ಅನ್ ಜಾಸ್ತಿ ಕೊಂಚ 50,000 ಪಾಡು ತಾಲು ಬರ್ಚೆ ಇಂಕ್ ಶೋಭಕ್ಕ ಒಲ್ಲೇರಿ ಜಗದೀಶ್ ಇತ್ತೆ ಬೋಡು ಬಲ್ಲೆ ಇತ್ತೆ ಬೋಡು ರಂಜು ಇತ್ತೆ ಬೋಡು ಇಂಕ್ ಒಲ್ಪ ದೇವೇರೆ ದೇವೇರೇನ ದಿಯರೇನಾ ಯಾನ್ ಮೂಲ ಇಲ್ಲ ಕಪಟ್ ಹಿಡ್ದಿಪ್ಪೆ ಇರ್ನ ಕಿಸೆಟ್ ಅಂತ ಕೊರ್ಪಜಾನ್
ಇರ್ನಕ್ಕೆ ಸೇರಿದ್ಯಾರ ಗೊಪ್ಪುಜಿ ಹೆಂಗೆ ಕಬಟ್ಟು ಪಾಡುವೆ ಪರಿಯರ ಕಾಸು ಜಲ್ಲಾರೆ ಕೊಂಚ ಪರ್ರೆ ಕಾಸು ಕೊಂಚ 500 ರೂಪಾಯಿ ಕೊರ್ಲೆ ಮಾರ್ರೆ ನೇ ಅಂಜುವೆ ಬೋಡ 500 ರೂಪಾಯಿ ಹೆಂಗೆ ಕೊರ್ಪೇರಿ ರಂಜಿತ್ತೆ ಕೈವ ಪಾಡುವೆ ಯಾನೀರೇ ಕೊರ್ಪೆ ದಿನಕ್ಕೂ 10 ಸಲ ಬೋಡು ಪರಿಯರ ಒಂಜಿ ತಿಂಗಳು ಅಂಚನೆ ಓ ದೇವರ ಓಕೆ ಪಾಡುವೆ ತೂಲೆ ಚೆಕ್ ಮಲ್ಪಲೆ ಚೆಕ್ ಮಲ್ಪರೆ ಹಿಂಗೆ ಬೈಜಿ ಚೆಕ್ ಇಜ್ಜಿ ಮಾರೈ ಒಯ್ಕ ಪಾಡುವೆ ಇನ್ನು 50,000 ಕೊರ್ನ ಮೇರೆಗ ಅನ್ನ ಮೀನಿಗೆ ಯಾನೊಂಜಿ 500 ಕೊರ್ಪೇರೆ ಬರ್ರೆ ಪಾಪದ ಆಳಜ್ಜಿ ಬೈಜಿ ಇಲ್ಲೆರಾ ಟ್ರೈ ಕಾಪುಡು ತುಲೆ ಅಸೋ ಎಂದಲ್ಲ ಎಂದ್ರು ಎಂಚಿದೆ ತೆಲಿಪು ನೀರು ಟೈಟ್ ಆವೇರೇನೆ ಬುಡ್ಚಿ ಅರೆ ಟೈಟ್ ಆಪ್ನೆ ಡನ್ಗೆ ಓಂಡಿಯಾ ಬತ್ತೀನಿ கொஞ்சம் 500 ರೂಪಾಯಿ ಆಯ್ತಾ ಇದೀಗ ಹೊರಗೆ ಒಂದಿನ ಬಾಟಿ ಬರ್ರ ಬಜ ಏನಲ್ಲೇ ಕಾಡು ಯಾಕೆ ಕೊರ್ಪಿ ಟೆನ್ಷನ್ ಪಚ್ಚಿ ಟೇಕ್ ಇಟ್ ಈಸಿ ಬ್ಲೆಂಡರ್ಗೆ 2,000 ಮಲ್ಲೆ ಜಿರಿಗೆ 5,000 ಕೊರ್ಪೆ ಒಂಜಿ ಬ್ಲೆಂಡರ್ ಒಂಜಿ ಬುಲ್ಡೇಸರ್ ಒಂಜಿ ರೈಡರ್ ಬರೋದೇ ತೊನ್ನೆ 5,000 ಕೊರ್ಪೆ ಎಂಜಾಯ್ ಕಾಸಿ ಎತ್ತು ಬೂಟು ಪಲ್ಲೆ ಅವನ್ಲೆ ಅಲ್ಲ ವನಿತ ಕೊರ್ಪಾಲ್ ಅಂಚನ ಐವ ಪಾಡು ಅಲ್ಪ ರಂಜು ಐವ ಈ ಮೇಟು ವನಿತ ಐವ ಅಡಿಗೆ ಕೊಂಜಿ ಲಕ್ಷ ಉಂಡು ನನಗೆ ದಾಲ ತಾಪತ್ರೆನು ಬರ್ಚಿ ಯಾನು ಹೋದು ಓಲಾಡ್ರ ನೆಮ್ಮದಿ ಬದುಕುವೆ 1 ಲಕ್ಷ ನೇರು ಕೊರ್ಪೇರು ಕೂಡ ಬಾಕಿ ನನಗೆ ಪೂರ ಕೊರ್ಲೆ ಬೇಗ ಬೇಗ ಅವ್ರ ಅಂಜು ಬಾಡಿಗೆ ಡನ್ ಮಂತ್ ತೂಲೆ ಚೆಕ್ ಮಂಪ್ಲೆ ಬೇತೆಗೆರೆಗಳ ಪೋಡಿ ಪೋಡಿಪ್ಪ ದಾದಾ ಪೂಜೆಡುಲ್ಲೆ ಆಂಡ್ ಮಾರೆ ನೀ ಪೂಜೆಡುಲ್ಲದ ಅವರ ಪೂಜೆ ಮಂತ್ ಬಲ ಆರಾಮ್ಸೆ ಬಲ ಬುಕ್ಕ ಮೆಸೇಜ್ ಮಲ್ಪೆ ಓಕೆ ಶೋಭಾ ಹೂ ಸುವಾಸನೆ ಗುಡ್ ಮಾರ್ನಿಂಗ್ ಅಲ್ಲ ಇದು ಗುಡ್ ನೈಟ್ ಪುರ್ರಾಕ ಸೆರೆ ಪುಕ್ಕ ಸೆರೆ ಎಂಚಿನ ಪೂಜೆ ಸೋ ಬಾಲ್ ಗಡಿ ಉಂಡತ ಎನ್ನನಾಗ ಪೂಜೆಡುಲ್ಲೆ ಎಲ್ಲ ಇಜ್ಜರು ಮಾರೆ ಕಂಪನಿಗೆ ರಂಜಿಲ್ಲ ರೆಪ್ಲಿ ಆಯ್ ಮಾತ್ರ ಪಾಡುಜೆ ಇರ್ನ ಎದುರು ಒಂಚೂರು ಕುಲೋನು ಈರು ಪರ್ನಾಗ ಇರ್ನ ಈರೇಗ 4 ವರ್ಷ ಪಡ ಪಡ್ನಕ್ಕವೆ ಸತ್ಯನಾರಾಯಣ ಓ ಶೋಭಾ ಪೋಪೋ ಸತ್ಯನಾರಾಯಣ ಪೂಜೆ ಇಂಚಿದಿ ತಿರ್ಕೊಡ್ಚಿ ತುಲ ಗುಡ್ ಮಾರ್ನಿಂಗ್ ಅಣ್ಣರಿಗೆ ಅಕ್ಕರಿಗೆ ಗುಡ್ ಮಾರ್ನಿಂಗ್ ಇದು ಗುಡ್ ಮಾರ್ನಿಂಗ್ ಅಲ್ಲ ಮಾರಾಯ ಇದು ಗುಡ್ ನೈಟ್ ಶೋಭಾ ಗುಡ್ ಮಾರ್ನಿಂಗ್ ಎಲ್ಲ ನಿಮಗೆ ಎಂತ ಆಗಿದೆ ಅಂತ ನನಗೆ ಗೊತ್ತಿಲ್ಲ ಆದರೆ ಇದು ಗುಡ್ ನೈಟ್ ಮಾರಾಯರೆ ಐಸ್ ಉಂಡಾ ಇಜ್ಜಿ ಐಸ್ ಕ್ರೀಮ್ ಉಂಡು ಹೂ ಸುವಾಸನೆ ಇದೆ ಪುದರ್ ಗಡ್ಡೆ ಪುದರ್ ಪೂ ಇಜ್ಜಿನಲ್ಲ ಕಮ್ಮಿ ಉಂಡದ ಐಕ್ ಊಸು ವಾಸನೆ ಊಸು ವಾಸನೆ ಅವರೇ ಊಸು ವಾಸನೆವಾ ನೇ ದಾದ ಪುದರಿಯ ಸಾವು ಯಾನು ಊಸು ವಾಸನೆ ಯಾನ ಊಸು ವಾಸನೆ ಬಂದು ಓದು ನಾತ ಅವತ್ತು ನಾಗ ಊಸು ವಾಸನೆಗೆ ಯಾರ್ದು ಊಸು ವಾಸನೆ ನಮ್ಮ ಬೆಂದಿನ ಕಾಸು ನಮಕ್ ಒರಿಯುಜಿ ಬೊಕ್ಕದೈನ ಕಾಸು ಒರಿಯುಂಡ ಅಂದು ಮಾರ ಕರೆಕ್ಟ್ ಬಂದ ನಿಮ್ದು ಯಾವೂರು ನಮ್ದು ಮಂಗಳೂರು ರೀ ನಮ್ಮೂರು ಮಂಗಳೂರು ನಿಮ್ಮೂರು ಯಾವೂರು ಬೇಗ ಹೇಳಿ ಮತ್ತೆ ಒಂದು ಲೈಕ್ ಮಾಡಿ ಆಯ್ತಾ ಇದೇ ಜಗದೀಶ್ ಲೈಕ್ ಕೊರಿಯನ ರಂಜು ಲೈಕ್ ಕೊರಿಯನಾ ಊಸುವಾಸನೆ ನೀವು ಲೈಕ್ ಕೊಟ್ರಾ ದೇ ಓ ಆಡ್ಜವೆ ಅವಳು ತುಲೆ ಊಸುವಾಸನೆಗೆ ಇಲ್ಲಿ ಬರ್ತಾರದ ರಂಜು ಲಂಚ್ ಆಯ್ತೇನ್ರಿ ಲಂಚ ಅವನಿಗೆ ನಿಮ್ಮ ಊಸುವಾಸನೆ ಹೆಸರು ನೋಡಿ ತಲೆದಿರ್ಗಿ ಬಿದ್ದಿದ್ದಾನೆ ಅವನು ಹೇಳೋದಿಲ್ಲ ಇನ್ನು ವನಿತಾ
ಉಸುವಾಸನೆ ತೀಯಾರ ಐಡೋಡದ ಬದಾರ ನಮ್ಮ ಗೀತ ಬರಡು ಅಲ್ಲಿ ವಾಸಲ್ ರಟ್ಟುಡ ರಕ್ಷಿತ ಶೆಟ್ಟಿ ಬಗ್ಗೆ ಹೇಳಿ. ರಕ್ಷಿತ ಶೆಟ್ಟಿ ಬಗ್ಗೆ ಹೇಳಲಿಕ್ಕೆ ಎಂತ ಇಲ್ಲ ಗೊತ್ತುಂಟ. ಅವಳು ಗ್ರೇಟ್. ಇಷ್ಟು ಸಣ್ಣ ವಯಸ್ಸಿನಲ್ಲಿ ಒಂದಿಷ್ಟು ದೊಡ್ಡ ಜವಾಬ್ದಾರಿ ತಗೊಂಡಿದ್ದಾಳೆ. ಆ ಈಗಿನ ಕಾಲದ ಹುಡುಗಿಯರು ಎಂತ ಗೊತ್ತುಂಟ, ಇಷ್ಟು ದೊಡ್ಡ ಆಗುವಾಗ ಲವ್ ಲವ್ ಮತ್ತು ತಿರುಗುದು, ಇಲ್ಲಿಡಿಯು ತಿರುಗುದು, ಮಾತು ಕೇಳಲಿಕ್ಕಿಲ್ಲ, ಹಾಗೆಲ್ಲ ಇರ್ತದೆ, ಜಾಲಿ ಇರ್ತದೆ. ಇವಳಿಗೆ ಮನೆ ಜವಾಬ್ದಾರಿ ಮತ್ತು ತಾಯಿ ತಂದೆ ಜವಾಬ್ದಾರಿ ತಗೊಂಡಿದ್ದಾಳೆ. ಅಂದರೆ ಅಷ್ಟು ಅವಳಿಗೆ ಮನೆ, ತಾಯಿ, ತಂದೆ ಅಂದರೆ ತುಂಬ ಇಷ್ಟ. ಈಗ ಅಷ್ಟೇ ಸ್ವಲ್ಪ ತಿಂಗಳಾಯ್ತು ನಾವು ಹೊಸತ್ತು ಮನೆ ಕಟ್ಟಿಸಿದಾಳೆ. ಅದಕ್ಕೆ ಅವಳಿಗೆ ನಾವು ವ್ಯಾಟ್ಸಪ್ ಮಾಡಬೇಕು. ಹಾಯ್ ಸ್ವೀಟ್ ಆಟು ದಿಯೇರು ಅನ್ನೊನ್ನ ಪೋಯರ ಉಲ್ಲೇರು ರೈ ಸೊಬಾ ಪೋಯರೆ ಪೋಯಿನಿ ಕರೆಯರೆ ಬೈನಿ ಏನು ಉಸುವಾಸನೆ ವನಿತಾ ಕರೆ ಹಚ್ಚಿಗೆ ಏನು ಮಾಡಿದ್ರಿ ಎಂತ ಗೊತ್ತುಂಟಾ ಹೇಳಿ, ಎಂತ ಗೊತ್ತುಂಟಾ ಗಾಯ್ಸ್? ಅದು ಹೇಳಲಿಕ್ಕೇನೆ ತುಂಬ ಚಂದ ಅಲ್ವಾ? ನಾವು ಕೂಡ ಮಂಗಳೂರಿನವರೇ. ಬೊಕದ ಆಲ ಬೊಡ್ಚ ಉಸುವಾಸ ಎಂದು ಊಟ ಆಯ್ತಾ? ಆಲ್ ಬ್ರೋ ಪ್ಲೀಸ್ ನೋ ಡ್ರಿಂಕ್, ಬಿ ಹ್ಯಾಪಿ, ನೋ ಬಿ ಪಿ. ಆಯ ಕಾಯ್ದಿಲಕ್ಕೆ ಜಂಜೊಲ್ಲಾರು ಅನಸಾಂಡ ಒಂಜಿ ಲೈಕ್ ಕೊರ್ಲಿ ಬತ್ತಿನಕ್ಕೆ ಅಂಚನೆ ಪೋಡ್ಚಿ ದೇವರ ಪ್ರಸಾದದ ಒಂದವೆ ಅಲ್ಪ ಶೋಭಾ ಸತ್ಯನಾರಾಯಣ ಪೂಜೆ ಗೊತ್ತಲ್ಲ ಐಕ್ ಉಸುವಾಸನೆ ಇದು ಆಗಲಿಲ್ಲ ಅಂತೇರಿ. ನಿಮ್ಮ ಹೂ ಇಷ್ಟ ವಾಸನೆ, ನಿಮ್ಮ ಹೂ ಎಷ್ಟು ವಾಸನೆ ಇದೆ. ತೀರಿ ಯಾಕೆ ಹೋಗ್ತೀವಿ ವಾಸನೆ ನೋಡ್ಲಿಕ್ಕೆ ರಂಜು? ಒಂದು ಏನು ಮಾಡಿ ವಿಶ್ವಾಸನೆ. ನಮ್ದು ಬೆಳಗಾವಿ. ಓ ನಿಮ್ದು ಬೆಳಗಾವಿಯಾ? ನಮ್ದು ಮಂಗಳೂರು. ರಂಜು ರಂಜು ತಿಲಕ ನೀರು ಪುದರ್ ಓದ್ಯಾರ ಉಸುವಾಸನೆ ಉಂಟು ಮೆಲ್ಲ ಜಾಗ್ರತೆ. ಬಟಾಟೆ ತಿಂತೀವಿ ಸರಿ, ತೆತ್ತಿ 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 ತಿಂದು ಬರ್ತೀನಿ. ಯಕ್ಷಿತ್ ಪೋಯನ ಮಾರೆ ಒಂಚೂರು ಬಲಯ ಹೆಂಗ ನೆನಪಿಜ್ಜಿ ಮತ್ತೆ ಎತ್ತಿಕೊಂಡ್ರೆ ಎಲ್ಲ ಕನಪ ಎಲ್ಲ ಕನಪ ಪೋತೆಯ ಹೆಂಗ ನೆನಪಿಜ್ಜಿ ಏನು ಸೆಂಡಿಗೆ ಮಾತಕಂತೆ ಸೆಂಡಿಗೆ ಉರ್ದುದ ನೆತ್ತ ಸಾಗುದ ಖಾರ ಇಜ್ಜಿ ಚಪ್ಪೆ ಅಯ್ಯಗು ಸತ್ಯ ದಾದ ಬಳ್ಳದು ವನಿತಾ ಕೋರೆ ಇಂದು ಕೋಡೆ ನಮ್ಮ ಲೈಟ್ ಹೌಸ್ ಬೈದಿಲ್ಲ ತಾಯಿ ತೆಗೆದು ಬೈದಿರಿ ಬಲೆ ಅಂಜವೆ ಒಂಜಿ ಬಾಕ್ಸ್ ಒಂದ್ ಬಾಕ್ಸ್ ತೆತ್ತಿಕನಲ್ಲಿ ಕಂದಿಜಿ ಅಮ್ಮ ಪಂದಿತ್ತೀನಿ ತೆತ್ತಿಕನಲ್ಲಿ ನೆನಪೇಜಿಗು ತೆತ್ತಿಗೆ 80 ರೂಪಾಯಿ ಮಾರ ತೆತ್ತಿಗೆ ರೇಟ್ ತಿನ್ನಗಡ ಮಂಡ್ಯ ಚಾಪು ಸೋಬಾ ತೆತ್ತಿಗೆ ರೇಟ್ ಜಾಸ್ತಿ ಇಂದು ಏರು ಅವು ಸೋಬಾ ಬಕೊಂಜಿ ಅನ್ನು ಅನ್ನಿ ಬಕೊಂಜಿ ವನಿತ ಬಕೊಂಜಿ ಪೂಕಿ ವಾಸ ಉಸುವಾಸನೆ ಮಾರು ಸಾವು. ನಿಮ್ ಕಡೆ ಏನ್ ಸ್ಪೆಷಲ್ ಲಂಚಿ? ನಮ್ಗೆ ಇವತ್ತ ಮಟ್ಟ ಸಾರು ಎಂತಿಲ್ಲ. ಬಿಗ್ ಬಾಸ್ ನೋಡಿದಿರ? ನಾವು ಲಾಸ್ಟ್ 8 ತನಕ ನೋಡಿದ್ದೇನೆ. ಗಿಲ್ಲಿ ಮತ್ತೆ ರಕ್ಷಿತಾ ಗಿಲ್ಲಿ ವಿನ್ ಆಗಿದ್ದಾನೆ, ರಕ್ಷಿತಾ ರನ್ನರ್ ಅಪ್ ಆಗಿದ್ದಾರೆ. ಅವರಿಗಿನ್ನ ಬರ್ಬೇಕಿತ್ತು ಇಬ್ಬರಿಗೂ ಕೂಡ. ಅದು ನಾವು ಎನಿಸಿದಾಗೆ ಬಂದಿದೆ. ತುಂಬಾ ಖುಷಿ ಆಯ್ತು. ಒಂದು ಮಂಗಳೂರು, ಒಂದು ಮಂಡ್ಯ. ದಾದ ಬಿಸಿ ದಾದನೇ ಎಬೆ ಆತೆನಾ 80 ರೂಪಾಯಿ 20 ರೂಪಾಯಿ 80 ರೂಪಾಯಿ ತೆತ್ತಿಗೆ ಸತ್ಯ ತೆತ್ತಿಗೆ 80 ರೂಪಾಯಿ ಸಾರು ತಗದೇರ ವಾಂಕದ ಯಾವ ಬಜ್ಜಿ ಈಗ ಬರ್ಚಿ ದೊಡ್ಡ ಭಾಷೆ ಕೊಡು ಚಿಕ್ಕ ಚಿಕ್ಕ ದೋಸೆ ಅದೇ ಗೊತ್ತಿಲ್ಲ ನನಗೆ ಅದು. ಶೋಭಾ ಎಲ್ಲಿದ್ಯಾ? ಉಸುವಾಸನೆ ಅವ್ರು ಹೋದ್ರಾ? ಸುವಾಸನೆ ಓಕೆ ಮ್ಯಾಮ್ ಬಾಯ್. ಪೋಪನಯಾ ರಂಜು ದಯ ಪೋಪನು ಇದು ಬೇಗ ಗುಡ್ ನೈಟ್ ಜೋಪುನಾ
ತೆತ್ತಿದಾಯೆ ಇಡೀ ಕೋರಿಗೆ ತೊಲ್ಲಿ ಇಡೀ ಕೋರಿಗೆ ತೊಂದು ತೆತ್ತಿನ ದೀಪವ ನಾನು ತೆತ್ತಿ ಎಂಚ ದೀಪ ತೆತ್ತಿದಿ ಬರ್ಚಿ ಎಂಗ್ಲ ತೆತ್ತಿ ಬೋಡು ಕೋರಿ ಬರ್ಚಿ ಕೋರಿಗೆ ರೇಟ್ ಏತು ಗೊತ್ತುಂಡೆ ಕೆಜಿಗೆ ಇತ್ತ 200 ಚಿಲ್ಲರ 1 kg ಕೋರಿಗೆ ತೆತ್ತಿ ದೀಪಿನ ಲಾಕಿನ ತೊಲ್ಲಿ ತೆತ್ತಿಗೆ ಎನ್ಮ ಎಡ್ಮೈ ಉಂಡೆ ಎನ್ಮನಿ ಅಂದೇ ರೇಟ್ ಜಾಸ್ತಿ ಎಗ್ಲಿಗಿಂತ ಕೋರಿ ಕೋರಿ ಮೀನು ತಿಂದು ಮಾರ ಮೀನೇ ಗತಿ ಎಂಕ್ ನಾನು ಯಾರನ್ನ ಮೀನೇ ತಿಂಪೆ ತೆತ್ತಿ ಬರ್ಚಿ ಎಂಕ್ ಕೋರಿಲ ಬರ್ಚಿ ತೆತ್ತಿಲ ಬರ್ಚಿ ಮೀನೇ ಮಾಡ್ಬಿಡ ಮೀನು ತೆತ್ತದ ಒಂಜಿ ಕಾಯ್ತನಲ್ಲ ಕಶ್ಮಂತನಲ್ಲ ಆಯ್ಕದಾಗ ಅನ್ಸು ನನ್ನ ಕೋರಿ ಕೊರ್ಪೇರು ಲತ್ತು ಲತ್ತು ಇಲ್ಲೆಲ್ಲ ಕೋರಿ ಕೊರ್ಪುನಿ ಇತ್ತ ಎಡೆ ಬಜವ್ ಲತ್ತು ಕೋರಿ ಕೆರ ತಿನ್ನಲ ಮಲ್ಲ ಕೋರಿ ತಿಕ್ಕೊಡು ಐ ಟೈಸನ್ ಮಾತ ಎಡ್ಡ ಟೈಸನ್ ಕೋರಿ ಶೋಕು ಗಟ್ಟಿ ಅದೇ ಅವು ಸುಕ್ಕಾಗ ಮಾತ ಎಡ್ಡ ಹೆಂಗೆ ಮಸ್ತ್ ಇಷ್ಟ ಟೈಸನ್ ಅಂಕಾಯ್ದು ಜಾಸ್ತಿ ಉಪ್ಪು ಅಂಚ ಜಾಸ್ತಿ ಉಪ್ಪು చెప్పు అయితే అంచే ಜಾಸ್ತಿ ಉಪ್ಪು ಎಂಚ ಉಳ್ಳಾರು ಇಲ್ಲಿ ಡೈಲಾಗ್ ಅದೇ 300 ರೂಪಾಯಿ ಉಪ್ಪು ಡೈಲಾಗ್ ಎಂಚ ಉಳ್ಳಾರು ಉಸಾರು ಅದಕ್ಕೆ ಎಂತ ಹೇಳಿದೆ ಅವರು ಎಂತ ಹುಷಾರಿಲ್ಲ ನಮಗೆ ಮೊರಂಟೆ ಮೀನು ತಿನ್ನಿ ಪಾತ್ರೆ ಚಿನ್ನ ಮೊರಂಟೆ ಮೀನು ಕುರಂಟೆ ಮನ್ ಮತ್ತೆ ಎಂಕ ಮಾತ ಬರ್ಚಿ ಮೊರಂಟೆ ಮೀನು ಈರೆ ತಿಲ್ಲೆ ದಾದೆ ನಮಗೆ ಗೊತ್ತಿಜ್ಜಿ ಯಾರಿಗಿತ್ತ ಮೊರಂಟೆ ಮೀನು ಬೋಡಿಗೆ ವಾ ಕೊರಂಟೆ ಮೀನೆಲ್ಲ ಬರ್ಚಿ ಎಂಕ್ ನನಗೆ ಅದು ಬರೋದಿಲ್ಲ ನಿಮ್ಮದು ಭಾಷೆ ಕನ್ನಡ ಇಂಗ್ಲೀಷ್ ಓಕೆ 7 8 ಗೊತ್ತಿಜ್ಜಿ ಓ ದೇವಾ ಸುರು ಮಲ್ಪುಚ್ಚಿ ಮಾರೆ ಕರ್ನಾಟಕ ಬಂದಿದ್ದೀರಾ ಕರ್ನಾಟಕ ನಾವು ಕರ್ನಾಟಕದಲ್ಲೇ ಇರೋದು ಇದು ಕರ್ನಾಟಕ ಮಂಗಳೂರು ರಕ್ಷಿತನವರು ಮುಗುಡು ಮೀನು ಬೋಡೆ ಇಂದೇ ಇರು ಪಕ್ಕದ ಕೋಲೆ ಪಾತೊಂದು ಬರ ಆಪುಡಾವಿನ ಓದಲೆ ಹಿಂಗೆ ಓದರೆ ಗೊತ್ತಿಜ್ಜಿ ಸಾರಿ ರೀಡ್ ಮಾಡ್ಲಿಕ್ಕೆ ಆಗುದಿಲ್ಲ ಅದು ಸಾರಿ ಹರೀಶ್ ಹೌದಾದೆ ಹೆಂಗೋ ನನಗೆ ಅರ್ಥ ಆಗುದಿಲ್ಲ ನೀವು ಆಪು कैसे लिखा है मुझे नहीं पता है ಪ್ಲೀಸ್ ಲೈಕ್ ಒಂದು ಕೇಳಲಿ ಮಾತು ಬಕ ದಾಲ ಗೊತ್ತು ಜ ಓದು ನೀರು ಏರಿಗಲ್ಲ ಓದರೆ ಗೊತ್ತುಂಡ ಆಗಲ್ಲ ಭಾಷೆದ ಹೆಂಗಂತೂ ಗೊತ್ತುಜ್ಜಿ ಬುರ್ಚಿ ಬಲ್ಲೆ ಮೀನು ನಂದು ಹೆಂಗೆ ಬುರ್ಚಿ ಅಂತ ತಿನ್ಪುಜಿ ಈರೆ ತಿನ್ನೆ ಮೀನು ಹೆಂಗೆ ಅಂಬುಡಿಯ ಮೀನು ತಿನ್ಪಿನ ನನ್ನ ಬರ್ಚಿ ಈಗ ಮೊರಂಟ ಈರೆ ತಿನ್ನೆ ಮೊರಂಟೆ ಹೆಂಚಿ ಮೊರಂಟ ಪಟ್ಟದಾದೆ ಪುದಾರ ಆಯ್ತಾ ಅವೇನು ಚಪ್ಪುಂಡು ತಿನ್ಪು ಚಪ್ಪ ಮೊರಂಟ का सा सा पा दा जा जा डा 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 जा बा डा दा तो बार सूली जपूड यार सा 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 ना बदा डा ಪೊನ್ಯೋಡು ಪ್ರಯತ್ನ ಯಾರ ನೀರು ಮತ್ತು ಇರು ಬಂದಾರ ತೂಲೆ ಅರೆ ಗೊತ್ತು ತುಜ್ಜಿ ಆತು ಹೆಂಗ್ ಗೊತ್ತು ಜೇಗ ಅಂತ ಉತ್ತಜ್ಜಿ ಮಾತ್ರ ನೀರು ಮಣ್ಣ ಕುಚ್ಚೇರು ಭೂಮಿಯನ್ನ ತಿಂತೀರು ಏರು ಕೊಡುವುದಿಲ್ಲ ಆಗಲಿ ತುದೆ ಬರೀತದೆ ಆಗ್ಲಿಂಚಿನಾಗೆ ಅವರ ಮನೆಯಲ್ಲಿ ಕೋಳಿಡುತ್ತು ನಾನು ಏಪ್ರಿಲ್ ಮೇ ದಾದೆ ಮಾರ ಗೊತ್ತಿಜ್ಜಿ ದಾದು ಬರೆದು ಗೊತ್ತಿಜ್ಜಿ ಬಾ ದಾ ಡಾ ಡಾ ದಾ ಡಾ ದಾ ಜಾಗ ಡಾ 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 ದಾದು ಬಂಗುಡೆ ಬರ್ತೀಯ ಬಂಗಡೆ ಬರ್ತೀಯ ಬಂಗಡೆ ಎಂದು ಬಂಗಡೆ ನಿಮ್ಮ ಮನೆ ತೋರಿಸಿ ನಾನು ಬ್ಲಾಗಲ್ಲಿ ತೋರಿಸಿದೆ ಇದು ಹೀಗೆ ತೋರಿಸ್ಲಿಕ್ಕೆ ಆಗುದಿಲ್ಲ ಇದು ನಮ್ಮ ಮನೆ ಒಂದೇ ಹಾಲ್ ಇರೋದು ಅಲ್ಲಿ ಒಂದು ಬೆಡ್ರೂಮ್ ಉಂಟು ಇದು ಟಿವಿ ಉಂಟು
ಇಲ್ಲೆಲ್ಲ ಜನ ಇದ್ದಾರೆ, ನಮ್ಮ ಅಮ್ಮ ಇದ್ದಾರೆ, ಮಾತಾಡ್ತಿದ್ದಾರೆ, ಈಗೆಲ್ಲ ಇದ್ದಾರೆ. ಅರ್ಥ ಆಯ್ತಾ? ಇಷ್ಟೇ ಇರುತ್ತೆ ಅಷ್ಟೇ. ಜನಕ್ಕುಲ್ಲ ಕಮ್ಮಿ ಇರ್ತೀರಿ ಗುಡ್ಡೇರು ಕೀಕಿ ಮಾಕು ಹೆಚ್ಚಾಗುದು ಈ ಗೌರ್ಮೆಂಟ್ ಇಲ್ಲಿ ಕಟ್ಕೋದು ದಾದೆಯವು ರಾಶಿ ಮುಗುಡು ಕೈಪೆ ಮಾಡ್ತಾನೆ ನೀರು ಪಡೋಂತ ತುದಿರ್ತೇನೆ ಕೇಂಕ್ ಮುಗುಡು ಸುತ್ತೆ ವಾಸನೆ ಕುಂಟು ಮಾತಾಡ್ದು ಮುಗುಡು ಎಂಕ ಗತ್ತಿನೇ ಹೋಗು ಜೊತೆ ಬಂಗಡೆ ಬರ್ತದೆ ನಮ್ಗೆ ಇಲ್ಲಿ ಎಷ್ಟು ಬಂಗುಡೆ ಉಂಟು ಗೊತ್ತುಂಟ. ನಮ್ಮ ಊರಲ್ಲಿ ತುಂಬಾ ಬಂಗುಡೆ, ಬೂತಾಯಿ, ಮುರುಮೀನು ಅದೆಲ್ಲ ಬರ್ತೇವೆ. ನಾವು ತಿಂತೇವೆ ಎಲ್ಲ ಮೀನು, ಕೆಲವು ಮೀನು ತಿನ್ನೋದಿಲ್ಲ. ಬಂಗುಡೆ, ಬೂತಾಯಿ ಅದೆಲ್ಲ ತಿಂತೇವೆ. ನನಗೆ ಬಂಗುಡೆ ಫ್ರೈ ಮತ್ತು ಬಂಗುಡೆ ಪುಳಿ ಮುಂಚೆ ತುಂಬಾ ಇಷ್ಟ. ನೀವು ತಿನ್ಬೇಕು, ಅಷ್ಟು ಬಾಯಲ್ಲಿ ನೀರು ಬರ್ತದೆ ನಿಮ್ಗೆ. ಗೊತ್ತಾ ಮುಗುಡು ಮುಗುಡುಕು ಮೀಬೋ. ಓಕೆ, ಬಾಯ್, ಗುಡ್ ನೈಟ್. ಒಬ್ಬರೇ ಪುನೀತ್ ಅಡ್ಗೌಡ ಆಯ್ ಉಂತಲೇ ಮಾರ ನಿಖಲ್ ಮಾತ್ರ ಪೋಂಡ ಬಕ ಯಾಂತ ಆದೇಗ ಪುನ್ನೆಟೆ ಉರ್ದು ಓಡೆ ಹೋಗ್ಬಿಡಿ ಉಂತಲೇ ಶೋಭ ಬರ್ಪಲ್ ಬಕ ಪೋಲಿ ಈ ಹೊರನಕ್ಕೆ ಕಾರಿ ತೀಬಕೊಂಡತಿ ಏರ್ಲ ಬಾರಜ್ಜಿ ನಾನು ಫಸ್ಟೇ ಬರ್ತೀನಿ ಫೋನ್ ಜಾಗ್ರತೆ ಅಪ್ಪ 10 ಗಂಟೆ చెప్పు. ಊಟ ಆಯ್ತಾ? ಹಲೋ ಹರೀಶ್, ಮಂಗಳೂರು. ಹರೀಶ್ ಮಂಗಳೂರಾ? ನಾವು ಕೂಡ ಹಲೋ ಹಲೋ ಆರ್ಕೆ, ಊಟ ಆಯ್ತಾ? ಊಟ ಇಲ್ಲ, ಆಗಲಿಲ್ಲ. ಎಲ್ಲಿಜ್ಜಿ ಮಾರೆ ಕಂಪನಿಗೂ ಪ್ರಕಾಶ್ ಬರ್ಪೇರು ಉಂತಲೆ ಉಂತಲೆ. హలో ఆర్కే అందియే చెప్పుడియే చెప్పులే. హలో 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 టెల్ మీ హలో హాయ్ హలో ಅಷ್ಟೇನಾ? ಒಂದಸಂಡೆ ಇಜ್ಜಿ ಏನು ಒಂದಸಾತಿ ಟೊಮೆಟೊ ಸಾರವೇ ಕೇನು వచ్చి దాలండ దాలొచ్చి మీన్ కూర దాలొచ్చి టೊಮೆಟೊ ಸಾರು. ವನಿತಾ ಗುಡ್ ನೈಟ್. ಉಂತಲೇ ಮಾರಾಯರ ಗುరించి ತೂಲಾಲು ವನಿತಲ್ಲಿ ರಿಕ್ವೆಸ್ಟ್ ಮಂತಂದಲ್ಲು ಉಂತಲೇ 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 ನಿಜನ ಬಲ್ಪುನಿ ದಾದೆ ಅಲ್ಪ ಕಿನಿದಿತಾರ ಇನ್ನು ರಜೆ ಆಯ್ತಾ? ಓಲೋಲ್ ನೇಲೊಚ್ಚಿ ಒಂಚೂರು ಮುಲ್ಪ ಕುಲ್ಲೆ ನೇಲುನ ಪುರ ಎಲ್ಲ ಜೊನ್ನೆಲ್ಲೆ ಊರು ಬತ್ತಿ ಬಕ್ಕ ನೇಲೆ ಊರು ಏನೊಂದು ಟ್ರೈ ಮಾಡಿ ಪೋಟು ಹಾಳಾತು ಟ್ರೈ ಪೋಟ್ ಉಂಟು ಅದೇನು ಹಾಳಾತು ಅವು ಬಲ ಇಜ್ಜಿ ಏಕ್ ಯಾನು ಉಂತದೈತೆ ಕೋಲು ಯಾನ್ ಏರ್ ಗೊತ್ತಾಂಡ ದೇವರೇ ಹಿಂಗೆ ಗೊತ್ತಾ ಇಜ್ಜಿ ಏರ್ ಪಂಡದು ಇರ್ ಪಂಡ ಮಾತ್ರ ಹಿಂಗೆ ಗೊತ್ತಾಪು ಒಂಚೂರು ಪಲ್ಲೆ ಅಂಡ ಪುದರ್ ಚೇಂಜ್ ಉಂಡು ಆರ್ಕೆ ವನಸಾಂಡ ತಿಲಕರಾಜ್ ಇಜ್ಜಿ ವನಸಾದ ಜಿನ್ನಾಂಡ ಸುಧಕ್ಕ ಹಾಯ್ ಹರೀಶ್ ಹಾಯ್ ಊರುಗು ಬತ್ತಿ ಬೊಕ್ಕ ನೇಲರೆ ಟೈಮ್ ಇಜ್ಜಿ ಅಜ ನೇಲೊಡ್ಚಿ ಆರ್ಕೆ ಏರುಂದಿರಿ ಬರ್ಪುಡು ಪೂರ ಭಾಷೆ ಬೊಕ್ಕ ಇರ್ದಾದೆ ಅಣ್ಣಂಗ್ಲಿಗೆ ಅರ್ಥ ಇಜ್ಜಾವೆ ಇದು ಉರ್ದುಡು ಪಾಡ್ದಿನತೆ ಯಾನು ಓದುಲ್ಲ ಜೆ ಗೊತ್ತಿಲ್ಲ ಇಜ್ಜಾವೆ ಹಾಯ್ ಅಲ್ಲ ఒక ಡಾಡಾ ಡಾಡಾ ಬಂಡ ಅವು ಹೆಂಗೆ ದಾದ ಅರ್ಥ ಇಜ್ಜಿ. ಯಾವ ಊರು ಅಂದ್ರೆ ನಮ್ದು ಮಂಗಳೂರು. ನಮ್ಮೂರು ಮಂಗಳೂರು. ನಿಮ್ಮೂರು ಯಾವ ಊರು? ಟೈಮ್ ಇಜ್ಜಿಗೆ ಇತ್ತೆ ನೇಲೆ ಸರಿ ಅಂದಿ ಇಲ್ಲ ಬಗ್ಗೆ ನೇಲ್ರಾಜ್ ನೀರಿತ್ತೆ ಮುಲ್ಪ ನೇಲೆ ಬೇಜಾರಿದ್ದಾವೆ ಆನೆ ಎನ್ನ ನೇಲಿ ಬಕ್ಕ ಡೇಟೆ ಮುಲ್ ನೇಲಿ ಬಕ್ಕ ಸಿದಂಚಿ ಬೋಲೆ. ರಂಜಿತ್ ಕುಮಾರ್ ಯಾವುದು ರಂಜಿತ್ ಕುಮಾರ್? ಯಾರು ರಂಜಿತ್ ಕುಮಾರ್ ಇದು? ಆಕೆ ಎಲ್ಲಿದ್ದು? ಯಾವ ಊರು ಹೇಳಿ? ಇದು ಓಲ್ ಪಲ್ಲೆ ಹಾಯ್ ನೀರು ಕೊಡೊಂಜಿ ಬರ್ತೀನಿ ಮನಸ್ಸು ಗೀತ್ ಶೋಭಾ ಏರಿಯಾ. ಊಟ ಆಯ್ತಾ ನಿಮ್ಮದು? ನಿಮ್ಮದು ಇಲ್ಲವ, ನಂದು ಊಟ ಆಗಲಿಲ್ಲ. ನಾವು ಸ್ವಲ್ಪ ಲೇಟ್ ಉಂಟು.
ನಮಗೆ ಟೊಮೆಟೊ ಸಾರು, ನಿಮಗೆ ಎಂತ ಸಾರು? ಅಂದ ತಿಲಕ್ ರಾಜ ಇಜ್ಜಿಗೆ ಜನ ಉಳ್ಳೇರು ನೇಲರೆ ಆಯ್ಕೆ ಆಯ್ಕೆ ತುಂಬ ತೆರನ ಆ ಅರ್ಥ ಇಜ್ಜಿ ಎಂಕ್ ಗುಲ್ಬರ್ಗನಾ? ಗುಲ್ಬರ್ಗ ಆದರೆ ಅದು ಯಾವ ಭಾಷೆಯಲ್ಲಿ, ಒಂದು ಉರ್ದು ಭಾಷೆಯಲ್ಲಿ ಮಾಡಿದ್ರಲ್ಲ ಹೆಸರು, ಅದು ಆ ಥರ ಅದು ಹೇಗೆ? ಏರ್ಲೆಚ್ಚಿ ರಂಜು, ರಂಜು ಅಲ್ಲ ಇದು, ರಂಜು ಬಂದು ಹೋದ, ಆದರೆ ಇದು ರಂಜು ಬೇರೆ ರಂಜು ಇಲ್ಲ. ಇದಕ್ಕಿಂತ ಮುಂಚೆ ಈ ಥರ ಯಾರು ಆರ್ಕೆ ಬರಲಿಲ್ಲಲ್ಲ. ಆಂಜೋಗು ಭಾರಿ ನಿದ್ದೆ ಬರ್ತು. ಯಾರಿದು ಆರ್ಕೆ ಹೇಳಿ ಮೊದಲು. ವೆಂಕಟೇ ಹಾಯ್ ಅಕ್ಕ, ಹಾಯ್ ಚೊಲ್ಲರು, ಹೇಗಿದ್ದೀರಿ? ಯಕ್ಷಿತ್ ಬೈಚೈತಿ ಬತ್ತಿತ್ತೆ ಬ್ಯಾಟ್ ಐಡಿ ಮೊತ್ತ ಬತ್ತೆ ఆయన ಓಪನ್ ಆಪುಜಿಗೆ ಮಾರ್ರೆ ಆಯೆ ಇಂಚ ಏರ ಪಂಡೇರು ಪಂಡ ಹೈಡ್ ಮಂತಿನಿ ಎಂಚ ಪಂಡ ದಿಸ್ ಚಾನಲ್ ಐಡಿ ಈ ಚಾನಲ್ಗೆ ಬರೋದೆಲ್ಲ ಹೈಡ್ ಮಂತಿಗೆ ಮಾರ್ರೆ ಪಾಪ ಚಾನಲ್ ಪಾಡ್ದು ಐಡ್ ಮಂದಿ ಗೊತ್ತಿಜ್ಜಂದೆ ಅವು ತೆಂಕ್ ನಾನು ವೈಟ್ ಸ್ಟುಡಿಯೋ ಪೋಡು ತೂಪಯನ ಅಂದಿ ನಿದ್ರೆ ಜೋರು ಕೋಡೆ ಲೇಟ್ ಜಪ್ಪುನಾಗ ದೂರ ಬಡಿತಾರೆ. ಐಕೆ ತರ್ಲ ಅಡಿಕೆ ತರಲಿ ಅತ್ತಾಯ್ಜಿ ಅವು ಈ ರಂಜಿ ಆ ಕಡೆ ಬರ್ತೀನ ನಿನ್ನ ಐಡಿಯಾ. ಸುಧಾಕರ್ ಆಯ್ ಒಂಜಿ ಲೈಕ್ ಕೊರ್ಲೆ ಬರ್ತೀನಿ ವನಿತಾ ಬನ್ ಇತ್ತೆ ಉಂತಲೆ ಅಂತ ಗೀತ ಬರ್ತೀನಿ ಈಯೇನಾ ಕಾಣದ ಕೊಡು ಮರ್ಚಿ ಜಪ್ಪು ಜಪ್ಪು ಚಿಕ್ಕುಳ್ಳೆ ಲಕ್ಕೊಂದೆ ಏಪ ಇತ್ತ 10 ಗಂಟೆ ಒಜ್ಜೆತ್ತದ ಮಕ್ಕಳು ಬರ್ತೀನಿ ಒಂದಿದ್ರಾಪು ಕೊಲ್ಬೋದು ಬರ್ತೀನಿ ಮೂಲ್ಪ ಮಾತ್ರ ಪಾತೆದ್ದು ಮುಂಬಾಯ್ತು ಬಂದಾಗ ಏನ ಬೊಕ ವೆಂಚಿನ ಅಂಚ ಬುದರ್ ಮಾರೆ ರಡ್ಡೈಡಿಂಡ ಕುಡಂಜಿ ಗೊನ್ನೆ ಬರ್ತದೆ ತೂಯಿನ ಹೆಜ್ಜವೇ ಜಪ್ಪುಜಿ ಹೌದಾ ಹೇಗೆ ಡ್ಯೂಟಿ ಮಾಡ್ತೀನಿ ವನಿತಾ ವಿಟ್ಲದ ಜಾತ್ರೆ ಓಯ್ ದೇರು ಐಡ್ ಮಂದಿನಿ ದಾದ ವನಿತಾ ತಾಯಿಗೆ ಐಡ್ ಮಂದಿನಿ ಏನೇನು ಐಡ್ ಮಂದಿನಿ ಏನೇನು ಟೈಮ್ ಔಟ್ ಕೊರ್ನಿತ್ತೆ ವನಿತಾ ಏನೇನು ಮಲ್ಪರ ಪೂಜ ಈಚ ಏನೇನು ಐಡ್ ಮಂತೀನಿ ರಂಜುನ ಐಡ್ ಮಂತೀನಿ ರಂಜು ವನಿತಾನ ಐಡ್ ಮಂತೀನ ದಾಯಿಗೆ ಐಡ್ ಮಂತೀನ್ಯಾ ಅವು ಏನು ಮಾರ ರಂಜ ಮಂತೀನಿ ಯಾಕೆ ಅವು ಎಂಚ ದೆಪ್ಪು ಮಾರ ಏರು ಐಡ್ ಮಂತೀನಿ ಏರೊಂದು ಶೋಭಾ ವನಿತಾ ದಾಯಿಗೆ ಐಡ್ ಮಂತೀನಿ ಏನು ಮಾರ ದಾದ ಶೋಭಂದು ಏರು ಐಡ್ ಮಂತೀನಿ ಏರೊಂದು ಟೈಮ್ ಔಟ್ ಕೊರ್ನಿ ಏರೇನು ಶೀ ವನಿತಾ ಯಾನ್ ಮಾಡ್ಪಾರ ಯಾನ್ ಸ್ಕೇಪ್ ಸುಹಾಸ್ ಯಾವ ಊರಕ್ಕ ಮಂಗಳೂರು ರಮೇಶ್ ಗುಜರನ್ ಪಡಬದ್ರಿ ಹಾಯ್ ಹತ್ತು ಮಾರ ಏರು ಮಾರ ಹೈಡ್ ಮಂತೀನಿ ಆಯ್ತು ಪುದರ್ ಬರ್ಪುಡಿ ಮಂತೀರಿ ಏರು ಮಂತೀನಿ ರಂಜು ಮಂತಿನ ವನಿತಾ ಮಂತಿನ ನಿಂಗೆ ಗೊತ್ತಾ ಒಂದಿಜ್ಜಿ ಮೆಸೇಜ್ ಇಂಚ ಬರೋದುಂಡು ದಯ ಮಂತೀನಿ ಅವು ಏರಿಯಾ ವನಿತಂದಾಯಿಗೆ ಐಡ್ ಮಂತೀನಿ ರಂಜು
ರಂಜು ಐದು ಮಂತಿರಿಯಾ ವನಿತನ್ ರಂಜು ಐದು ಮಂತೀನಿ ಹೌದಾಯಗ ಟೈಮ್ ಹೊಟ್ಕೋರ್ ನೀವು ಎಂತಾಗ ಈ 261334 ರಂಜು ಇಂಚಿನ ಏರಿಯ ಬೊಕ ಐದು ಮಂತಿನಿಯಾ ಟಂಚನೆ ಬರ್ತಂತ ತೂಲಗೆ ಟೈಮ್ ಔಟ್ ಕೊಡ್ತೀನಿ ನಾವು ತುಳು ಮಾತಾಡೋದು ಮಂಗಳೂರು ಭಾಷೆ ನಿದ್ರೆ ಬರ್ಪುಂಡ ಟಚ್ ಸ್ಕ್ರೀನ್ ಪ್ರಾಬ್ಲಮ್ ಏರ್ನಾ ಮಂಗಳೂರಲ್ಲಿ ಮಂಗಳೂರಲ್ಲಿ ಐಡಿನ ಪೂರ ದಾದ ಮಲ್ಪರು ಮಿಸ್ ಅದು ಡಿಲೀಟ್ ಮಲ್ತಿನ ದಾದನು ಗೊತ್ತಾಗೊಂದಿಜ್ಜಿಯ ಇಂದು ಟೈಮ್ ಔಟ್ ಕೊರ್ನಿ ರಂಜು ಬೋರ್ಡ್ ಬಂದು ಮಂತೀನಿ ಮಂಗೆ ಗುಡ್ ನೈಟ್ ವನಿತಾ ಟ್ರ್ಯಾಕ್ ಆಪುಂಡ ಎನ್ನ ನನ್ನ ಒನ್ನ ಸಾವಡು ದಾದ ಕಜಿ ಅದು ಟೈಮ್ ಔಟ್ ಏನ್ ಮಂತೀನಿ ಮಿಸ್ ಟಚ್ ಪ್ರಾಬ್ಲಮ್ ಪಂಡ ಈಯ ಮಂತ ರಂಜು ಕಾರ್ಗೆ ಅಂದು ರಂಜು ಮಂತಿನ ಮಿಸ್ ಆದ ಒಂದು ಮಂತಿನ ಅಲ್ಲೇನು ಈ ಐದು ಮಂತಿನ ಅಂದಾತ ಬಣ್ಣ ಎನ್ನ ಮೊಬೈಲ್ದಲ್ಲ ಪ್ರಾಬ್ಲಮ್ ಅತ್ತಾತ ಟೈಮ್ ಔಟ್ ಕೊರ್ನತ ಕೂಡ ರಿಸೀವ್ ಮಂತಾನ ಕಿಂಕೊರ ಪೂಡ್ ಲಾಕ್ ಅಜ್ಜಿ ಮಾರೆ ಎಸ್ ಎನ್ನ ಟಚ್ ಪ್ರಾಬ್ಲಮ್ ಅಂದ ಎಗ್ ಪೋಡಿಗೆ ಅಂಡು ಮಾರೆ ಹೊರಿತ ನೀರು ಮಾರ ಐಡು ಮಂತೀನಿ ಬಣ್ಣದು ಪೂದು ಜಿಪ್ಪುಲ ಏರಿ ಬನ್ನಿ ಎಂಕಾರೀಗ ಅನ್ನಗ ಎ ಹರೀಶ್ ಎಪಿಯಾ ಎಂತ ಎಪಿ ಸುಧಾಕರ್ ಕಿತ್ತೂರು ಉಡುಪಿಗಿಂತ ಈಚೆ ನಮ್ದು ಮಂಗಳೂರು ಸುರತ್ಕಲ್ ದಾಟಿ ಉಡುಪಿಗೆ ಎಂತ ಹೋಗುದು ಬೇಕಾದ್ರೆ ನಮ್ಮಿಂದ ಸುರತ್ಕಲ್ ದಾಟಿ ಉಡುಪಿಗೆ ಹೋಗ್ಬೇಕು ಮಂಗಳೂರಿಂದ ಬಂದು ಗೊತ್ತಿಜ್ಜಿ ಅಂದ ವಾಯನೆ ರಂಜು ಟಚ್ ಪ್ರಾಬ್ಲಮ್ ಗಾಯನ ಮೊಬೈಲ್ ಓಲರಕ್ಕ ನಿತಿನ್ ಕುಮಾರ್ ಯಾನ್ ಮೂಲೆ ಇಲ್ಲ ಈಗ ಓಲಾರು ರೋಜೊಂದಿಜ್ಜಾರು ತುಬೆ ಉಲ್ಲಾರು ಲೈಕ್ ಕೊರ್ಲೆ ಮತ್ತೆ ನಕುಲ್ ಮತ್ತೆ ಹರೀಶ್ ಒಂದು ಲೈಕ್ ಕೊರ್ಲಿ ಸುಧಾಕರ್ ಲೈಕ್ ಕೊರಿ ನಿತಿನ್ ಕುಮಾರ್ ಲೈಕ್ ಕೊರ್ಲಿ ಬಪ್ಪ ನಾಡು ಬಪ್ಪ ನಂಬರ್ ಅಲ್ಲ ಯಾನ್ ಬೈಕ್ ರೈಡ್ ಬರ್ತದು ಎನ್ನ ಮೊಬೈಲ್ ಡಿಸ್ಪ್ಲೇ ಕ್ರ್ಯಾಕ್ ಆಡು ಓ ಪೋಂಡ ಮೊಬೈಲ್ ಪೋದ್ರಪ್ಪ ಬೋದು ಸದ್ದೆಪ್ಪು ಒಲ್ಪದಾರಕ್ಕ ಯಾನು ಕುಡ್ಲದಲ್ಲಿ ಕುಡ್ಡ ಮಂಗಳೂರು ಸುರತ್ಕಲ್ ಮಂಗಳೂರು ಅದೆಂತ ಎಬಿಪಿ ಮಿಸ್ಟರ್ ಅವು ಅಂದ್ಯರಂಜಿ ಮಿಸ್ಟರ್ ಅಚ್ಚ ಮಂತ ಬುಲಿ ಎಗ್ ಪೋಡಿದ ಲೋಕ ಜಾತ ಮೊಬೈಲ್ ಹೈಡ್ ಬರ್ತದೆ ಅದು ಚೆನ್ನಾಗಿ ಬರೋದಿಲ್ಲ ಕಾಪಿ ಮಾಡೋದು ಅವು ಯಾಕ್ಷಿತನ ಒಂಜಿನ ಆಪನ ಇಚ್ಛೆ ಬೆಂಚಯ್ಯ ಅನಿತಾ ಹಾಯ್ ಯಾನು ಮಲ್ಜಿ ಮಾರಿ ಈ ಅತ್ತಿಯ ರಂಜು ಆಯ್ದಾದೆಯ ಎಪಿಪಿಪಿ ಹರೀಶ್ ಒಂದು ಲೈಕ್ ಕೊರ್ಲೇವ ನಿತಿನ್ ಒಂಜಿ ಲೈಕ್ ಕೊರ್ಲೆ ಸರಿ ತುಯನ್ ಯಾನು ಅರೇನಾ ಚಾನೆಲ್ ಐಡಿ ತುಯ್ಯರೆ ಪೊಯ್ ಅಂಚನಾ ಲೈಕ್ ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಐಡಿ ತೀರ ಪೋಯಿಂಗೆ ಬಂದಿದ್ದ ಬಕ್ಕದಾಲತ್ತವ ಈ ಅಂಚ ರಿಮೂವ್ ಅಂತೀನಿ ಅಂಚನ ಯಾಕ್ಷಿತನೆಲ್ಲ ಹಾಕುಡಕ ಲೈಕ್ ಕೊರಿಯ
ಪೊನ್ನುಂಡ ಬನ್ನೆ ಇಲ್ಲ, ಪೊನ್ನು ಕೇಳಬೇಡಿ, ಪೊನ್ನಿಲ್ಲ ಇಲ್ಲಿ, ಪೊನ್ನಿಲ್ಲ. ಮಲ್ಲಿಕಾರ್ಜುನ ಹರಿಯಾರ ಬೇರಿಗಿರ್ ಹರ್ ಗೀತ ಬರ್ಪೇರು ಬೇರಿಗಿರ್ ಮಲ್ಲೆ ಅರ್ರ ಪೂರ ಬೇರಿಗಿರ್ಮ ಪೂರ ಅಂತಾರೆ. ಆಯ್ ಧನುಷ ಆಯ್ ಶಾದಿ.com ಪೋಲೆ ಅಂದಿ ಪೊನ್ನು ಶಾದಿ.com ಪೋಲೆ ಪೊನ್ ತಿಕ್ಕುಣಿಗೆ ಯಾವ ಊರು? ನಮ್ಮದು ಮಂಗಳೂರು. ಕರಿ ಅಂದರು, ಕರಿ ನಕ್ಕು ಇಂಡು ಟೊಮೆಟೊ ತನ್ನಿ ಅದೇ. പിന്നെ ಮೀನು ಕೋಳಿ ಎಲ್ಲ ಇಲ್ಲ, ಕೋಳಿಗೆ ರೇಟ್ ಯಾರಾಯ್ತು? ಮಲ್ಲಿಕಾರ್ಜುನು ವನಿತಾ ಹಾಯ್, ನಿತಿನ್ ಕುಮಾರ್ ಹಾಯ್ಗೆ ವನಿತಾ. ಮಲ್ಲಿಕಾ ಊಟ ಆಯ್ತಾ? ಊಟ ಇಲ್ಲ ರೀ, ಇನ್ನು ಆಗಬೇಕು. ನಮಗೆ ಟೊಮೆಟೊ ಸಾಂಬಾರು. ನಿಮಗೆಂತ ಪದಾರ್ಥ? ಜಗದೀಶ್ ಚೆಪ್ಪೆ ನಕ್ಕು ಒಂದು ಪೆನ್ನು ನೋಕು. ಶಾದಿ.com ಪೋ, ಶಾದಿ.com പോയിട്ട് അവിടെ പെണ്ണുണ്ട്. പെണ്ണ് തണ്ടാറില്ല, ഓനിപ്പറ 5 ജന നക്ക് അവിടെ തണ്ടാറുണ്ട്. ಗುಡ್ ನೈಟ್ ಅಕ್ಕ. ಗುಡ್ ನೈಟ್ ಹರೀಶ್, ಬಾಯ್, ಥ್ಯಾಂಕ್ ಯು. ಲೈವ್ ಬತ್ತಿನೇಕು ಅಲ್ಲಿಯಂಕ ಇವಳ ಎಲ್ಲಿಯಂಕ ಉಂಡುಡೆ ಅಲಿಯಂಕ ಆದ್ರ ರಿಚಿಟ್ಟು ಮೊಬೈಲ್ ಹೋಗಿ ಅಂಟಿಕ್ರಿ ಊಡೆ ನಂಡು ಇದಕ್ಕೆಲ್ಲ ಬಂಡ್ಲೆ ಬೇಡ ಅಂಟು ಬಿಳಿಚಿಂಗ ಮನೆ ಎಂದಕ್ಕೆ ಬೇಡ. ಅದಕ್ಕೆ ನಾನು ಯಾಕ್ರೆ ನಾನು ಉಮ್ಮ ನನ್ನ ಮಕ್ಕ ಹತ್ತಾರೆ ಮೈ ಪ್ರಾಬ್ಲಮ್ ಇಲ್ಲ ಇಲ್ಲಿ. എന്നതാದ ಐಡಿ ತೂಪಿನಿ ಕರ್ಮ ಆಲಿಂಚ ಇಂಚ ಎಂತು ಬೇರೆ ಪೋಯಿನಿಗೆ ಪಂಡ ಎಂಚ ಐಡು ಮಂತದ್ದು ಎಂಚ ರಿಸೀವ್ ಮಂಪರಾಪಣ ಅಂದು ನಿಕ್ಕು ನೋಕು ನಿಕ್ಕು ನಂಡೋ ಪೆಂಗಲ ನಿನ್ನಂಟು ಪೆಂಗಲಲ್ಲಿ ನಾನು ಎಗರೆ ನೋಕರು ನಕ್ಕ ಆವುಲೆ ನೋಕೋಗು ನಕ್ಕೆ ಪೆನ್ನು ಕಿಟ್ಲೆ ಕಿಟ್ಟೆ ಜಲ್ಲೆ ನಾನಕ್ಕೆ ಸೊಪ್ಪಿನ ಸಾರು ರೊಟ್ಟಿ ಸೂಪರ್ ಮಾರ್ರೆ, ಅದು ಒಳ್ಳೇದಾಗ್ತದೆ. ಇದ ನೋಕೂಡ ಉಸುವಾಸನೆ ಅಕ್ಕರೆ ಏನ್ ಲಂಚ್ ದಾತೂಲ ಕುಡ ಕುಡ ರಂಜು ಅರ್ಜುನ್ ಊಟ ಆಯ್ತಾ? ಇಲ್ಲ ರೀ, ನಮ್ದು ಊಟ ಆಗಲಿಲ್ಲ, ಇನ್ನು ಆಗ್ಬೇಕಷ್ಟೆ. ಸಾಯಿಬರ ಬಸ್ಸು ಲೈಟ್ ಬರ್ಕೊಂಡು ನಿಮಗೆ ಲೈಟಾಗಿ ಬರ್ತದಾ? ಅಲ್ಲಿಂಗ ಪೆನ್ನು ಅದೇ ಆದತ್ತಿಲ್ಲ. ಐಲಿ ಕಾಲ್ತೆ ಪೋಯಿ ಹಿಂಗೆ ಮೇಸಿರ ಅವಡೆ ಪೋಯ್ತು ಸೊರ ಮೇಸಿರ ಅವಳು ಸೊರ ಹಾಕಿ ಹಸರು ಬಂಡು ಉಡ ಪೆನ್ನು ನೋಕು ಅವಳು ಅವಡೆ ಕಲ್ಲು ನೋಕರು ಎಂದ್ರಣ್ಣು ನೋಕರು. ಮೊಹಮ್ಮದ್ ಅನ್ನೋರೇ ಊಡೆ ನೋಕು ಊಸು ವಾಸನೆ ಬಂತು. ಪಿರ ಅಂಚೆನೆ ಆಂಡ್ ಸಾರಿ ಅವದಾನೆ ಅಲ್ಲನೆ ಆಪುನಿ ದೆಪ್ಪಿಯ ಅಂಜು ಅಲ್ಲಿನ ಇದು ಮನ್ಪಲ್ಲ ಕ್ಯಾನ್ಸಲ್ ಮನ್ಪು. ಬಾಯ್ ಆಲ್ ಫ್ರೆಂಡ್ಸ್, ಗುಡ್ ನೈಟ್. ಮೊಹಮ್ಮದ್ ಯಾವುದ್ರಿ ಊರು? ಅಮ್ಮ ಅಲ್ಲ ಅವ್ರು ಅಂಚ ಉಂಡು ಇದೆಂದ್ರೆ ಬಂದುಂಟು ಆರ ಹೆಂಗೆ ಐಡಿಯಾ ಹಾಕಿ ಏಡೆ ಅದು ರಿಸೀವ್ ಹಾಕರು. ಊಸುವಾಸನೆ ರಂಜು ಏನ್ರಿ ಏನಾಯ್ತ್ರಿ? ಗುಡ್ ಬಾಯ್ ಅಕ್ಕ. ನನ್ನ ಮಲ್ಪುರಿ ಮೆಸೇಜ್ ಮಲ್ಪುರಿ ಬಂದ್ಬಿಡ ಅದಾದೇಕು ಇರು ಮೆಸೇಜ್ ಅರ್ಥ ಅಪ್ಪಜಿ ಯಾರು ಚೆಕ್ ಬರ್ಪುನ ಪ್ರಾಮಿಸ್ ಹೆಂಗ ಅರ್ಥ ಒಂದಿಜ್ಜಿ ಮಲ್ಪುರಿಯಾ ಮಲ್ಪುಜಿಂದ ಗುಡ್ ನೈಟಾ ಜಪ್ಪುನ ಗುಡ್ ಬಾಯ್ ಅಕ್ಕ. ದಾಯಕ್ ಗುಡ್ ಬಾಯ್. ರಂಜು ವನಿತನ ದೆಪ್ಪಿಯ ಸೀಮಂತ್ ಮಾರೆಯ ಸಾಯಿಬರ ಬಸ್ ನಿಮಗೆ ಲೈಟಾಗಿ ಬರ್ತದಾ? ನನಗೆ ಫುಲ್ ಬರ್ತದೆ ಅವರ ಬಸ್ಸೆ, ನಾನು ಚೆಂದ ಮಾತಾಡ್ತೇನೆ.
ರಂಜು ಅವ ಟೈಮ್ ಔಟ್ ದಾಯಿ ಕೊಡ್ತೀನಿ ಆಪುಜಿ ಎಂಚ ಎಲ್ಲ ತೂಕ ತೂಲ ಎಂಚ ಮನೆ ಬರ ಬಲ್ಲಿಯ ಪಾಪ ಹಾಯ್ ಹೌದಾ ನಿಕ್ ಅಲ್ಲನೇ ಇಂದಾಯಿ ಮಾರ ನಿಕ್ ನನ್ನ ಲೈವ್ ಬರಿಯರೆ ಟೈಮ್ ಆಂಡಿಯ ಅಂಚ ಪಾಪ ಮಾರ ಅಲೊಂಜಿ ಎನ್ನ ಲೈವ್ ಬರೋದಿತ್ತಲ್ಲಿ ಇಮ್ಮಿ ಪುಕ್ಕಡೆ ದಾಯಿಗಲ್ಲಿ ನೈಡ್ ಮನ್ಪೊಡು ಎಕ್ಕಡವ್ರ ಟೈಮ್ ಔಟ್ ಕೊರಿ ಅಪ್ಪಗ ಸರಿ ಮಂತೆ ಆಯ್ನದ ಎತ್ತದು ಕೂಡ ಟೈಮ್ ಅಂತೆ ದಾಯಿಗಿ ಅಲ್ಲ ಐಡಿ ಚೆಕ್ ಮಾಡ್ಬೋಡು ಅಲ್ಲಿ ಪೊನ್ನು ಮಾರ ನನ್ನ ಫ್ರೆಂಡೇ ಅಲ್ಲಿ ಅಲ್ಲ ದಾಯಿಗಿ ಐಡಿ ಚೆಕ್ ಮಾಡ್ಬೋದು ಅಲ್ಲಿ ಬಾಂಬೆದಾಲ್ ಮಾರ ಅಲ್ಲಿ ಉಡುಪಿದಾಲು ಆಡ ದಾಯಿ ಅಲ್ಲಿ ಮಾಡ್ಕೊಡು ಮಾರ ಇನ್ನು ಮಸ್ತ್ ಅಡ್ಡ ಪಾತೆ ಮಾರ ಐಡು ನನ್ನ ಹತ್ರ ಅಕ್ಲೆ ಕೋಪ ಬರ್ಕೊಂಡು ರಂಜು ಹಾಲು ಮಾರ ಲಾಸ್ಟ್ ಮುಟ್ಟಲೆ ಗಂಟೆ ಏನು 11 ಗಂಟೆ ಮುಟ್ಟಲ್ಲ ಇಪ್ಪು 4 ಗೊತ್ತಲ್ಲ ನಿದ್ದೆ ಬರ್ತದೆ ಹೌದಾ ಅಲ್ಲಿ ಕೇಂಡಲ್ಲ ಎನ್ನ ದಾಯಿಗೆ ಐಡಿ ಚೆಕ್ ಮನ್ಪುನು ಒಂದು ಬ್ಯಾಡ್ ಕಮೆಂಟ್ಸ್ ಬರ್ತನ ಟೈಮ್ ಮಾಡ್ಕೊಡ್ಲಿ ಹೆಂಗ ವನಿತಾ ಶಾಲೆಯನ್ನು ಬ್ಯಾಡ್ ಕಮೆಂಟ್ಸ್ ಹತ್ತು ಮಾರ ಎನ್ನ ಮೊಬೈಲ್ ಪ್ರಾಬ್ಲಮ್ ಸಾರಿ ದಾದ ಮಾರ ಹೆಡ್ ಮಲ್ಪನು ಅಂದ್ ಮಾರ ಆಳು ಲೈವ್ ಉಡಿತಲ್ಲ ಮಾರ ಅವು ಪ್ರಾಬ್ಲಮ್ ಎಲ್ಲ ಹಿಡ್ದ ಚೆಕ್ ಮಾಡ್ಬಾರ ಪೋಪಿನ್ ರಂಜಿ ಈ ಎಕಡೆ ಸರಿ ಮಂತದ ಅಂಚನೆ ಮಲ್ಪತ್ತ ಏನದು ಅಲ್ಲಿನ ಸರಿ ದಾಯಿಗೆ ಇಲ್ಲೊಂಜಿ ಎಂಚಿನ ಮಲ್ಪುನು ಮಾರ ಐಕತ್ತ ಬಕ್ಕ ಅಜ್ಜಿ ನೆರ್ಪುನು ಬತ್ತಿನಕ್ಲೆ ಮರ ಹೈಡ್ ಮಲ್ಪುನು ಒಂದು ಈರೆಂದ ಐಡ್ ಮನ್ಪುಡು ಅಂಚಿನ ದಾದ ಪ್ರಾಬ್ಲಮ್ ಅದು ಐಡ್ ಮನ್ಪೇರೆ ಏನ್ ಅಂಚ ಮತ್ತೆ ಏರೆಲ್ಲ ಐಡ್ ಮನ್ಪುಜ ಎನ್ನೆಲ್ಲ ಚಾನೆಲ್ ಬರ್ಪನಕ್ಲೆ ಏರೆಲ್ಲ ಐಡ್ ಮಲ್ಪುಜ ಅಂಚಿನ ಬ್ಯಾಡ್ ಕಮೆಂಟ್ಸ್ ತತ್ತತ್ ಪಾತೆನಗನೇ ಏರೆಲ್ಲ ಐಡ್ ಆತಿಜಿ ಮಾರ ನಾನು ತುಂಬ ಲೇಟ್ ಆಗ್ತದೆ ಲೈವ್ ಮುಗಿದ ನಂತರ ಮಾಡಿದರೆ ಮಾಡ್ತೇನೆ ಊಟ ಇಲ್ಲಾಂದರೆ ಇಲ್ಲ ಮಾಡಲ್ಲ ಹಾಗೇನೆ ನೀರು ಕುಡಿದು ಮಲಗ್ತೇನೆ ಯಾವುದಕ್ಕೆ ಊಟ ಮಾಡುವುದು ಹಸಿವಾದಕ್ಕೆ ಊಟ ಮಾಡೋದು ಯಾಳ ಐಡಿನ ಮುಟ್ಟದ ಪೋಡ್ಚು ರಂಜು ಬಿಡು ಏರ್ನ ಇಲ್ಲದು ತೋರ್ಚು ಮೊಬೈಲ್ ಪ್ರಾಬ್ಲಮ್ ಉಂಡದ ಐಡಿಯಾ ತೋರ್ಚು ಏರ್ನಲ್ಲ ಯಾವುದಕ್ಕೆ ಊಟ ಮಾಡು ಕುಚ್ಚಲಕ್ಕಿ ನಾವು ಕುಚ್ಚಲಕ್ಕಿ ವನಿತಾ ಬಲ ಸಪ್ಪಲೆ ಥ್ಯಾಂಕ್ ಯು ವಿಡಿಯೋ ಬರುತ್ತೀಯಾರೆ ಮೊಹಮ್ಮದ್ ವಿಡಿಯೋ ಶಾರ್ಟ್ ವಿಡಿಯೋ ಬರುತ್ತೀಯಾರ ಶೋಭ ಮೇನಿಗೆ ದೀತು ನೋಡು ನೆತ್ತು ಆಯ್ತಾ ಅಲ್ಲಿಕ್ಕೆ ಕಂಡ ದಾರಿ ತಿನ್ನೋದು ಜೀವದಲ್ಲಿ ಸಣ್ಣಗೆ ಇದ್ರಲ್ಲ ಜೀವದಲ್ಲಿ ಸಣ್ಣಗೆ ನನಗೆ ಸಣ್ಣಗೆ ಆಗ್ಬೇಕಂತೇಳಿ ಈಗ ಸಣ್ಣಗೆ ಆಗ್ತಾ ಇದ್ದೇನೆ ತೋರ ಬೇಡ ಅಂತ ಇನ್ನೂ ಕೂಡ ಸಪ್ಪರಾಗಬೇಕು ಹಾಗೆ
ರಂಜು ఆయన కూడా దయచేసి హైడ్ మనుపుని ಕುಡಯ್ಯ ಹೈಡ್ ಮಂತಿ ರಂಜು ಕುಡಯ್ಯ ఆయన అరిసిన హైడ్ మంతనా ನಿನ್ನ ಯಪ್ಪ ಸಪ್ಪರಾವುಡು ಆವಿ ಅಂಟುಲ್ಲ ಇಪ್ಪ ತೆಲ್ ಇಪ್ಪ ಆರು ಅರಿಶಡ ಆರು ಹೈಡ್ ಹಾಕ್ಯು ರಂಜುವಾ ಆರು ಹೈಡ್ ಹಾಕ್ಯು ಪಾಡ ಸಿ ಏನು ಮಾಡೋದು ತಿಕ್ಕಿನಕ್ಲೆ ಮತ್ತ ಏರ್ ಐಡ್ ಮನ್ಪುಡು ಗೊತ್ತಾ ಅಂದಿಚ್ಚತ ಅರಿಸದಾಯ ಐಡ್ ಮನ್ಪುಡು ಮಂಟ ಸರಿಜ್ಜ ಮಾರಾಕ್ಲಿ ಗೊಂಜಿ ಮಾತಾಡ ಅನ್ಬಿಡು ಅದು ಮಾಡ್ಬಾರ್ದು ಹಾಲೇನು ಮಾತಾಡೋದಿಲ್ಲ ಅದು ಸರಿ ಮಾತಾಡೋದಿಲ್ಲ ಇದು ಸರಿ ಮಾತಾಡೋದಿಲ್ಲ ಅವು ಏರು ಕೂಡ ಮಾಮದ್ಗೆ ಏರಿ ಅರಿಸಿದ ನೈಡು ಬಂದಿರ ಮಾಮದು ಎಂದ್ರ ಅವಸ್ಥೆ ಮಾರೇದು ದೇವರೇ ಈ ಐಡು ಮಂಪ್ರಿ ಆಯ್ಜು ಮಾರ ಕಾವಂದು ಅಕಲ ಬೈಡ್ಬೇಕ ನೆರಡಕ್ಕೆ ಏನ್ರಿ ಬೊಕ್ಕಾకులు ಮಂಪ್ರಿ ಯಾನಿಂದ ಚಾನಲ್ಗೆ ಬರ್ಪಿಚ್ಚಿ ನಾನು ಈ ಐಡು ಮನ್ಪೋರ್ ಅಂಚ ಇಂಚ ಪಂಡದು ಬೊಕ್ಕಾకులు ಬರ್ಪುನೇ ಇಜ್ಜಿ ಅರಿಸಿ ಐಡು ಅಂತಾರ ಕೂಡ ನಿಂಗಲ್ಲ ಅವನು ಆ ರಂಜು ನೀವು ಯಾವೂರು ನಾವು ಮಂಗಳೂರು ನಮ್ಮೂರು ಮಂಗಳೂರು ಕರ್ನಾಟಕ ತುಳುನಾಡು ಜಿ ಕರ್ನಾಟಕ ಅಕ್ಕ ಸರಿ ಗುಡ್ ಬಾಯ್ ಹೋಗುದಾ ನೀವು ಯಾಕೆ ನನ್ನ ಫೋನ್ಗೆ ನೀವು ಯಾಕೆ ನನ್ನ ಫೋನಿಗೆ ಬಂದಿದ್ದೀರಾ ನಾನು ಬರಲಿಲ್ಲ ಯಾವಾಗ ಬಂದಿದ್ದು ದಾದ ಅವಸ್ಥೆ ನಾನು ಬರ್ಪುಜಿ ಗುಡ್ ಬೈ ದಾಯ್ಗ್ಯಾ ಈ ತಿಕ್ಕಿನಾಗಲಿ ಇಬ್ಬರು ಓದ್ತಂದೆ ಪೋ ಜೈ ತುಳುನಾಡು ಜೈ ಕರ್ನಾಟಕ ಎಸ್ ಈ ಒಂಜು ರಾಯನ ಐಡು ಮನ್ಪ ರಮ್ಯನ ಐಡು ಮನ್ಪ ರಾಕ್ಲೇನ ಐಡು ಮನ್ಪ ಹಾಯ್ ಸಿಸ್ಟರ್ ಹಾಯ್ ಈಗ ನನ್ನ ಫೋನಿಗೆ ಬಂದಿರಲ್ವ ಯಾಕೆ ನಾನು ಯಾವಾಗ ನಿಮ್ಮ ಫೋನ್ಗೆ ಬಂದಿದ್ರಿ ನಾನು ನನ್ನ ಫೋನಲ್ಲಿ ನೇಳ್ತಾ ಇದ್ದೇನೆ ಇಲ್ಲಿ ಆಡ್ತಾ ಇದ್ದೇನೆ ನನ್ನ ಫೋನಲ್ಲಿ ನೇತಾಡೋದು ನನಗೆ ಬಂಗುಡೆ ಮೀನು ಇಷ್ಟ ಹೌದಾ ನಮಗೆ ಸಹ ಬಂಗುಡೆ ಮತ್ತು ಬೂತಾಯಿ ಇಷ್ಟ ನಾವು ತಿಂತೇವೆ ಬಂಗುಡೆ ಮೀನೆಲ್ಲ ನಮಗಿಷ್ಟ ತುಂಬ ಇಷ್ಟ ಬಂಗುಡೆ ಪುಳಿ ಮುಂಚಿ ಬಂಗುಡೆ ಬೂತಾಯಿ ಬಂಗುಡೆ ತವ ಫ್ರೈ ಇದೆಲ್ಲ ಏ ರಂಜು ಪಕ್ಕಡೆ ಮರಳು ಕಟ್ಟೊಚ್ಚಿತುಲ ಬತ್ತ ದೀಪೆತ್ತೆ ಬಾಯಿ ಪುಂಜವೆ ಬಾಯಿ ಅಣ್ಜವೆ ದಾನೆ ಬೇಗ ಬಲಿಪು ನಮಗೆ ವನಿತ ಪೋತಿಜಲ್ ಬರ್ಪಲ್ ಉಂತಲೇ ನಿಮಗೆ ಅಂದರೆ ಬೊಂಡಸಾ ನಿಮಗೆ ಬೊಂಡಸ್ ಅಡುಗೆ ಬರ್ತದಪ್ಪ ನಮಗೆ ಅದು ಫೇವ್ರೇಟ್ ಚಿಲ್ಲಿ ಮಾಡಬೇಕು ಬೊಂಡಸ್ ಓಕೆ ಥ್ಯಾಂಕ್ ಯು ಗುಡ್ ನೈಟ್ ಆಲ್ ದ ಬೆಸ್ಟ್ ಗುಡ್ ಬೈ ದಾದೆಯ ನಿನ್ನ ಬಿಂಗಿರಿ ಪರ್ತಿನಾಕಲಿ ಇರೋದು ಕಡೆ ಆಗಾಗ ಸ್ವಲ್ಪ ಬರ್ತು ಪಾತಿರ್ ನಾನು ಒಂದು ಲೆಕ್ಕ ಬೇಕು ಈ ಪರಂದಿನಿ ಬೆಟ್ಟ ಲೆಕ್ಕ ಪಾತಿರುವ ಮುಂಗುಮ ಸುಂದರ್ತ ಬರೋಳು ಒಟ್ರಾಸಿ ಮಾತಿರ್ನ ಅಲ್ಲ ಹೇಗೋರಿ ಬಂಡಸ್ ಅಡಿಗೆ ಮಂತು ಕೋರು
ವನಿತಾ ಪೋದು ಏರ್ಲ ಎಂಕ್ ವನಿತಾ ಪಾಟ್ ಏರ್ಲ ಎಂಕ್ ದಾನೆ ಈ ಮುಲ್ಪ ಪೋಡಿಗೆ ಆಪುಂಡು ಹ್ಯಾಕ್ ಮಲ್ಪೆರ್ ಮಾರ್ರೆ ಇಜ್ಜಿ ಏರು ಹ್ಯಾಕ್ ಮನ್ಪುನಕುಲು ಹ್ಯಾಕ್ ಏರ್ಲ ಮನ್ಪುಜೆರ್ನೆಟೆ ಹ್ಯಾಕ್ ದಾಯ ಮನ್ಪುನಿರೇನು ವನಿತುಲ್ಲಲ್ಲ ಐಡು ದೆತ್ತೆ ಅವಾಯ ಗೊತ್ತು ಪೋಪುನ್ಗೆ ಅಂಜನಿ ಗಡಿ ಗಡಿ ಪಾಪ ಯಾರು ಬತ್ತಿನಿಂಚಿ ಮಾರೆ ಪೋಯಿನಾಳು ಅಂಚ ಹ್ಯಾಕ್ ಮನ್ಪುಂದ ಅದೇ ಲೈವ್ ಬರ್ತದ್ದು ಸುಮಾರು ಜನ ಲೈವ್ ಮಂತದಿದ್ದೇವೆ. ರಂಜು ಈ ಒಂದು ಆಲ ಮನ್ಪೊಚ್ಚಿ ಮಾರ ಏರ್ನ ಮೊಬೈಲ್ ಬದಿಕು ಟೆಕ್ಕ ಅದು ಈ ಒಂಜಿ ಆಯ್ಜಿ ಮಾರ ತಿಕ್ಕಿನ ಮೊಬೈಲ್ ಹ್ಯಾಕ್ ಮನ್ಪುನು ಅಕಲೇನು ಮನ್ಪುನು ಅವರ ಮನ್ಪರ ಪೋಡ್ಸಿ ಎಡ್ಡೆತ್ತು ಗೊತ್ತಲ್ಲದ ಎಲ್ಲ ನಮಕೆ ಆ ಮುಳ್ಳು ನಮಕೆ ಬೇರಿತು ಮುಲ್ಲಾದ ಬರ್ಪುನತ್ತಂದು ಬೇಕಾದ ಆಲ ಹತ್ತು ಮಾತೆಲ್ಲ ಕಲ ಬಂಜಿದ ಬಡ ಒಂಜಿ ಲೈವ್ ಮನ್ಪೇರು ಮಾರ ಅಕ್ಕ ಬಂಜಿದ ಬಡ ಒಂದತ್ತು ಒಂಜಿ ಚಾನಲ್ ಒಂಜಿ ಮನ್ಪುಡು ಬಂಗ ಬರ್ಪು ಒಂಜಿ ಲೈವ್ ಮನ್ಪಾರ ಒಂಜಿ ವಿಡಿಯೋ ಮನ್ಪಾರ ಒಂಜಿ ಚಾನಲ್ ಮನ್ಪಾರ ಅಬ್ಬ ದೇವೇನ ಪುದರ್ ಪಾರ್ದು ಮತ್ತೆ ಇಂಕುಲು ಗ್ರೋತ್ ಮನ್ಪೋ ಅವಕ್ಕೆ ಇಂಚ ಮಾತ ಮನ್ಪರ ಪೋಡ್ಚಿ ಗೊತ್ತಂಡ ಎಡ್ಡೆತ್ತ ಪೂರ ಇಂಕುಲು ಮತ್ತೆ ಲೈವ್ ಬರ್ಪುಂದ ಈಗ ಪಾತ್ರೆಡು ಬಂದು ಬರ್ಪುನದ ಯಾನ್ ಹ್ಯಾಕರ್ ಅತ್ತು ಗಾಡ್ ಪ್ರಾಮಿಸ್ ಈಯೆ ಬಂತೀನಿ ಒಮ್ಮಡಿಪ ಯಾನ್ ಆಕು ಮನ್ಪೆ ಯಾನ್ ಆತು ಅವು ಮನ್ಪೆ ಮನ್ಪೆ ನಿನ್ನ ಬಾಯಿ ಈಯೆ ಬಂತೀನಿ ಈಯೆ ಬಂದದ್ದು ಈಯೆ ತಿಕ್ಕು ಬಿಡ್ತೀನಿ ಕೊಂಜಾಯ ಕೊಂಜಾಯ DX ಆಯಲ್ಲ ಅಂಚೆಗೆ ಆಯವ ಇಜ್ಜೆ ಎನ್ನ ಮೆಸೇಜ್ ಪೂರ ಈ ಒರ ತೋಜನ್ಲಕ ಮನ್ಪೋತ ರವೀಂದ್ರ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಈ ಉಂಟು ಪೋರ್ಚಿ ಬಲ್ಪು ನೋಡಿ ರವೀಂದ್ರ ಹಾಯ್ ವೆಲ್ಕಮ್ ಎನ್ನ ಲೈವ್ ಬರ್ತೀನಿ ಕನ್ನಡನಾ ತುಳುವ ಗೊತ್ತಿಜ್ಜಿ ಕೋಡೆಲ್ಲ ಒಂಜಿದಿಲ್ಲ ಏರ ಬಿಆರ್ಜಿ ಬರ್ತದ ಅರೇನು ಯಾಕ್ಷಿತಿನ ಹೈಡ್ ಬಂತಿ ನಾವು ಇನ್ನಿ ಮುಟ್ಟಲ್ಲ ರಿಸೀವ್ ಆತ 24 hours ಪುನಃ ಚಂದ ಅವು ಹೌದಾದ ಗೊತ್ತ ಚಾನಲ್ಗೆ ಬರೋದಿಲ್ಲ ಕನೆ ಮಂತಿದ್ದೀನಿ ಮಾರ ಕವೇ ಮಂಡ ವೆಚ್ಚಾತೀನಿ ಬ್ಲ್ಯಾಂಕ್ ಮೆಸೇಜ್ ಟ್ರಿಕ್ ಇದು ಬಾರಿ ಪಿರವುಲ್ಲರ್ ಹೆಂಗದ ಆಲ ಗೊತ್ತಜ್ಜಿ ದೇವೇನಾಚು ಗೊತ್ತು ಹೆಂಗೆ ಗೊತ್ತಿತ್ತದ ಈತು ಮಾತ ಯಾನು ಇಂಚ ಹೈಡ್ ಆತಿನ ಮೆಸೇಜಿನ ಪೂರ ಯಾನು ಕೂಡ ಒಂದು ಮಂತದ ವ್ಯಾನ್ ಪಂಡ ಏರಿನ ಪೂರ ಹೈಡ್ ಬಂದಿರ್ತಲ್ಲ ಯಾನ್ ಪಿರ ಗೆಪ್ಪುದು ವ್ಯಾನ್ ಯಾನು ಹೊರ ಪೋದಿತ್ತೆಯ ತೂದು ಚಾನಲ್ಗೆ ಯೂಟ್ಯೂಬ್ ಚಾನಲ್ ಬೇತಕಲ ಟೆಕ್ಕದಕಲ್ಲ ತೂದುಂಡದ ಪೂನಾಗ ಹೈಡ್ ಪೂರ ಮಸ್ತು ಜನ ಏನೊಂದು ಗೊತ್ತಿಜ್ಜೆ ಚಾನಲ್ ಬರ್ಪುನಾಗ್ನೇ ಪೂರ ಹೈಡ್ ಮಂತಿತ್ತೇರೇನ ನಂಜಿರದಾದನ್ನ ಹೈಡ್ ಮಾಡಿ 2 ಜನ ಹೈಡ್ ಮಂತಿತ್ತೆ ಯಾನ್ ಹೋದು ಫುಲ್ಲು ರಿಸೀವ್ ಮಂದ ರಿಮೂವ್ ಮಂತಿತ್ತೆ ಅನ್ನೋರ प्रकाश यादव हाय लाइक कर ले लाइक ಯಾವುದು ಭಾಷೆ ನಿಮ್ಮದು? ನಮ್ಮದು ಕರ್ನಾಟಕ ಭಾಷೆ, ಮಂಗಳೂರು ಭಾಷೆ, ತುಳು ಭಾಷೆ.
ಯಾನು ಟೇಕ್ ಬಟ್ ಹ್ಯಾಕರದ್ದು ಹಾಂ ಬರ್ ಒಂಚೂರು ಒಂಜಿ ಲೋಟ ಬಂತದ್ದು ಬರ್ ಕಾಲಿಗೆ ಮಂಜಿ ತೆತ್ತಿಗೆ ಅಂದಿಜ್ ಮನೆ ಎಲ್ಲ ಕನಪಡೋದು ಕಾಸು ಹೀಗೆ ಟಕ್ಕತ್ತ ಈ ವನಿತನ ಸರಿ ಮಂತ ನಾನು 24 hours ಕೂಡ ಅಲ್ಲಿಗೆ ಬರ್ರೆ ಎಲ್ಲ ಬರ್ಪುನಾ ಗೊತ್ತಿಜ್ಜಿ ಕೇಳೋಣ ಇಲ್ಲ ಜ್ವರ ಒಂದು ಅದು ನಾನು ఆయన పనులు చెప్పేది ఇస్తే ఆమె ఇది చెప్పు హెచ్చరిక ഉണ്ടായത് ഹായ് സിസ്റ്റർ സൗഖ്യം ഉള്ളാരാ നഴ്സ് ആണ്ട ಎನ್ನ ಒನ ಸಾತಿಜ್ಜಿ ನನ್ನ ಅವಡು ಮಸ್ತ್ ಹುಷಾರುಲ್ಲ ಇದೇನು ಚೊಲ್ಲಾರು ಸೌಖ್ಯನಾ ಒಲ್ತವರು ಊರಿರು ಬ್ಲೂ ದೆಪ್ಪುಲಿ ಎನ್ನ ದಾಯಿಗ ಬ್ಲೂ ದಾಯ ದೆಪ್ಪುನು ಚೆನ್ನಾರುಂಡತ ನೀಕು ಕೂಡ ಬ್ಲೂ ದಾಯ ದೆಪ್ಪುಡು ಪಕ್ಕದಲ್ಲ ಪಜ್ಜು మేతి అది వచ్చిందా కార్తీక్ పుత్తూరు హాయ్ దాదమ్మా ఇంత గుర్తినా ಇಂಕಲ್ ನಾವು ತರೀಕೆರೆ ಬಂಡವಲು ಗೊತ್ತಿಜ್ಜಿ ಏರು ಸಪೋರ್ಟ್ ಮಾಡ್ತಿಜ್ಜಿಂದೆಲ್ಲ ಯಾನಿ ಈಗ ಸಪೋರ್ಟ್ ಮಾಡ್ಬೇಕಾ ಹಿಂಗೆ ಗೊತ್ತುಂಡು ಗೊತ್ತಲ್ಲ ಆಂಡ ಕೆಲವರು ನೀ ಮುಟ್ಟರಿಗೆ ಪೋಲ್ಸಿ ಚಾನಲ್ಗೆ ಅಕಲ್ ಆತಿಗೆ ಅಕಲ್ ಬರ್ಪೇರು ಪೋಪೇರು ಅಂಚನೆ ಪಾಡು ಇದು ತುಲ ಪಾಪ ಎಂತ ಪೋಯಿಸಲ್ಲ ಊರು ತರೀಕೆರೆ ಒಲ್ಪಾಂಡು ಊಟ ಆಯ್ತಾ ಕಾರ್ತಿಕ್ ಪುತ್ತೂರು ಊಟ ಆಯ್ತಾ ಇಲ್ಲ ನಂದಾಗಲಿಲ್ಲ ನಿಮ್ದಾಯ್ತಾ ಊಟ ಕಾರ್ತಿಕ್ ಒಂಜಿ ಲೈಕ್ ಕೊಡಿ ತರೀಕೆರೆ ಒಲ್ಪ ಮಡಿಕೇರಿಯಾ ದೇವರೇ ಬಲ್ಲ ಅಜ್ಜು ಥ್ಯಾಂಕ್ ಯು ಚಾ ಉಪ್ಪಡಮ್ಮ ತರೀಕೆರೆ ಒಲ್ಪಾಂಡು ಈಗ ಊರ್ದ ಪುದರ್ಬೋಡು ಒಲೊಂದು 12 ಮಲ್ದೆ ಅಂಡ ಅಲ್ಲಿ ಬತ್ತಿಜಲ್ ದಾದನ ಬರುವಳು
ఇంకా ಒಂಜಿ ಯಕ್ಷತನ ದಾಯಿಗ ಐಡ್ ರಿಸೀವ್ ಆತಜಿಂದು ಗೊತ್ತಾವ ನಿಚ್ಚ ಮಾರೆ ಶಿವಪ್ಪ ನಾಯ್ಕ. ಹಾಯ್ ಮ್ಯಾಮ್, ಗುಡ್ ಈವ್ನಿಂಗ್ ಮ್ಯಾಮ್, ಹೌ ಆರ್ ಯು ಮ್ಯಾಮ್? ಹಾಯ್ ಶಿವಪ್ಪ ನಾಯ್ಕ, ಐ ಆಮ್ ಫೈನ್. ಥ್ಯಾಂಕ್ ಯು, ಲೈಕ್ ಡನ್ ಮ್ಯಾಮ್, ಥ್ಯಾಂಕ್ ಯು ಸೋ ಮಚ್. ಯಾವ ಊರು? ಊಟ ಆಯ್ತಾ? ಥ್ಯಾಂಕ್ ಯು, ಸಪೋರ್ಟ್ ಆಲ್. ಬೆಳ್ತಂಗಡಿನಾ? ಬೆಳ್ತಂಗಡಿ ಬೊಕ ತರೀಕೆರೆ ತಗರ ಓಲರ್ ಮಾರೆ ಓಲ್ ಊರುಂದು ಪನ್ಪುಜಾರ ಮೆಡಿಕೇರಿಯ ಊರು ಉಂದು ಪಂಡದು. ರಂಜು ಥ್ಯಾಂಕ್ ಯು, ಸಪೋರ್ಟ್. ಹೆಂಗ್ ತಾನೆ ಗೊತ್ತು ಚಾ ಪೇರು ಬಂದು ಅಂತೀನಿ ನಾನು ಕಾಲ ಬನ್ನಿ ಅಂತ ಒಂದು ಲೆಕ್ಕ ಮಾಡ್ತಿದ್ದೀನಿ ಕಾಣೆ ಮಂದೆ ಗುಪ್ಪೆರ ಸಿಗುದಿಲ್ಲ ಬಕ ಇದಾಗ್ತಾ ತಾಯಿದ್ದ ಅವರು ಬೆಚ್ಚವಂತ ಪಾಪಿನಿ ಪರಡು ಬತ್ತೆ ಇಲ್ಲದು ಬತ್ತನಾ? ಶಿವಪ್ಪ ನಾಯ್ಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆರು ಕನ್ನಡ ತುಳು ಗೊತ್ತಿಜ್ಜಿ ವನಸ್ ಆಂಡ್ ಕಜಪ್ ಕೋರಿ ವಾ ನಿಕುಲೆ ಗ್ರೇಟ್ ಮಾರೆ ಎಂಕ್ಲೆ ಮೂಲು ಕೋರಿಗೆ ರೇಟ್ ಜಾಸ್ತಿ ಆತನು ತಿನ್ರಾಪುಜಿ ಇರೆಗ್ ಈರು ಪಂಡರು ಸಪೋರ್ಟ್ ಮಲ್ಪುಜೇರು ಏರ್ ಬನ್ನಿ ಸಪೋರ್ಟ್ ಮಲ್ಪುಜೇರು ಬಂಡದು ಜೊತೆ ಬರ್ತೀನ ನಿದ್ರೆ ಬರ್ತಾನ ಸಬ್ಸ್ಕ್ರೈಬ್ ಮಲ್ತಾರ ಏರೆಗೆ ಯಾಮಂದ ಸಬ್ಸ್ಕ್ರೈಬ್ಲಿಕ್ಕೆ ಸೋಪಗ್ಲ ರಂಜುಗಳ ಮಂದಿ ಬಕ್ಕ ಏರಿಗೆ ಮನ್ಪೊಡುತ್ತೀನಿ ಇದೇ ನಾವು ಊರು ಓಲು ಇರುತ್ತ ರೂಪಾಯಿ ಕೋರಿ ಐಕೆ ಹೆಂಗೆ ಕುರಿತ ಕೋರಿ ತಿನ್ಪುಜ ಏದು ರೇಟ್ ಮಾರ ಅವಳ ಎಲ್ಲಿ ಆತೆ ಐಕೆ ಬುರ್ಚಿ ಬಂದು ಹೆಂಗಲ್ಲ ಊರು ಕುಡ್ಲಯೇ ಮಂಗಳೂರು ದಾದ ಶೋಭ ನಿನ್ನ ಏರಿಕೆ ಬಂಡೇರು ಸಪೋರ್ಟ್ ಮಂತ್ ಜೇರಿಂದು ಏರ್ಲ ಬಂತು ಜೇರು ಸಪೋರ್ಟ್ ಮಂತ್ ಜೇರು ಮಾತ ಸಪೋರ್ಟ್ ಮಂತಂದಿಲ್ಲ ದಯಮ ಮಂಜಿಗಟ್ಟಿ ದೋಸೆ ತಂದಿದ್ದೆ ಅಮುಕ್ ವ್ಯಾಕರಣ ಕಾಂಡದ ಕಾಲ್ಪ ಕಟ್ಟಿಕೊಂಡು ಕೋರ ತಿನ್ಪುಂಡ ಸಬ್ಸ್ಕ್ರೈಬ್ ಕುಡ್ಲಾ ಬಿರುವಾಸ್ ಎಂಕುಲು ಒಂಜಿ ದಿನ ಇಜ್ಜಿಂಡ ಸಪೋರ್ಟ್ ಮಲ್ತಿಜ್ಜಂದ ಅರ್ಥನ್ ಏರ್ ಬಂಡೇರಿಯಾ ಶೋಭಾ ಏರ್ ಬಂಡೇರಿ ಮಲ್ತಿಜೇರಿಂದು ಯಾ ನಿಕ್ಲಿಗ್ದಾಲ ಬಂಡೇನೆಯ ಸಪೋರ್ಟ್ ಮಲ್ಪುಜೇರಿಂದು ಯಾಂದಾಲ ಬಂತಿಜ್ಜಿ ಅವಾಯ ರಂಜು ಅಕಲ್ಲು ಮತ್ತೆ ಪನೊಂದಿತ್ತೀನಿ ಸಪೋರ್ಟ್ ಮಲ್ಪುಲೆಂದು ಬಾಕಿದ ಹೊಸ ಹೊಸ ಎತ್ತು ಬರೊಂದುಲ್ಲೇರ ತಾ ಅಕಲೆಗೆ ಈ ಪೂಜೆ ಪೋತಂದು ಗೊತ್ತುಂಡು ಈ ಬತ್ತಿ ಬಕ್ಕ ಮನ್ಪ ಅಂದ್ಲ ಗೊತ್ತುಂಡು. ಆನಂದ್ ಕುಮಾರ್ ಹಾಯ್, ಊಟ ಆಯ್ತಾ? ಇಲ್ಲ, ನಮ್ದು ಊಟ ಆಗಲಿಲ್ಲ, ಇನ್ನೂ ಆಗಬೇಕಷ್ಟೇ, ಸ್ವಲ್ಪ ಲೇಟು. ಕೋರಿಗೆ 330 ಮಾರೆ ಟೈಸನ್ ಎವಾ ಕೋರಿಗೆ 200 ಚಿಲ್ಲರು ಮುಲ್ಪ ಊಲು ಕುಡ್ಲಾಡು ಮಂಗಳೂರು ಅವು ಅಲ್ಪ ಇರುತ್ತೆ ಜಿಪ್ಪ ಬಾಯ್ಲರ್ಗೆ ಮುಲ್ಲ ಬಾಯ್ಲರಿಗೆ 200 ತಚ್ಪನೆ ಕೋಡೆ ಅನ್ನೆ ಬನ್ನಗೇನು ಮಂತಿತ್ತೆ ಕಂತಿನಿಯ 1 kg ಇಲ್ಲ 1 kg ಚಿಲ್ಲರು 305 ಯಾನು ಇರೇನಾ ಲೈವಿಗೋಸ್ಕರ 10 ರೂಪಾಯಿ ರಿಚಾರ್ಜ್ ಮಾಡ್ತೀನಿ. ಇಲ್ಲ ವೈಫೈ ಉಂಡತ ವೈಫೈ ಇತ್ತು ನಮ್ಮಲ್ಲಜ್ಜಿ ಫುಲ್ ನಮಗೆ ಆ್ಯಪಲ್ಲ ಅದು ಮನ್ಪೊಲ್ಲತ ಬ್ಯಾತ ಇಲ್ಲ ಪೋಯ್ಬೇಕತ್ತು ಓಡಿಯ ಸಬ್ಸ್ಕ್ರೈಬ್ ಕುಡ್ಲ ಸೋಮಶೇಖರ ಊಟ ಇಲ್ಲ ಇನ್ನಾಗಬೇಕಷ್ಟೇ, ಸ್ವಲ್ಪ ಲೇಟ್. ಸಬ್ಸ್ಕ್ರೈಬ್ ಕುಡ್ಲಾ ಬಿರುವಾಸ್. ಮಂಗಳೂರು ಮಲ್ಲಿಗೆನಾ? ಹೌದು, ಮಂಗಳೂರು ಮಲ್ಲಿಗೆ. ದಾದ ಕಜಿಪು ಟೊಮೆಟೊ ಸಾರಿಯ
ಇಜ್ಜಿರಂಜು ಸಬ್ಸ್ಕ್ರೈಬರ್ ದಾದ ಗೊತ್ತಿಲ್ಲ ಕೋಡೆ ಎಂಕೆ ಎನ್ಮ ಸಬ್ಸ್ಕ್ರೈಬರ್ ಇತ್ತೀರಿ ಮುರಣಿ ಪದ್ರಾಡಿತ್ತೀರಿ ಅಂಚೆನ್ನತನು ಮೂಸರತನು ತೆಲ್ಪ ಮುಟ್ಟ ಆಂಡ್ ನಾನು ಇತ್ತ ಎಲ್ಲ ಇವ ಎಂಟು ಮನ್ಪು ತೋಡು ಜೇತಾನ್ಲ ಬತ್ತದು ಪೇರಾಂಡು ಜೈನ ಆಜಿ ಬತ್ತು ಉಪ್ಪೇರು ಮಾತ್ರ ಇತ್ತ ಎನ್ನ ಚೆನ್ನಲ್ಲ ಆತೊಂಜಿ ಪ್ರಾಬ್ಲಮ್ ಇಜ್ಜು ಚೂರು ಸರಿ ಆತಿಲ್ಲ ಕೊಂಡು ಅಜ್ಜಿ ಬತ್ತಂದ ಅಜ್ಜಿ ಆ ಕಡೆ ಬತ್ತದು ಎಷ್ಟು ಅವು ಐಡಿ ಮಂತನ ಕೇಂಡಿರಿ ಅವಣ್ಣ ಹಿಂಗೆ ಕಾವೊಂದಿಜ್ಜಿ ಅಜ್ಜಿ ದಾದಾತನ ಗೊತ್ತಿದ್ದೆ ಅಕ್ಷಿತ್ ಬೇತೆ ಐಡಿ ಬತ್ತೆ ಪಾಪ ಎಂಡ ಪಂಡದು ಪೋಯ್ ಐತೆ ಓ ದೇವರದೇ ಯಾರ ಮೇರೆ ಬತ್ತು ಕೇಂದು ಪೋಯಿರೇನು ಪ್ರಕಾಶರ ಗುಡ್ ನೈಟ್ ಮೇಡಮ್ ಗುಡ್ ನೈಟ್ ಥ್ಯಾಂಕ್ ಯು ಲೈಕ್ ಕೊಟ್ರಾ ಸಬ್ಸ್ಕ್ರೈಬ್ ಕುಡ್ಲಾ ಬಿರ್ವಾಸ್ ಸಬ್ಸ್ಕ್ರೈಬ್ ಕುಡ್ಲಾ ಬಿರ್ವಾಸ್ ನಮಸ್ಕಾರ ನಮಸ್ಕಾರ ಸಬ್ಸ್ಕ್ರೈಬ್ ಕುಡ್ಲಾ ಬಿರ್ವಾಸ್ ದೇವರ ಓ ಟಚ್ ಮನ್ಪಿರ್ ಬಿಡು ತಮಿಳ್ ಬಾಸಾ ತಮಿಳ್ தெரியாது ಕನ್ನಡ ತುಳು ಇನಿ ಗಿಲ್ಲಿ ಫ್ಯಾನ್ಸ್ ಬರ್ತಾರೆ ಇಜ್ಜಿ ಆಗು ಇದು ಬೈಜೇರು ಗಿಲ್ಲಿ ಫ್ಯಾನ್ಸ್ ಇನಿ ಗಿಲ್ಲಿ ಫ್ಯಾನ್ಸ್ ಹೋಲುಂಡು ಗಿಲ್ಲಿ ಪೋತುಂಡು ಗಾಳಿಗೆ ಬೈಜೇರಿಯ ಎಲ್ಲ ಉಂಬೆದು ಅಲ್ಪ ಸಬ್ಸ್ಕ್ರೈಬ್ ಕುಡ್ಲಾ ಬಿರ್ವಾಸ್ ಕೋಣದ ಬತ್ತೇರಿ ನೀ ಪುದರ್ ಚೇಂಜ್ ಮಾಡ್ತಾರೆ ದಾದ ಗೊತ್ತಿಲ್ಲ ಪುದರ್ ಹಾಂ ಹೂಸು ವಾಸನೆ ಅವ ಹೂವೇ ಚೇಂಜ್ ಅಂತ ಬರ್ತೀನಿ ಯಕ್ಷಿತ್ ಬತ್ತೆ ಯಕ್ಷಿತ್ ಅಚ್ಚು ಬಂದು ಬರ್ತಿತ್ತಂದು ಐ ಬಂಡೆ ನಾನು ಐಡಿ ಚಾನಲ್ಗೆ ಬರೋದಿಲ್ಲ ಕಮ್ಮಂತಾರ ವಾಪಜ್ಜಿ ಬಂಡೆ ಯಾ ಬಂಡೆ ಅವು ಎಂಚ ರಿಸೀವ್ ಮಾಡ್ಕೊಂಡು ಗೊತ್ತಿಜ್ಜಿ ಆ ಬಂಡೆ ಅವು ಇಜ್ಜವು ಚಾನಲ್ ಐಡ ಚಾನಲ್ಗೆ ಬರೋದಿಲ್ಲ ಐಡ್ ಮಂದಿನಿ ಇಂಚ ಐಡ ಅಂಡ ಬರ್ಪುಣ್ಗೆ ದಾನಿ ಸಮಾಚಾರ ಹುಷಾರಿಲ್ಲ ರೀ ಅಬ್ಬ ಯಾನ್ ಈತು ಹುಷಾರಿಲ್ಲ ಮಾರೇ ರೀ ಗೊತ್ತಿಜ್ಜ ಮಸ್ತ್ ಮಸ್ತ್ ಹುಷಾರಿಲ್ಲ ವನಿತಕ್ಕ ಪೋಯೇರಾ ಪೋಯಲ್ ಬರುವಲ್ ಇನಿ ಪೂರ ದಾನಿ ನೀವು ಓದಿರಾ ಓ ಇನಿ ಗುರುವಾರ ಇನಿ ಗುರುವಾರ ತಾ ಬೊಕ್ಕ ವಿಶೇಷಪುರ ಪನೋಡಿ ಇದಕ್ಕಲ್ಲ ಎಂಕಲ್ಲ ದಾದೆ ಪಾಪದಕ್ಕಲ್ಲ ಪೂರ ಓಕೆ ಐತಾರ ಮೇರು ಪ್ರಕಾಶ್ ಬತ್ತೇರು ಆರು ಮೇರು ಬೈಯರು ಅನ್ನು ಸಬ್ಸ್ಕ್ರೈಬ್ ಕುಡ್ಲಾ ಬಿರ್ವಾಸ್ ಹಾಂ ಪಜ್ಜು ಲಕ್ಕಬೇ ಪಚ್ಚು ಲಕ್ಕಲ್ಲಿ ಬರಚೂರು ಐದು ಹುಷಾರಿಚ್ಚಿ ಜ್ವರ ಪೊರ್ಚೆ ಮಾತ್ರ ಕಮ್ಮಿಂಡ ಜ್ವರ ಬೆಗರ್ದನ ಚೌಲಿಂಡನೆ ಸರಿ ಐಸ್ ಕ್ರೀಮ್ ತಿಂಪಿ ಪಲ್ಲಿ ಆಂಡ ಪೂಜೆ ಏರ್ನಾಡಿಗೆ ಪೋಯಿನಿ ಪೂಜೆಗೆ ಶೋಭಾ ಓಲ್ ಪೂಜೆ ನಮ್ಮನ್ನ ದಾಲ ಹೆಜ್ಜಿ ನಮ್ಮ ಊರು ಬಾರಿ ಚಳಿ ಪಂಡ ಚಳಿ ಓ ದೇವರೇ ಮೂಲ ಭಯಂಕರ ಚಳಿಟು ಮುಲ್ಪ ನನತ್ತೆ ಈತ್ ಚಳಿ ಅತ್ತೆ ಶಿವರಾತ್ರಿ ಬಿಟ್ಟು ಉಂತಿಲ್ಲ ಬೊಕ್ಕ ಈರೆಗೆ ಸೆಕೆಟ್ ಈರೆ ಪರ್ ಎಂಗೆ ಚಳಿ ಯಾವು ಸೆಕೆ ಬರ್ಚಿಂದು ವಾರ ಬಂತಮ್ಮ ಗುರುವಾರ ಬಂತಮ್ಮ ರಾಯರ ನೆನೆಯಮ್ಮ ಗುರು ರಾಯರ ನೆನೆಯಮ್ಮ ಭಾಳ ಶೋಕುಂಟು ಪದ್ಯ ಇನ್ನು ಗುರುವಾರ ಅದೇ ಎಲ್ಲ ಶುಕ್ರವಾರ ಎಲ್ಲ ಲಕ್ಷ್ಮೀ ಬಾರಮ್ಮ ಭಾಗ್ಯಲಕ್ಷ್ಮಿ ಬಾರಮ್ಮ ಇಂಕಲ್ಲ ಭಾಗ್ಯಲಕ್ಷ್ಮಿ ತೀರ ಸೀರಿಯಲ್ ಅಲ್ಪ ಟಿ ಬಂದು ಬಂದಿದ್ದೆ ಈ ತವಲೆ ಇಚ್ಚಿ ಸೀರಿಯಲ್ ಇಂಚೆಡಿಕೋ ಇನ್ನು ಶೋಭ ಒಂಜಿ ಗುಡ್ಡು ಗಪ್ಲಾಗ ಇಲ್ಲು ತೀರ ಪೋಯ್ನಿಯ ಬಾಟಿಗೆದ
ದೇವರ 10,000 ಪನ್ಪೇರು ಒಂಜಿ ಕೂಡುದು ಉಲಾಯ್ದಲ್ಲ ಕುಂಡಿಯಲ್ಲು ಅವೆಂತೂದು ಮಕ್ಕಳು ಎಂಕ್ ಅಕುಲು ಕಮ್ಮಿ ಕೊರಲ ಬರ್ಚಿಗೆಲ್ಲು ಎಂಕ್ ಅವೆಲ್ಲಿ ತೂದಿ ಮಂಡೆ വെച്ചാണ് ತಿರವತ್ತ ಇಂಕ್ಲೆ ಪ್ರೈವೇಟ್ ಇಂಚ ಎಡ್ಡೆ ತಿಕ್ಕೊಂಡಿಲ್ಲ ಇಂಚ ಸಪ್ರೇಟ್ ಅದು ಭಜನೆ ಯಾನ ಭಜನೆ ಬಂಡಿನಿ ಯಾನ ಭಜನೆ ಬಂಡಿನಿ ಪಂಡಿನ ಭಜನೆ ಯಾನ ಬಂಡಿನಿ ಭಜನೆ ಚೈಲ ತಾಲ ಒಂಜಿ ಇಜ್ಜಿ ಬಟ್ಟಾರೆ ಭಜನೆ ಮನ್ಪರೆ ನೀವು ಮನ್ಪರ ಭಜನೆ ಇಲ್ಲ ಅಡಿಯಪ್ಪಲ ಎಂಕಡೆಲ್ಲ ಅಡಿಜ್ಜಿ ಭಜನೆ ಮನ್ಪರೆ ಇಜ್ಜಿ buka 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 ದಾನೆಗೆ ಆಯಿ ಬುಕ್ಕ ಒಲ್ಲರು ಯಾರು ಮೂಲೆ ಒಂದು ರಗಾಲೆಜ್ಜಿ ಕಿರಿ ಕಿರಿಜ್ಜಿ ಹೌದಾದೆ ಯಾವು ಈತಿದ ಮಲ್ಲ ಬೊಲ್ದ ವೇದ ಉಗ್ಗ ಉಂಡಾರ ಯಾನು ಉಗ್ಗ ಉಂಪುಜಿ ಹೆಂಗೆ ಉಗ್ಗ ಬರ್ಚಿ ಹೆಂಗೆ ಉಗ್ಗ ಉನ್ನರ ಹೆಂಗೆ ಬಡಾಪುಜಿ ಯಾ ನೀರು ಪರಿಯ ಹಿಂಗೆ ಉಗ್ಗ ಬಚ್ಚಿ ಮಿಮ್ಮಿಜ್ಜ ತೇಕ್ ಹೌದಾದೆಯಾ ಲೂಡನಾ ಕ್ಯಾರ ಬೋಯರ ಜಾಗಿಜ್ಜೇರು ಅಲ್ಲ ಶೋಭಾ ಉಸ್ವಾಸನೆ ಬರ್ತನು ಒಲೋ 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 ದಾದಾ ಆತೀನಿ ದಾಲ ಆತಿಜಿ ಓಲಾ ಆತೀನಿ ಹೌದದೆಯ ಸಬ್ಸ್ಕ್ರೈಬ್ ಅವು ಆ ನಮ್ಮನದ ಗೆರಬಾರ್ದಿತ್ತೀನಿ ಇದ್ದಾಗ ಸೇಲೆ ತಾವ ನಂದಿಯೇ ಸೇಲೆ ಆಯ್ ಬರಿ ತಕ್ಕ ಆಯ್ ಬರಿ ಲೇ ಇದನ್ನ ಆಂಜೋ ಬತ್ತಿತ್ತೇರಿಯೇ ಓ ಅನ್ನ ಮೀನು ಒಲ್ಲರಿ ಎರಡು ಜೊವೆ ಚೂರು ಬಲೆ ಇದನ್ನ ಫ್ರೆಂಡ್ ಬತ್ತೇರಿ ಯಾಕಂದ್ರೆ ಕೇಳೊಂದಿತ್ತೇರು ಎನ್ನ ದನಿ ಜನ ಇಜ್ಜೇರು ಎನ್ನ ಸಪೋರ್ಟು ಒಲ್ಲೇರು ಒಲ್ಲೇರು ಊಸುವಾಸನೆ ಅಲ್ಲೇ ಪ್ರಕಾಶ್ ಊಸುವಾಸನೆಗೆ ಏರಿ ಅವಲ್ಲಿ ಊಸುವಾಸನೆ ಇದು ತೋಚ ಆತ್ಮಲ್ಲ ಸುವಾಸನೆ ಹೂ ಪೂ ಸುವಾಸನೆ ಅರ್ಥಾಂಡೆ ಹೂ ಪರಿಮಳ ಅಂತ ಬರೀತೀನಿ ಅವ ಸುವಾಸನೆ ದಿನವಲ್ಲ ಭಜನೆ ಮಲ್ಪು ಬೇರೆ ಎನ್ನ ಎರಡು ಜೋಕುಲು ಅಂದೆ ಓಹೋ ಎಡ್ಡೆ ಎಡ್ಡೆ ಅವು ಬೋರ್ಡು ಜೋಕ್ಲಿ ಉಕ್ಕ ಉಕ್ಕ ನೋಡು ಉಸುವಾಸನೆ ಅನಿಸು ಉಸುವಾಸನೆ ಅನಿಸಿಗೆ ಗುಡ್ ನೈಟ್ ಜಪ್ಪುನ ಹಾಯ್ ಹಾಯ್ ಅನಿಸು ತೂಲೆ ಲೆಪ್ಪು ನೀರೇನು ಉಸುವಾಸ ನೀರೇನು ಅನಿಸು ಲೆಪ್ಪಿರು ನಾನಿಗೆ ಅಮ್ಮಗೆ ಅಡಕೇನೆ ಉಸುವಾಸ ನೀರ ಏ ಶೋಭಾ ಈ ಪೋಯ್ನಾ ಗುಡ್ ನೈಟ್ ಬಾಯ್ ಬಾಯ್ ಸುವಾಸನೆ ಸುವಾಸನೆಂದು ಅನೀಸ್ ಎಲ್ಲಿ ನೀವು ಉಸುವಾಸನೆ ನಿಮ್ಮನ್ನು ಅನೀಸ್ ನಮ್ಮನ್ನು ಕೇಳ್ತಿದ್ದಾರೆ ಅನೀಸ್ ಎಲ್ಲಿ ಉಸುವಾಸನೆ ಎಂತ ಮಾರೆ ಉಸುವಾಸನೆ ನಿಮ್ಮ ಪುತ್ತೂರು ನಾನು ಪುತ್ತೂರಿನವರ ಅವರ ಪುತ್ತೂರಂತೆ ಉಸುವಾಸನೆ ಈ ಸುವಾಸನೆ ಗಮ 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 ಅನೀಶ್ ಪುತ್ತೂರು ಎಲ್ಲಿ ಇದ್ದಾರೆ ಅವರು ಪುತ್ತೂರಂತೆ ಬೊಕ್ಕ ಪನ್ನೋಡಿ ಈಡೆ ಪನ್ನೋಡು ಮಾರೆ ಕಲದಾದ ಪಾಪದ ಕಲ್ಲ ಟೀಚರ್ ದೇವಸ್ಥಾನ ಬಂದು ಬತ್ತೇರಿಗೆ ಇತ್ತ ಬರ್ವೇರು ಓ ಟೀಚರೇ ಓಲಾರು ಅನ್ನ ನಿಮ್ ಓಲರಿಯೇ ಓ ಅಂಜವೇ ಒಂಚೂರು ಬಲೆ ಇರ್ನ ಬತ್ತೇರಿ ಇರ್ದಾದ ಬೇಲೆ ಮಲ್ಪುನಿ ಯಾನಿತ್ತದಾಲ ಬೇಲೆ ಮಂದು ನಿಜ್ಜಿ ಇಲ್ಲಡೆ ಉಳ್ಳ ಇಲ್ಲಡೆ ಕರೆಂಗೆ ಹಾಕೊಂಡು ನೀ ಕಳ್ಳ ಪಾತಿರಂದುಕೊಳ್ಳು ಸೋಬ ಚೋಚ ಇಜ್ಜಿ ಚೋಚದು ಜಲುಲ್ಲ ಅಳು ಕತೆಗೆ ಹೋದು ಬತ್ತಾಳ ಅಲ್ಲ ಬತ್ತಾಳ ಉಂಡಾರಗೆ ಅಲ್ಲೇ ಸೋಬ ಉಸುವಾಸನೆ ತುಯನ ನಿನ್ನಂಕೇಂಡೆ ಉಸುವಾಸನೆ
ಭಜನೆ ಇಲ್ಲಡು ಈ ಭಜನೆ ಆ ಪೂಜೆಗೆ ಇಲ್ಲಡು ಭಜನೆ ಆಪುಜ ಆಪುಂಡ ಪೂಜೆ ನಮನಿ ಒಂಜಿ ಟೀ ಉಂಡು ಆತು ಸುವಾಸನೆ ದಾದಪ್ಪುದರಿ ಗೊತ್ತಿಜ್ಜಿ ಹೂ ಸುವಾಸನೆ ಓ ಅಣ್ಣನ್ನ ಓಲರಿ ಅಣ್ಣನೇ ಪೋಯಿನಿ ಮಾರ ಕಡೆ ಬತ್ತಿತ್ತೀರಿ ವನಿತಾ ಓಲಯ್ಯ ಬಲ ಏನಿಲ್ಲ ವನಿತಾ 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 ಓಲಾ ಕಜ್ಜಿಪು ಎಂಕ್ ಟೊಮೆಟೊ ಸಾರು ಏರು ಪಾತೇರ್ನ ಯಾನೇ ಪಾತೇರ್ನ ಕಜ್ಜಿಪುದಾದ ಯಾನತ್ತು ವನಿತಾ ಬೈಜಲ್ ಬತ್ತಿತ್ತಲ್ ಪೂಯಲ್ ಮಾರ ಕಡು ಇತ್ತಿ ಸುದ್ದಿ ಇಜ್ಜಿಲೆ ಪುನಗ ಬರ್ಪುಜಲು ಇದರಿಂದ ಕಲ್ಕುನ ಮಗಲ್ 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 ಬುಕ್ಕ ಪೊಂಜು ಮನೆ ಪೂಜಿ ಪೊಂಜು ಇಲ್ಲ ಹೌದಾದೇ ಓ ಸುವಾಸನೆ ಸುವಾಸನೆ ಅಂಚ ಅಮ್ಮ ಏನೇ ಗೊತ್ತು ಹೂ ಸುವಾಸನೆ ಹತ್ತು ಹೂ ಸುವಾಸನೆ ವನಿತಾ ಬಲತಾ ಓ ಬುಡ್ಜವೆ ಓ ಆಂಜವೆ ಪಲ್ಲೆ ವಿಷಯ ದಾದಂದು ಅಲ್ತ ಬಾಕಿಲ್ ಪಾಡ್ಲೆ ಮಾರೆ ಏನು ಮಾರೆ ಬಾಕಿಲ್ ಇರ್ತೀನಿ ಒಂದ ಬುಕ್ಕಪ್ಪ ನೋಡಿ ಇಂಕಲ್ಲ ವನಿತಾಗ ನಿದ್ರೆ ಬತ್ತಂಡ ನಮ್ಮದಾದನು ಗೊತ್ತಿಜ್ಜಿ ಬತ್ತಿಜಲ್ ಜಿಯಾ ಹೋ ಚಂದ ಪದ್ಯ ಏರು ಕೇನ್ ಪೌನ ಅವು ಲೈಡು ಮೊಬೈಲ್ ತುಪ್ಪುನು ಕೇನುಡ ಬಾಕಿಲು ಬೊಟ್ಟುಲೆ ವನಿತನ ಲಕ್ಕಲೆ ಇಚ್ಚಿ ಬರ್ಪೊಲಿಯಲು ಊಲ್ ವನಿತಾ ಬಲ ವನಿತಾ ಬಲ ವನಿತಾ ಬಲ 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 ಓ ವನಿತಾ ಕೆಬಿ ಉಂಡ ನಾನಿಜ್ಜಿ ಬಂದೇನಿ ಇಜ್ಜಿಂದೇನಿ ಕೆಬಿ ಉಂಡ ಅಂಚದ ಜಾಜಿಯಾ ಹೂ ಚಂದ ಜನಪದ ಬಲುವಂದ ನನ್ನವನ ಮನಸ್ಸು ಚಂದವೋ ಮಿತ್ ಬರ್ಚೆ ಮೀಕೆ ಬ್ಯಾನ್ ಹಾಕೋನೆ ಒನ್ನಸ್ ಮನ್ ಬರ್ಬೇನ ಪಂಚ ಒನ್ನಸ್ ವನಿತಾ ಬಾ ಮಗಳೇ ಬಾ ಬಾ ಬೊಕ ಬೊಕ ಬಂದಡು ಓ ಬಡಿತಾ ಒಳ್ಳೆ ದೇ ವನಿತಾ ಲೆಪ್ಪು ಶೋಭಾ ಆಲ್ ಮಸ್ತ್ ಕೊಡ್ತುಂತು ಅಲ್ಲ ನಟು ವನಿತಾ ವನಿತಾ ಬ್ಲೆಂಡರ್ ಜಾಸ್ತಿ ಅಂಡ ತೋಜೋಡು ವನಿತಾಗ ಜಗಜಿ 8 ಗಂಟೆಗೆ ಜಪ್ಪು ನೀರು ಎನ್ನಲ್ಲ ಇವು ಎಂಡ ಆಗ್ಬೇಕು ಏನು ಜಪ್ಪು ನಿಬಕ ಲೆಪ್ಪುರ್ಚಿ ಪಾತೆರ್ಲಿ
ఏం ఏది పొత్తు చెప్పంటే ఏ పైన లైవ్ ఎండ పొద్దులు యానితే పత్తు గంట అంటే 10 ಗಂಟೆ ಜನ ಕಮ್ಮಿ ಆಪೇರ ಜನ ಕಮ್ಮಿ ಆಗಿ ಒಂಜಿ ರೆಡ್ಡ ಆಯಿ ಪೆಟ್ಟಿಗೆ ಹೋಗಿ ಗುಡ್ಡ ಆಯ್ತು ಬಂದ್ಬಿಟ್ಟು ನಮ್ಮ ಚೋಚುನು ಬಕಲ್ ಹಾಕ್ಯದ ಬಕೆಲ್ಲ ಕಾಂಡೆ ಬಕೆಲ್ಲ ಬೈಯದು ಲೈವ್ ಸುವಾಸನೆ ಸೋಬಾಗ ಪೋಡ ಸುವಾಸನೆ ಓ ಶೋಭಾ ಟೀಚರ್ ತಾನೆ ಕೋಪನ ಅಲ್ಪ ಸೆಂಡಿಗಂಡವ ತೊಟ್ಟಿಡು ಬದ್ದು ಕಮ್ಮಿ ಆಡ ಜ್ವರ ಹಾಂ ಒಂದು ಎಲರ್ಜಿ ಮಾತ್ರ ಆಯ್ತು ಅನ್ಸಿತದ ಹೂಸು ಅನ್ಸದೆ ಗೆಲೆ ಓ ಶೋಭಾ ಕೋಪಜ್ಜಿ ಇದಾಯಿ ಕೋಪಜ್ಜಿದಲ್ಲ ವನಿತಾ ಅಕ್ಕೆಗ್ ಬೇಜಾರಾಂಡ ಇಚ್ಚು ಮಾರೆ ವನಿತಕ್ಕ ಇದಾಯಿ ಬೇಜಾರಾಪುನಿ ಒಂಜಿ ಸಾಂಗ್ ಪಲ್ಲೆ ವನಿತನ ಲಕ್ಕಲೆ ಲಕ್ಕಡಲ್ಲ ಬರೆಯಲ್ ಮಾರೆ ಕೋಪಡುಲ್ಲಲ್ಲ ವನಿತ ಅಂಚ ಕೋಪ ಮನ್ಪುಜಲ್ ಮಾರೆ ಪಾಪಲ್ ಜೆತ್ತಿನ ಇದು ಗೊರಕ್ಕೆ ಮಾತ್ರ ಪಾಡೋಚಿ ಜೋಕಲ್ ಮಾತ ಇರೇಗ್ ನೆರವೇರು ಯಾನ್ ಗೊರಕ್ಕೆ ಪಾಡುಜಿ ಓದು ಜೆಪ್ಪಿ ಇಂತ ಜೆಪ್ಪುಜಿ ಅನ್ ಜೆತ್ತಿನ ನಿದ್ರೆ ಬರ್ಪುಜಿ ವೇಸ್ಟ್ ಅನ್ ಜೆತ್ತಿನ ಹಾಯ್ ಹೂ ಸುವಾಸನೆ ಸಾಂಗ್ ಬೇಡಕ್ಕೋ ಯಾಕೆ ಕೇಳಿಕೆ ಆಗೋದಿಲ್ವಾ ಓ ಅನ್ನ ಕೇಳಕ್ಕಾಗಲ್ಲ ಸಾಂಗ್ ಎಲ್ಲರಿಗೂ ಇಷ್ಟ ಮಾರ ಸೋಬಕ್ಕ ಹೇಳಿ ಹಾಕು ಅನ್ನ ಹಣ್ಣು ಏರು ಅವಿಯೇರು ಹೂಸು ವಾಸನೆ ಓಕ ನಡೀತಾ ಇದೆ ಪ್ರಥಮ ಓಕೆ ಬಾಯ್ ಬಾಯ್ ಹ್ಯಾಪಿ ಡ್ರೀಮ್ಸ್ ಓಕೆ ಬೊಕ ಒಂಜಿ ಲೈಕ್ ಕೊರಿಯರ ಜಗದೀಶ್ ಅನೀಶ್ ಒಂಜಿ ಲೈಕ್ ಪ್ರಕಾಶ್ ಶೇರು ಒಂಜಿ ಲೈಕ್ ಸುಹಾಸ್ ಲೈಕ್ಸ್ DX ಹಾಯ್ ಮಮ್ಮಿ ಹಾಯ್ DX ಬೊಕ್ಕ ಮತ್ತೆ ಎಂತ ವಿಶೇಷ ಎಲ್ಲ ಮಡ್ಮಾಯಿ ಹ್ಯಾಂಚೇಲಿಪ್ಪು ಈ ಬರಬೇಡ ಜಗದೀಶ್ ಆಯ್ ಪ್ರಕಾಶ್ ಓಕೆ ಬಾಯ್ ಗುಡ್ ನೈಟ್ DX ಹೈಡ್ ಮಂತಿಪ್ಪಿರತ್ತ ಅದು ರಿಮೂವ್ ಮಾಡೋದು ಹೇಗೆ ಪ್ರಕಾಶ್ ಚೇರ್ ಅವರನ್ನು ಹೈಡ್ ಮಾಡ್ತಾರಲ್ಲ ಚಾನಲಲ್ಲಿ ಡಿಲೀಟ್ ಮಾಡ್ತಾರೆ ಅದು ಹೇಗೆ ಅವರನ್ನು ವಾಪಸ್ ತೆಗೆಯೋದು ರಿಮೂವ್ ಮಾಡೋದು ಹೇಗೆ ನನಗೆ ಗೊತ್ತಿಲ್ಲ ಮಾರಾಯ ಹೇಗೆ ಅಂತ ಅನಿಸುತ್ತಿದೆ ಇಂದು ನೀನೇನೆ ನನ್ನವಳೆಂದು ಮಾಯದ ಲೋಕದಿಂದ ನಿನಗಾಗಿ ಬಂದವನೆಂದು ಆಹಾ ಎಂತ ಮಧುರ ಸುವಾಸನೆ ಕೊಲ್ಲುಡುಕಿ ಒಮ್ಮೆ ನನ್ನ ಹಾಗೆ ಸುಮ್ಮನೆ ಎಂತ ಅಲ್ಲಿ ಕೂಡ ಸುವಾಸನೆ ಉಂಟಾ ಲೈಕ್ ಕೊರ್ತೆ ಮಾರ ಏರ್ಲೇಚೇರು ಎಂಕಿನಿ ವೆಜ್ ಓ ಈ ದೇವಸ್ಥಾನ ಬೋದಿತ್ತ ತಂಚ ಕತೆಕ್ ಎಂಕಿಲ ಇನ್ನು ಟೊಮೆಟೊ ಸಾರು ಸೂಪರ್ ಟೊಮೆಟೊ ಸಾರು ಅದ ಅಲ್ಲೊಂದು ಕೋನೆ ಎಕ್ಕಡೆ ಬೈದಿನ ಅಲ್ಲಿ ಇನ್ನು ಊಟ ಬಿದ್ದು ವೆಜ್ಜಾಲು ಬೇನೆ ಕಮ್ಮಿ ಇಲ್ಲ ತರ ಬೇನೆ ಹಾಂ ಅಜ್ಜು ಕಮ್ಮಿಂಡ ಬೇರೆಂಡ ನೈಸಿ ಪರ್ಪನ ಅಜ್ಜಿ ಒಂಜೆಲ್ಲಜ್ಜಿ ಮಾತ್ರ ಬರಚಿನ ಹಾಂ ಮಂದಿರ ಓ ಇದೇ ಸಲ ಬಂದಿತ್ತ ಇದು ದಾಲ್ ಸ್ಟಾಕ್ ದೀತಾರ ಅಂದು ಯಾನ್ ಕಂತದ್ದು ಡಬ್ಬೆ ದೀಪ ಅರ್ಜಿ ಇನ್ಯಾನ್ ದಾಲ್ ಬಾರ್ದು ತಗೋಸಲೆ ಮಂದಿನ ಹತ್ತು ಯಾನ್ ಕಾಲು ಟೊಮೆಟೊ ಸಾರು ನೀರುಳ್ಳಿ ಮಾತ ಪಾಡಂದ ಅಂಚೆ
ಬಾಯ್ ಗುಡ್ ನೈಟ್ ಪ್ರಕಾಶರ ಬೋಪನ ನಮ್ಮ ಅಣ್ಣ ಮಿಂದಾನೆ ಬೈಜೇರಿ ಕೋಪಡ ಬೈಯರ ದಾದನ ಗೊತ್ತಿಜ್ಜಿ ಲೆತ್ತದಿತ್ತೇನೆ ಪ್ರಕಾಶರೇ ಆ ಜನ ದಾನ ಮರ ಬಿಚ್ಚರ ಬೈನಿ ತೊಗರಿ ಸಲಾಯಿ ದಾಲ್ ಒಂಜೇತ ಅಂದು ತೊಗರ್ಸಲ್ಲ ಯಾನು ಕೆಂಪು ತೊಗರ್ಸಲ್ಲ ಮಂಜಲ್ ತೊಗರ್ಸಲ್ಲ ಕಂತ ದೀಪ ಕೆಂಪು ಗೊತ್ತದ ಅವು ಎಂಚಿನ ಕೆಂಪು ತೆಗೆದು ದಾದ ಬಂದು ತೊಗರ್ಸಲ್ಲ ಎಪ್ಪುತ್ತಾರೆ ಮಸೂರ್ ದಾಲ್ ಅವು ಈ ಶೋಭಾ ತರೀಕೆರೆ ಊರು ಒಲ್ಪಯ ಮಸೂರ್ ದಾಲ್ ಅವಳ ಈ ನಮ್ಮ ಇಂಚ ತೊಗರ್ಸಲ್ಲ ಮಂಜಲ್ ಅವನ್ ಪೂರ ಅನ್ಕಂತ ದೀಪ ತರಕಾರಿ ಊರು ಒಲ್ಪ ವನಿತಾ ಗುಡ್ ನೈಟ್ ಟೀಚರ್ ಗುಡ್ ನೈಟ್ ಪೂರ ಗುಡ್ ನೈಟ್ ತರೀಕೆರೆ ಗೊತ್ತು ಅಂದು ಓಲೋ ಊರು ತರೀಕೆರೆ ಓಲ್ಪ ತರೀಕೆರೆ ಚಿಕ್ಕಮಗಳೂರು ಡಿಸ್ಟಿಕಾ ತೆರಿಕರಿ ತರಿ ಅಲ್ಲಿ ಅಲ್ಲಿ ಅಂದ ತಿಲಕ್ ರಾಜ್ ಗುಡ್ ನೈಟ್ ದಾಯಿ ಏರ ಒಂಜಿ ಬತ್ತಿತ್ತೇರು ಊರು ಒಲ್ ಕೇಳೇರು ಮಂಗಳೂರು ಪಂಡ ನಿಕಲ ಊರು ಒಲ್ ಕೇಂಡ ಎಂಚ ತೆರಿಕೆರೆಯ ತರಕಾರಿ ದಾದನ ಪಂಡಿರ ಊರು ಓಲ್ ಕೇಂಡೆ ಬಕ ವೈದ್ಯರ ಹೊಸ ಪುದರ್ಗೆ ಏನು ತರೀಕೆರೆ ಭದ್ರಾವತಿ ಚಿಕ್ಕಮಗಳೂರು ಚಿಕ್ಕಮಗಳೂರು ಡಿಸ್ಟಿಕ್ ಅದೇನು ಇಡೇಜಾ ಸಿಂಡಿಗೆ ನಮ್ಮಳು ನಿನ್ನ ನೋಡಲೆಂದು ಮಾತನಾಡಲೆಂದು ಆಹಾ ಒಂಥರ ಥರ ಏನು ಒಂಥರ ಥರದಂತ ಹಾಡು ಈಗ ಸ್ವಲ್ಪ ರಾಂಗ್ ಉಂಟು ಬ್ರೋ ಎಸ್ ಸ್ವಲ್ಪ ರಾಂಗ್ ಉಂಟು ಸಾಗುದ ಸಂಡಿಗೆ ಡಾಯ್ ಬೋಡವೆ ಮೀನು ಮಾತ್ರ ಆ್ಯಪಲ್ ಉಂಟು ಮಾತ್ರ ಬರ್ಪನಂತ ತರಬೇನದು ನೆನೆಸಿಪ್ಪು ಶೀತದ ಒಂದು ಸಿರಪ್ಪರು ಎಡ್ಡುಂಡು ಶೀತ ಗಿಡ್ಡ ಸುದತ್ತೆ ತೊಳಸಿದ ಚೀಪೆಂಡು ನಿನ್ನದೇ ನೆನಪು ದಿನವೂ ನನ್ನಲ್ಲಿ ನೋಡುವ ಆಸೆಯು ಬಂದಿದೆ ನನ್ನಲ್ಲಿ
ಎಂತ ಹಾಡು? ಕಾವ್ಯ ಒಂಚೂರು ಪಿದೆ ಬರ್ಪಾನ, ಒಂಚೂರು ಗೊಲ್ಪು ಗಾಲಿಗೆ ಮತ್ತು ಬಲವಂತೆ ಬರ್ಜಿ ಅಂಬಜಿ ಹೊರಸು ಒಂದು ಬರೀ ಜಗಂಟೆ ಬರ್ತಾರೆ ಸಿಬೇಡ പറഞ്ഞുണ്ടിന ഉള്ളേ. ಅವಳು ಊಟಕ್ಕೆ ಬರಲಿಲ್ಲ ಅಂದರೆ ಕುತ್ಕೊಳ್ಳಿ. ನಿಮಗೇನು ಅಕ್ಕ? ಊಟ ಮಾಡಲಿಕ್ಕೆ ಕರೆದದ್ದು ಮಾರಾಯರೆ, ಅದಕ್ಕೆ ಹೇಳಿದ್ದು. ವಾಣಿಸಿಂದು ಅವಳು ಊಟಕ್ಕೆ ಬರಲಿಲ್ಲ ಆದರೆ ಕುತ್ಕೊಳ್ಳಿ ಆಚೆ, ನಿಮಗೆ ಹಸಿವೆ ಆಗ್ತದಲ್ಲ ಅದಕ್ಕೆ ಕರೆಯುವುದು ಊಟ ಮಾಡಲಿ ಅಂತೇಳಿ. ಈಗ ಬೇಡ ಅಂತೆ, ಹಸಿವಾದಾಗ ಅವರೇ ಬರ್ತಾರೆ, ನಾವು ಬಲವಂತಾಗಿ ಕರಿಬಾರ್ದು. ಅದೌದು, ಗಂಟೆ ಎಷ್ಟಾಯಿತು? 10:30 ಆಯಿತು. ಇನ್ನು ಮೊಬೈಲ್ ನೋಡ್ತಿದ್ದಾರೆ, ಅದಕ್ಕೆ ಕರೆದದ್ದು ಊಟ ಮಾಡಲಿ ಅಂತ. ಸ್ವಲ್ಪ ನಿಮ್ದೆಲ್ಲ ಊಟ ಆಯ್ತಾ? ಶೋಭ ಪೋಯಿನಾ ಉಂತಿ ಒಂಚೂರು ಪತ್ತಾರೆ ಮುಟ್ಟ ಜನ ಹೆಚ್ಚಿನ ಎಂಡು ಅನ್ಪೆ ಜನ ಒಲ್ಲಿ ರೈಟ್ ಲೋ ಒಂದಿನ ವನಿತಾ ಬಲ ವನಿತ ಒಂಚೂರು కొంచెం 5 మంది రిమూవ్ ఎంచమనుకుందా 24 hours. వనిత పోయినా శోభ ಉಂಡಿ ಎಂತ ಉಂಡಿ ಸಾಂಗ್ ಕೇಳೋದು ಸಾಂಗ್. ಎದೆ ಬಡಿತ ಉಂಡಿ ಸಾದವೆ ಲಕ್ಕಸಿ ಬರಲ ಮುಂದೆ ಕುಜ್ಜ ಅಯ್ಯಬ್ಬ ದೇವರೇ. ಶುಭ ಆಯ್ ಬನ್ನಿಯಾ. ಕಾವ್ಯ ಕವಿತೆ ನಡತೊಂದು ಬನ್ನಗ ನವಿಲ್ದ ನಡಿಕೆ ತಿಳಿತೊಂದು ಬನ್ನಗ ಚನಿಲ್ದ ತಿಳಿಕೆ. ಅವೋ ಪದ್ಯ ಓ ನಾಟಕ ಡೈಲಾಗ್. ಕಾವ್ಯ ಕವಿತೆ ನಡತೊಂದು ಬನ್ನಗ ನವಿಲಿದ ನಡಕೆ ತಿಳಿತೊಂದು ಬನ್ನಗ ಚನಿಲಿದ ತೆಲಿಕೆ. ನೀತು ಹಾಯ್ ದಾದಾ ದಾದಾ ಉದಯರಲ್ಲ ಹಂಚು ಗೊತ್ತದ ವಾಣಿಸಿಂದು ಹೇ ನೀತು ಒಂಜಿ ಲೈಕ್ ಕೊಡಿ.
ಶಿವಪ್ಪ ನಾಯ್ಕ ಒಂದು ಲೈಕ್ ಕೊಡಿ. ಶೋಭನ ಗಮ್ಮತ್ತು ಒಂದು ಚಾನ್ ವನಿತಕ್ಕನ ದಾಯಿ ಹೈಡ್ ಮಾಡ್ತೀನಿ ಪಾಪ ರಿಂಕ್ ಮೆಸೇಜ್ ಮಾಡ್ತೀರಿ ಎಂಚನ ಎಂಕ್ ಗೊತ್ತಿಜ್ಜ ವನಿತ್ ಶೋಭಾ ಹೊರ ಹೈಡ್ ಮಂತೆ ಯಾನ್ ಬಂಡೆ ಈ ಅರಿಂದ ಹೈಡ್ ಮಂತಿ ನಿಂದು ಕೂಡ ಅನ್ನ ಹೈಡ್ ಮಂತೆ ಎನ್ನ ಮೊಬೈಲ್ ಸರಿ ಇಜ್ಜಿ ಅವು ಇಂಚ ಆಂಡ್ ಬಂಡೆ ಬೊಕ್ಕ ಬಂಡೆ ಐಡು ತುಯ ಅರ್ನ ದೇನ್ ತುಯರ ಎಂಚಿನ ಆಯನ ವನಿತನ ಐಡು ತುಯರ ಮನ್ಪುನ ಬಂಡೆ ಐದು ಬೊಕ್ಕ ಕೂಡ ಬಂಡೆ ಅಂದ ఆయన ಮುಟ್ಟನೆ ಪೋಡ್ಚಿ ఆయన ಮೊಬೈಲ್ ಸಾರಿ ಇಜ್ಜಿ ಬಂಡೆ ರಂಜು ಎಂಕ್ ಮೊಬೈಲ್ ಸಾರಿ ಇಜ್ಜಿ ಆ ಓತುದು ಪೋಪಿನಿ ಆ ಬಂಡೆ ಈ ಏರೆಲ್ಲ ಐಡು ಬಂಪರೆ ಮುಟ್ಟನೆ ಪೋಡ್ಚಿ ವನಿತನ ಐಡು ಬಂಪ ಮೇರ್ ಬಂಡೇರು ಅನ್ನನ್ನೇ ಆರ್ಲ ಬಂಡೇರು ಈ ಎಂಚಿನಿಕ ಮಾರೆ ಅಲ್ಲ ಐಡು ಮಂತ ಪೋಪುನು ಒಂದು ಯಾನ್ ಕೂಡ ಬಂಡೆ ಅಂದ ఆయన ಅಲ್ಲೇನು ಐಡು ಮನ್ ಪೋಡ್ಚಿ ಅನ್ನ ಐಡು ಮನ್ಪು ಇಜ್ಜಿ ಅನ್ನ ಮಂತೆ ಐಡು ಅನ್ನ ಐಡು ಮಂತೆ ಬಂಡೆ ಆಂಡಲ ವನಿತ ಬೈಜ್ಜಾಲ್ ನಿಜವಾದ ಹೆಂಗೆ ಗೊತ್ತಿಜ್ಜಿ ಗೊತ್ತುಂಡಾ ಯಾನ್ ಹತ್ತು ಸೊಬ್ಬ ಇಂಚ ಆಯ್ ಬಕ್ಕದ ಆಯ್ಗೆ ಬರ್ಪೇನ ಇಂಕಿ ಗೊತ್ತಾ ಒಂದು ಇಂಚ ಮನ್ಪರಿಗೆ ಬರ್ಪುನ ದಾದನ ಯಾನ್ ಜಾಸ್ತಿ ನಿಕಲ ಪರ ಪಾತೇರ್ವೆ ತೈಕ್ ಇಂಕ್ ಶಾರ್ಟ್ ಕಮೆಂಟ್ ಮಾಡ್ತೇರು ಯಾನ್ ಪಂಡ್ಯಾಡ ಐತೆ ಶೋಭಾ ಮಿನಿ ಬತ್ತಲ್ಲ ಹಾಲ್ ಬಕ್ಕ ದಾದ ಮನ್ಪಲ್ಲೊಂದು ಗೊತ್ತಿಜ್ಜಿ ಅಲ್ಲಿ ನೆರ್ಪಲು ಹೆಂಗ್ ಫಸ್ಟ್ ಅಲ್ಲಿಗೆ ಅಲ್ಲೇ ಪಂಡೆಂಡ ಯಾನು ఆయన ಐಡು ದೆತ್ತೆ ಯಾನು ಪಂಡೆ ಆಯ್ಗೋಸ್ಕರ ಆದಾಯ ಬರಂದೆ ಕುಲ್ಲುನು ಯಾ ಶೋಭಾ ఆయన ಬತ್ತಾಯಿ ಮಂತ್ ನಂಡು ಸುನೀಲ್ ಕುಂಜತ್ ಬೈಲ್ ಹಾಯ್ ಎಂಕ್ ನಿಜವಲ್ಲ ಗೊತ್ತಿದೆ ಅಕ್ಷರ ಬ್ಲೂ ಕೋರು ಈರು ಆತಾತು ತಿನ್ನಕ್ಲೇಗ್ಲು ಬ್ಲೂ ಕೋರು ಎಂಕ್ ఆయన ರಂಜನ ಬ್ಲೂ ದೆಪ್ಪೋಳು ರಂಜನಾ ಬಗ ಕುರಂಜಿ ಪೂರ ಬ್ಲೂ ದೆಪ್ಪಳು ಬರಡಾಕಲು ನೆಕ್ಸ್ಟ್ ಬ್ಲೂ ದೆಪ್ಪಾಕಲ್ಲ ಹೆಂಗೆ ಗೊತ್ತಿಜ್ಜಿ ಸತ್ಯ ಯಾನ್ ಇಜ್ಜಿದ ಅಂಚ ಅಕಡೆ ಪಂಡೆ ಆಡ ಬ್ಲೂ ದೆಪ್ ಮನ್ ಪುರ್ಚಿ ಮಂತ್ ಓ ದೇವರ ಅಂದಿಯ ಪಾಪ ಹೆಂಗ್ ಮೆಸೇಜ್ ಮಂತಲ್ಲಿ ವನಿತಾ ನೆಟ್ ವಾಟ್ಸಪ್ ನೆಟ್ ನೆಟ್ ಯಾರಿತ್ತೆ ತುಯಿನಿ ವಾಣಿ ಸಿಂಧು ಗುಂಜಿ ಪದ್ಯ ಸಿಂಧುರ ಬಿಂದು ನಾಗಲಮ್ಮ ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂಧನದ ದ್ಯಾಳದಿಂದ ಅಡಗಿ ಬಂತು ಓ ಬಂಧನ ಪ್ರಸಾದ್ ಕೆ ಪೂಜಾರಿ ವಿಟ್ಲ ಜಾತ್ರೆ ಪೋತಿಜರೆ ಇಜ್ಜೆ ಪೋತಿಜಿ ತಿಕ್ಕಿನಲ್ಲಿ ಬ್ಲೂ ಕೋರ್ಪುನಿ ಪಂಡ ಚಾನಲ್ ಉಂಡಾತ ಪಂಡದು ಅಕುಲು ಹೈಟ್ ಬರೊಂದಿತ್ತಾರತ ಅಂಚ ಕೊಡ್ತೀನಿ ಮಾರ ಯಾನ್ ದೇವರಾಜ ಯಾನ್ ಗೊತ್ತಿಜಿ ಯಾನ ಪೊರ ಐಡಿ ಮಲ್ಪುರ ನೆರಿಯ ಯಾನು ಹೇಗ್ ಯಾ ಪಂಡ ಅಂದ ಮಾರ ಐಡು ದೆಪ್ಪು ಆಲ್ ಬರೋಡು ಬಂಡೆ ಇಜ್ಜಕ ಯಾನ ಐಡು ದೆತ್ತೆ ಯಾನ ಒತ್ತುದು ಪೋಯಿನಿ ಬಂಡೆ ಯಾ ಬಂಡೆ ಅವು ದಾಯಿ ಅಲೇನೆ ಒತ್ತು ಪೋಪಿನಿ ಐಕ್ ಆರು ಬಂಡೇರು ನಮ್ಮ ಅನ್ವಾಮಿನ ಆಂಜು ಆರು ಬಂಡೇರು ಈರು ಆಯ ದಾದಿ ತಿಕ್ಕಿನಕ್ಲಿ ಮತ್ತೆ ಐಡು ಮಂತ್ ಪೋಪುನಿ ಆಪುಡು ಏನನ ಐಡು ಮಂತ್ ತಕ್ಕಾಡು ಹೆಂಗೆ ಬರ್ಚಿ ಅಲ್ಲಿಂದ ಐಡು ಮಂತ್ ಪುನ್ ಮಾರ್ರೆ ಬೇಗ ದಾದ ಆತ ತಿಕ್ಕಿನಕ್ಲಿ ಐಡು ಮಂತ್ ಪೋಪುನಿ ಹೌದಾಯ್ತು ಆರು ಬಂಡೇರು ಎಂಕ್ ನನ್ನ ಲೈವ್ ಬರ್ರೆಗೆ ಪೋಡಿಗೆ ಆಪುನ್ ಮಾರ್ರೆ ಅತ್ತ ಹ್ಯಾಕರ್ ನಕಲು ಉಳ್ಳೇರು ಇಂಚ ಮಂತನ ಎಂಚ ಅಂದು ಬಂಡೇರು ಅಂದಿಯ ತಿಕ್ಕಿನಕ್ಲಿ ಇಜ್ಜಿಂಡಲ್ಲ ಪುನೀತರೇಸ್ ಪೋಲೆ ಜಪ್ಪಲೆ ಮಾರ್ರೆ ನಿದ್ರೆ ಬರ್ಪುಜಿ ಆಯ ಬರಾಡ್ ನಾನು ಏನ ಐಡು ಮಲ್ಪು ಐಕ್ ಮಾತ ಏನ್ ದಾಲ ಬನ್ಪಿಸ್ ದಯ ಬಂಡ ವನಿತ ಉಂಡತ್ತ ಪಾಪ ಮಾರೆ ಅಲ್ಲಿ ಕರೆಕ್ಟ್ ಬಾತಂಡು ಆಚೆ ಪಾತಿರುದಿತ್ತೆ ಯಾನ ಎಲ್ಡನೆ ಜಾಸ್ತಿ ಪಾತಿರುಂತೇತ ಆಯ್ಗ ಯಾನ್ ಪಾತಿರುಂದಿಲ್ಲತ ಆಲ್ಡ ಐಗ ಆಪುಜ ದಾದನ ఇంక అవ్వేందో ఆపుండు దాయికి ఏమండి దాయికి నిక్కలు దాదమంతలు పండదు బొచ్చందిన కమెంట్ పన్నాక నిక్కలికి ఏర్లు ఎదురు బతి పాతారు రేపొచ్చి ఐదు ఇంకా ఎంచ తెప్పునియా ఐదు బొక్కల అల్తు బొక్కబుడు ನಮ್ಮ ಮೊಹಮ್ಮದ್ ಮೇರಿನ ಹರೀಶ್ ಹೈಡ್ ಬಂತಿನದ ಆ ರಡ್ಡು 3 ಜನ ಹೈಡ್ ಆತನು ಓತು ಪೋಯಿನಿಗೆ ಐಗ ಆರು ಬಂಡೇರು ಮೊಹಮ್ಮದ್ ಆರು ಬಂಡೇರು ಅವು ಎಲ್ಲೇನೆ ನಾನು ಎಲ್ಲೇನೆ ಹ್ಯಾಪಿನಿ ಐಡು ದೇಪಿ ಆ ಬಂಡೆ ಅವು ದಾಯಿಗೆ ಎಂಚ ಮನ್ಪುನು ರಡ್ಡರು ಸರ್ತಿ ಐಡು ಮಂತನೆ ಇಂಚ
ఆయన బ్లూ దెప్పాను అవి ఇత ఉల్లేనా ఇది దెప్పరాపన ಇತ್ತ ಬ್ಲೂದೆತ್ತು ನಾವು ಜಿ ಎಲ್ಲ ಬರ್ಪೇತ ಅದಾಗ ಐಡು ಬನ್ನಾಗ ಐದು ಬರ್ಪೇತ ಅದಾಗ ತಾಲಕ್ಕೆ ಏನೋಚಿ ದೆತ್ ಮಂತ್ ಬಿಡು ಆಯ್ ಬತ್ತೀಂಚು ಕೂಡ ಇಂಕ್ ಯಾನ್ ಪಂಡೆಯ ಶೋಭ ఆయన దాయి ఐడు అలెన్ దాయి ముట్ట ఐక్ అతార్న ఆయన ఐడు చక్క మంతిని పండే ఐక్ వాళ్ళు వనిత నెరియాలి ఎన్న ఎంచినాయి ఐడు చక్క మామూన్ కర్మాన ఎన్న ఐడు చక్క మన్పున్ పండే ಆತ್ಮದ ಕೂಡ ಅಲ್ಲ ಆ್ಯಡ್ ಮಾಡ್ತೀನಿ ಅವಳು 24 hours ಟೈಮ್ ಔಟ್ ಕೊಡ್ತೀನಿ ಹೆಂಗೆ ಡೌಟು ಯಾಕ್ಷಿತೇನ ಬೇತೆ ಏರ್ ಐಡು ಮಂತಿನ ಅತ್ತವ ಚಾನಲ್ ಬರೋದಿಲ್ಲ ಐಡು ಮಂತಿನ ಜನನೇ ಬೇತೆ ಯಾಕ್ಷಿತೇನ ಐಡು ಮಂತಿನ ಜನ ಬೇತೆ ಪಾಪ ಇಂಕ್ ಬೇಜಾರಂಡು ಅವ್ರು ಸಾಟ್ ಎಂಕಲ ಪಾರ್ದೆ ಅನ್ ಇತ್ತೆ ಮಿತ್ತದು ಎತ್ತ ಮಿತ್ರ ಇಂಚ ಮಂದ್ ಮನ್ಪು ನಾಕ ನಾನು ಬರಂದ್ಲಕ ಮಂತೆಯ ಎಂದು ಅಂಚ ಮನ್ಪರ ಬಲ್ಲಿ ಮಾರ್ರೆ ಸಾವು ಅವಳ ಅಲೆನ ಐಡು ಮಂತೀನಿ ಬಾಕಿದಾಕ್ಲ ಐಡು ಮಂತನ ಇಂಕ ಚೂರ್ಲ ಬೇಜಾರಿಜ್ಜಿ ಯಾನ್ ಅವಳು ಐದು ದೇಯ್ದೆ ಬಣ್ಣಿಕ್ಕೆ ಯಾನ್ ಅಲ್ಲೆಲ್ಲ ಎತ್ತೊಂದು ಲೆಕ್ಕಡ್ದಿಂಚಿ ವನಿತಾ ಬಲ ಬಂಡದು ಆಲುಂಡತ ಒಂಜಿ ಕೆಲಸ ಮನ್ಪಡು ಎಲ್ಲ ಐಡು ಬರ್ಪಲತ ಬತ್ತನ ಈ ಐಡು ಮನ್ಪೊಡ್ಚಿ ಐಡು ಮಂತ್ ಬಿಡಾಡು ಹಾಯ್ ಲೈಕ್ಸ್ ಡನ್ ಥ್ಯಾಂಕ್ ಯು ಕರ್ನಾಟಕ ಒನಸಾಂಡ ಇಜ್ಜಿ ಅನ್ನ ಒನಸಾತಿಸಿ ನನ್ನ ಅವಡು ಯಾವ ಒನಸಾತಿಸಿ ನನ್ನ ಅವಡು ಯಾನ್ ಬೊಕ್ಕದಾದು ಗೊತ್ತುಂಡ ನಮ್ಮ ವೈಟಿಗೆ ಪೋಪೆ ಐಟ್ ಹೈಡಿ ತಿನ್ನಕ್ಕೆಲ್ಲ ರಿಮೂವ್ ಮಾಡಿ ತೂಪೆ ತೂದು ನಾನು ಮನ್ಪೆ ನಿಕ್ಕುಲುದಾದ ಗೊತ್ತುಂಡ ಐಡ್ ಮನ್ಪುನ ತಾಯನ್ ಫುಲ್ಲು ಚಾನಲ್ ಗೀತೆ ಯಕ್ಷಿತಿನ ಚಾನಲ್ ಬರಂದಿಲ್ಲಕ ಮಂತದಿನ ಗೊತ್ತಾಂಡ ಐ ಕೋಡೆ ಕೇಂಡತ ಯಕ್ಷಿತೇರು ಅಜ್ಜಿ ಏರು ಬಂಡದು ಎಂಕ್ ಪೋಡಿಗೆ ಆಪು ಮಾರ ಗೊತ್ತಿಜಲ್ಲಕ ದುಂಬೆ ಹ್ಯಾಕರ್ ಪನ್ಪೆ ಚಾನಲ್ ಮೊನಂತುಲ್ಲ ಒಂಜಿ ಮೆಸೇಜ್ ಇಜ್ಜದಿಲ್ಲಕನೆ ಆತು ಪೋಡಿಗೆ ಆಪು ಪಾಪ ನೈಟ್ ಲೇಟ್ ಮಲ್ಪೊರ್ಚಿ ಮನಸ್ಸು ಬೇಗ ಮಲ್ಪ್ಲೆ ಜಿ ಅನ್ನ ಪಂಡ ಎಕಡೆ ಅಂತ ತಿಂದಾಂಡು ಬೊಕ್ಕದನ ಮನಸ್ಸು ಮನ್ಪುಜಿಂದು ಆಯ್ಗ ಅಂಚೆ ನೀರು ತಿಳ್ಸ ಇದು ಆಯ್ಗ ಹೆಂಗೆ ಯಾನಿರಿಗೆ ಸಪೋರ್ಟ್ ಮಲ್ಪಬೇಕು ಆಯ್ಗ ಒಟ್ಟಾರೆ ಹೆಂಗೆ ಪಾತಿರೋಡು ಆಡು ಗೊತ್ತಾಡ ಯಾನು ಅವನಿತಡನೆ ಜಾಸ್ತಿ ಯಾನು ಎರಡು ಜಾಸ್ತಿ ಪಾತಿರೋದಿಲ್ಲ ಆಗ್ಲಿನ ಹೈಡ್ ಮಂತ್ ಬಿಡ್ಪೆ ಆಯ್ ಬಂಡೆ ಹೆಂಗೆ ಯಾನು ಬಸ್ ಗಾಡ್ ಬಂದಾಗ ಮೊಬೈಲ್ ಬುರುಂಡು ಅವು ಟಚ್ ಆದು ಪೋಯಿ ನನ್ನ ಟಚ್ ಪ್ರಾಬ್ಲಮ್ ಪಂಡೆ ಯಾ ಬಂಡೆ ಅಂದ ವನಿತನ ದೆಪ್ಪು ಬಂಡೆ ದೆತ್ತೆ ವನಿತನ ಹೊರ ದೆತ್ತೆ ಅಲ್ತಿರ್ಬೇಕ ದೆತ್ತಾಯ್ಬೇಕ ಯಾ ಬಾಯ್ಕ ವನಿತ ನೆರಿಯಲ್ಲ ಎಂಚಿನ ಯಾಕೆಂಡೆ ವನಿತ ನಿನ್ನ ಹೈಡ್ ಮಂತ್ ಔಟ್ ಟೈಮ್ ಔಟ್ ಮಂತ್ ಅಂದು ಇಜ್ಜಾಕ ಹೆಂಗೆ ಗೊತ್ತಾಯ್ಜಿ ಬಂಡೆ ಅಲ್ತ ಆಯ್ಕೆಂಡೆ ಆಯ್ ಬಂಡೆ ಯಾನು ವನಿತನ ಐಡಿ ಚೆಕ್ ಮನ್ಪರ ಪೋಯಿನಿ ಯಾ ಆಯ್ಕೆಂಡೆ ಆಲ್ಕೆಂಡಲ್ಲ ಎನ್ನ ಐಡಿ ಚೆಕ್ ಎಂಚನ ಮನ್ ಕರ್ಮನ ಎನ್ನ ಐಡಿ ಚೆಕ್ ಮನ್ಪುಂದು ಆಯ್ತಂದು ಅದು ಕೂಡ ಹೈಡ್ ಮಂತ್ ಬಿಡ್ತೀನಿ ಅಲ್ಲೇನು ಅವಳ ಟೈಮ್ ಐಡ್ ಕೊಡ್ತೀನಿ ಹತ್ತು ಹೈಡ್ ಮಂದಿನಿ ಚಾನಲ್ಲಿ ಬರೋದಿಲ್ಲಕ ಮಂದೆ ನಂದು ಅವ್ರ ಎಂಚಿನಿಕ್ ಮನ್ಪುನು ಈತ ಜನಲ್ಲೇರು ಆ ಬ್ಯಾಡ್ ಕಮೆಂಟ್ ಪಾಂಡಕ್ಲೇನು ಏರ್ಲ ಮುಟ್ಟು ಜೇರು ಐಡ್ ಮನ್ಪು ಜೇರು ಇಂಚಿನ ಮಾತ ಬತ್ತನ ಐಡ್ ಮನ್ಪುನ್ ಮಾರೆ ಇಂಬೆ ಮುರಣಿ ಬತ್ತದು ಮ್ಯಾಮ್ ಈರನ ಊರು ಎನ್ನ ಊರು ಮಂಗಳೂರಿಗೆ ಕುಡ್ಲ ದಾದ ವಿಷಯ ಗಡಿಬಿಡಿ ದಾಲಜ್ಜಿ ಅವು ಒಂದು ಸ್ವಲ್ಪ ಟೈಮ್ ಔಟ್ ಕೊಡ್ತೇರು ಅವು ಪಾಪ ಅಲ್ಲೇ ಒಟ್ರೆಸ್ ಕೊಡ್ತೀನಿ ಬೇತಕಲ್ ಬರ್ತದೆ ಒಟ್ರೆಸ್ ಕೊರಂ ಪೂಪುನು ಮಾರ ಚೆನ್ನಲ್ಲಿ ಬತ್ತಿನಕ್ಲೇನು ಅವೇಕು ಇತ್ತೆ ಪೋಯಿ ಆ ಕಡೆ ಪೋತಿ ಉಪ್ಪುನಗನೆ ಪೋಯ್ನಾತ ಕುಡ್ಲಾಡು ಮಂಗಳೂರು ಇಕಾರ ಇಂಚು ಬರಡು ಕುಡ್ಲಾದಂಚಿ ಈ ಆಯನ ಚೆನ್ನಲ್ಲಿ ಪೋ ಮಿತ್ತಿಡು ಕುಡ್ಲಾಡು ಮ್ಯಾಂಗ್ಳೂರು ಅಂದೆ ಬ್ಯಾಂಗ್ಳೂರು ಕುಡ್ಲಾಡೆ ಯಾನ್ ಅವೇ ತುಪ್ಪಿನಿ ಎಕ್ಕಡ ತಿಂಚ್ಲೇತಂದುಲ್ಲೆ ವನಿತಾನ ಬಲ ವನಿತ ಅಂತ ಪನ್ನೊಂದಿಲ್ಲೆಯ ದೆಪ್ಪನೆ ಅದು ಒಂತ ಬರ್ತದೆ
ಬರ್ಪುಡು ಇಜ್ಜಿ ಬಕ್ಕಲಕ್ಕೆ ವನಿತನ ಐಡು ಮಂದ ಇಜ್ಜಿ ಅನ್ನ ಐಡು ಮೈ ಮಂದೆ ಯಾನ ಐಡು ಇದೆ ಅಲ್ಲಿ ಬರ್ಪು ಜೋಲು ಒಂದು ಪಂಡ ಏಮನ ಇನ್ನೇ ಒಕ್ಕ ಒಲ್ಲ ಬೇಜಾರಾಂಡ ದಾದನ ಅಂಚ ಪಂಡದು ಹೆಂಗೆ ಗೊತ್ತಾ ಇಜ್ಜಿ ಉಬ್ಬರ್ ಗೊತ್ತುಂಡ ಉಬ್ಬರ್ ಗೊತ್ತುಂಡು ಅಲ್ಪ ಜಾತ್ರೆ ಆಪುಂಡತೆ ಉಬ್ಬರ್ ಬೆಳ್ತಂಗಡಿದ ಬಂಟ್ವಾಳ ಉಪ್ಪಿನಂಗಡಿ ಸರಿ ಅಂಚೆ ಕೈತಲೆ ಊರ್ಲು ಮೋಹನ ನಮಸ್ತೆ ಮೇಡಮ್ ಎಂಚ ಉಳ್ಳಾರು ವನಸಾಂಡ ಎನ್ನ ವನಸ ಆತಿಜಿ ಈರೆಂಚ ಉಳ್ಳಾರು ನಮಸ್ತೆ ವೆಲ್ಕಮ್ ನೀರ್ನ ವನಸಾಂಡ ಏದುದ್ದ ಬುದ್ಧರ್ ಮಾರೇರ್ನ ಮೋಹನ ಮೋಹನ್ ನಾಯ್ಕ್ ರಾಮ್ ಮೋಹನ ಅವೇರು ಕೇನ ಒಬ್ಬರು ಓಲೊಂದು ಚೋಕುಲು ಆಡವಲ್ಲಿ ಎತ್ತು ಸರಿ ಪನ್ಪೆನ ದಾದನ ಗಡಿಗಡಿ ಪಂಡ್ರೆ ಎಷ್ಟು ಇಂಟ್ರೆಸ್ಟ್ ಆಗುಂಡಾಯಿ ಯಾನ್ ಪಂಡ ಗಡಿಗಡಿ ಅವೇ ನೇಂಚದು ಹೊರ ಪಂಡ ಗಾಡಿ ಕೇಂಡಲಾಗು ತೆಲ್ತಾಲ ಪಗ ಇತ್ತ ತೆಲಿಪು ಜಾಲು ಅಯ್ಯಕಡೆ ತೆಲ್ತಾ ಅಂಡದ ವನಸಾಂಡ್ ಮೇಡಮ್ ಕಾಸರಗೋಡೂರು ಓ ಇರ್ ಕಾಸರಗೋಡು ದಾರತೆ ಲೈಕ್ ಕೊರ್ಲೇವೆ ಚಾನಲ್ ಗಂಜಿ ಕುಡ್ಲ ಎಂಚುಂಡು ಕುಡ್ಲ ಎಂಕಲ ಊರುನು ದಾಲ ಪಂಡದು ಸುಖಜ್ಜಿ ಸೂಪರ್ ಊರು ಎಂಕಲ್ಲ ಕುಡ್ಲ ಉಬರ್ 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 ಪ್ಲೈ ಅಂಚ ಬಿಡ ಹೊಸದೇದು ಜಾಲಿದ ಒಂದು ಪಡಂದು ಇಲ್ಲೇ ಉಂಡು ಗೆಜ್ಜ ಎನ್ನ ಮಿತ್ತುಂಡು ಅಕ್ಕ ದೇವದಾಲೇಗ ಉన్నారు ಶೋಭಾ ಶೋಭಕೋಟೆಯ ಊರುವಲು ನಿನ್ನ ಅಮ್ಮನ ಹತ್ರ ಹೇಳು ನಿನ್ನ ಅಮ್ಮನ ಹತ್ರ ಹೇಳು ಅಮ್ಮ ಇದ್ದಾರಾ ಅಮ್ಮ ಇದ್ದಾರಾ ಜೀವದಲ್ಲಿ ಹೋಗಿದ್ದಾರಾ ನಿನ್ನ ಹಬ್ಬ ತರಕ್ಕೆ ನೀನೀಗೆ ಮಾಡಿದ್ದಕ್ಕೆ ಅಮ್ಮ ನಿನ್ನನ್ನು ಬಿಟ್ಟು ಹೋಗಿದ್ದಾರ ಅಂತಲ್ಲ ಬಂಟ್ವಾಲ್ ಅಕ್ಕ ಸಾಪಟಿಯ ಸಾಪಟಿ ಎಂತ ಅವಾಯೇ ಏರ ಎದ್ದೆತ್ತು ಬಾದಿನಿ ಅಡಿಲ್ಗೆ ಅವನು ಯಾರೋ ಒಬ್ಬ ಬ್ಯಾಡ್ ಕಮೆಂಟ್ಸ್ ಹಾಕಿದ್ದು ಅದಕ್ಕೆ ಅವನಿಗೆ ಅಮ್ಮ ಇಲ್ವಾ ಅಂತ ಕೇಳಿದ್ದು ಅಮ್ಮನ ಹತ್ರ ಹೇಳು ಅಂತ ಅಲ್ಲಿ ಒಬ್ಬ ಇದ್ದಾನಲ್ಲ ಬಂದ ಬ್ಯಾಡ್ ಕಮೆಂಟ್ ಆಗಿದ್ದ ಅವನ ಹೆಸರಂತ ಅಡಿಲ್ಲ ಅಂತ ಉಂಟಂತೆ ನೈಟ್ ಬಿಚ್ಚಂತೆ ಅದಕ್ಕೆ ಹೇಳುದು ನಿನ್ನ ಅಮ್ಮನ ಹತ್ರ ಹೇಳು ಅಮ್ಮ ಬಿಚ್ತಾಳೆ ಅಂತ ಬ್ಯಾಡ್ ಕಮೆಂಟ್ಸ್ ಹಾಕೋರ ನಾಲಿಗೆಗೆ ಒಂದು ಉಳಸ ಬೀಳುದಿಲ್ವೇನ ಅತ್ತೆ ಶೋಭ ಇಂಚಿದೇನು ಪೂರ ಒಂದು 5 ಮಂತ್ ನೋಕಿ ಟೈಮ್ ಔಟ್ ಆವಡು ಹತ್ತು ರಿಪೋರ್ಟ್ ಮಾಡ್ತಾನೆ ಓಕೆ ಆಲೇನು ದಾದಿಕ್ಕೆ 5 ಮಂತಿನಿಂದ ಅರ್ಥ ಒಂದಿಚ್ಚೆ ಇಂಕ್ ಪಾತೆರ ನಿತ್ತಲ್ಲೇ ಪಾತೆರ ತಿಲ್ಲಕ ನೈಡ್ ಆತಲು ಮೇರ ಅನ್ನ ನಿತ್ತೀರ ಆರ್ಗೆ ಏಂಡಿರೆಂಡ ಆಯ್ದಾದಿ ಮಲ್ಗಟ್ಟು ಆಯ್ದ ಈಗ ಇಂಚ ಮನ್ಪೂನೊಂದು ಯಾ ಪಂಡೆ ಅಪ್ಪಗನ್ನು ಶೋಭ ಇತ್ತು ತೊಡಿತ್ತಂಡು ಶೋಭ ಇತ್ತ ನಮ್ಮ ಬುಡ್ಪು ಜಲ ಆಲೊಂದು ಅವೇತಾ ಇತ್ತೆ ಒಳ್ಳೆ 5 ಮಂಪನೆ ಶೋಭ ಇತ್ತನ ಬುಡ್ಪು ಜಲ್ ಬಣ್ಣ ಶೋಭ ಇತ್ತನ ಬುಡ್ಪು ಜಾಲ್ ಕಾಡ ಕಾಡ್ಲಿಕ್ಕೆ ದೆರ್ಪ ತೂಲ ಬಂತಾನು ಓ ಬ್ಯಾಡ್ ಕಮೆಂಟ್ ಅಕ್ಲೇನು ಬಿಡಿಯರ ಬರಲಿ ಅಂದಿ ಕರ್ಮಕಲ್ಲ ಸಾವು ಅವು ಸರಿ ಎಡ್ಡೆಂತಿನ ಉಳ್ತಾಕಲ ಹತ್ತಿ ಹೊಲ್ತೊಳ್ತಾರ ಆದ ಬರ್ತೀನ ಬರ
ನಾಟನಕಲು ಬರ ಸಾವು ಬಂಟ್ವಾಳ ಇತ್ತ ಕೂಡ ಪೋಯಿನ ಎಂಕ್ ದಾಯ ಐಡು ಮಂತೀನಿ ಒಂಜಿ ಅರ್ಥ ಆತಿಜ್ಜಿ ವಿಷಯ ಕೇಂಡೆ ದಾದ ಅಲ್ದಲ್ಲ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ದಿಜಲ್ಲ ಎಂಡ್ ಎಡ್ಡರ್ ಪಾತಿರಂದಿಲ್ಲಲ್ಲ ಅಲ್ಲೊಂದು ಇಂಕೇರ್ಲೆ ಜನ ಬಗ ಅಕುಲೆ ಎತ್ತೀನಿ ಏನು ಅವ್ವಿ ಅಲ್ಲಿ ಬರ್ಪಿಚ್ಚಲ್ಲಿ ಎಕ್ಕಡಿಂದ ಎತ್ತೊಂದಿಲ್ಲ ಏನು ಅನಿತ ಬಲ ಅಂದು ಕಾಡೆ ಶಿವ ಕಾಡೆ ಶಿವಲಿಯ ಊರು ಗೊತ್ತುಂಡ ಇಜ್ಜಿ ಗೊತ್ತಿಜ್ಜಿ ಇಂಕ ಓಲವು ಗೊತ್ತಿಜ್ಜಿ ಒನಸ ಮನ್ಪಿದವರ ಬದು ಈ ಜಾನಿಂಚ ಇಂಚ್ ಪಾತದೆ ಅವಳು ಅಂಚ ಗೊತ್ತು ನೆಂಕ್ ಹಾಂ ಗೊತ್ತಿಲ್ಲ ಅಜ್ಜಿ ಅದು ಮತ್ತೆ ಕಾಂತ ತೀಯಾನಿ ದೊಡ್ಲ ಹಾಲ್ಗ ಅಂದು ಅಂದೆ ಕೊಜ್ಜಪೂರ ತೂಲ ಫ್ರಿಜ್ ಮಿದ್ರುಂಡು ಎಂಕ್ ಕೇಳಿ ಯಾನ್ಲ ಪಾತೇನೆ ಕಂತಿನಿ ಯಾನ್ ಆ ಮೆಸೇಜ್ ಬರ್ತೀವಿ ಏನು ಸ್ಪೆಷಲ್ ಇವತ್ತು ತರಕಾರಿ ಸಾರು ತೂದು ಮಂದಿ ಕಾಲಿ ಟೊಮೆಟೊ ನೀಳು ಬಾಡಂದೆ ಸಾರು ದೇವಸ್ಥಾನ ಸಾರ್ಲ ಕಾತನು ಚಲಿ ಒಂತುಂಡು ಮಿತ್ತುಂಡು ದಾದಕ್ಕೆ ಮಿತ್ತದೀಪಿ ನಾವು ಕುಡ್ಲಡ್ ಚಲಿ ಉಂಡು ಅನಿತಾ ಶೋಭಾ ಮೂಲು ಭಯಂಕರ ಚಳಿ ಅಂದ ಬಾ ಇತ್ತೆ ಮುಲ್ಪ ಚಳಿ ಉಂಡು ಮುಲ್ಲ ಚಳಿ ಉಜ್ಜಿದ ಉಂಡು ಮಸ್ತ್ ಚಳಿ ಉಂಡು ನೇಟೆ ಹೊರ ಮಾತ್ರ ಒಂತ ಸೆಕೆ ಉಂಡು